ಮಲ್ಲಬಿನ್ನರಾದ ಪಾಲುಪಡೆಯ ಚಿತ್ರ ಸನ್ಮಾನ್ಯ ಶ್ರೀ ದಿಲ್ರಾಜ್ ಆಳ್ವ ಮುಕ್ತೇಸರು ಕದ್ರಿಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನ ಮಂಗಳೂರು. ಅಂಚನೆ ಸನ್ಮಾನ್ಯ ಶ್ರೀ ಅಮರನಾಥ ರೈ ನಿವೃತ್ತ ಅಧಿಕಾರಿ ವಿಜಯ ಬ್ಯಾಂಕ್ ಮಾಜಿ ರಾಷ್ಟ್ರೀಯ ಕಬಡ್ಡಿ ಆಟಗಾರರು. ಅಂಚನೆ ಸನ್ಮಾನ್ಯ ಶ್ರೀ ವಿಶ್ವಾಸ್ ಕುಮಾರ್ ದಾಸ್ ಜಿಲ್ಲಾಧ್ಯಕ್ಷರು ಗಾಣಿಗ ಸಂಘ. ಅಂಚನೆ ಸನ್ಮಾನ್ಯ ಶ್ರೀ ರಾಮ್ ಪ್ರಸಾದ್ ನ್ಯಾಯವಾದಿ ಅಂಚನೆ ಗುರ್ಕಾರ್ ಅಡ್ಕ ಬಂಗೇರ ಮೂಲಸ್ಥಾನ ಕುಂಜತ್ತೂರು. ಸನ್ಮಾನ್ಯ ಶ್ರೀ ವಿಠಲ್ ಕುಲಾಲ್ ವಿಕೆ ಫರ್ನಿಚರ್ಸ್. ಅಂಚನೆ ಮಂಜುನಾಥ್ ಅತ್ತಾವರ ಚಲನಚಿತ್ರ ನಿರ್ಮಾಪಕರು. ಅಂಚನೆ ಸನ್ಮಾನ್ಯ ಶ್ರೀ ಪ್ರಸಾದ್ ಮಡ್ಯಾರ್ ಸಂಚಾಲಕರು ಶ್ರೀ ಶಾಸ್ತಾರ ಬಳಗ ಮಡ್ಯಾರು. ಅಂಚನೆ ಆಡಳಿತ ಮುಕ್ತೇಸರರು ಶ್ರೀ ಕೊಂಡಾಣ ದೇವಸ್ಥಾನ. ಅಂಚನೆ ಸನ್ಮಾನ್ಯ ಶ್ರೀ ರಾಜೇಶ್ ಉಳಿಯ ಆಡಳಿತ ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಉಳ್ಳಾಲ್ತಿ ಧರ್ಮಸ್ಥಳ ಕ್ಷೇತ್ರ ಉಳಿಯ ಉಳ್ಳಾಳ. ಅಂಚನೆ ಚಂದ್ರಶೇಖರ ಗಟ್ಟಿ ಗುಂಡ್ಯ ಪೊಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘ ರಿಜಿಸ್ಟರ್ಡ್ ಅಂಬಿಕಾ ರೋಡು. ಅಂಚನೆ ಸನ್ಮಾನ್ಯ ಶ್ರೀ ಲಯನ್ ರಾಜೇಶ್ ಶೆಟ್ಟಿ ಶಬರಿ ಕೇಟರರ್ಸ್ ಮಂಗಳೂರು. ಅಂಚನೆ ಸನ್ಮಾನ್ಯ ಶ್ರೀ ಸುರೇಶ್ ಶೆಟ್ಟಿ ಕುಂಜತೂರು ಅಧ್ಯಕ್ಷರು ಶ್ರೀ ಮಹಾಲಿಂಗೇಶ್ವರ ವಿದ್ಯಾನಿಕೇತನ ಕುಂಜತೂರು. ಸನ್ಮಾನ್ಯ ಶ್ರೀ ಶ್ರೀಧರ್ ಶೆಟ್ಟಿ ಪುಳಿಂಚ. ಅಂಚನೆ ಸನ್ಮಾನ್ಯ ಶ್ರೀ ಪ್ರಾಣೇಶ್ ಕೆ ಶ್ರೀ ಕಟೀಲ್ ಕನ್ಸ್ಟ್ರಕ್ಷನ್ ತಲಪಾಡಿ. ಅಂಚನೆ ಸನ್ಮಾನ್ಯ ಶ್ರೀ ಸುಜಿತ್ ಆಳ್ವ ಆದಿನಾಥೇಶ್ವರ ದೇವಸ್ಥಾನ ಅದ್ಯಪಾಡಿ ನೃತ ಆನುವಂಶಿಕ ಮುಕ್ತೇಸರು. ಅಂಚನೆ ಸಂಜೀವ ಶೆಟ್ಟಿ ಪಿಲಾರ್ ಹರೀಶ್ ಆಚಾರ್ ನಮ್ಮೊಟ್ಟಿಗೂ ಬತ್ತು ಸೇರೊಂದಿರು ಅಗ್ಲಿನ ಎತ್ತರದ ಮತ್ತೊಮ್ಮೆಗೆ ಎದ್ಕೊಂಡು ಬಣದು ದೇವಸ್ಥಾನದ ಪದಾಧಿಕಾರಿನ ಕ್ರೀಡ ಭಿನ್ನೈತ ಮಲ್ತೊಂಬೆ. ಅಂಚನೆ ಆಡಳಿತ ಮುಕ್ತೇಶ್ವರ ಆಯ್ನ ಎಜೆ ಶೇಖರ್. ಅಂಚನೆ ಟ್ರಸ್ಟಿ ಆಯ್ನ ಕೂಸಪ್ಪ. ಅಂಚನೆ ಸನ್ಮಾನ್ಯ ಶ್ರೀ ಕೆ ಪಿ ಸುರೇಶ್ ಮಿತ ಚಾವಡಿಗೆ ಬರಡು ಬರೆದು ಭಿನ್ನೈತ ಮಲ್ತೊಂಬೆ. ಸನ್ಮಾನ್ಯ ಟ್ರಸ್ಟಿ ಆಯ್ನ ಕೂಸಪ್ಪ ಗಟ್ಟಿ ಮಿತ ಚಾವಡಿಗೆ ಬರಡು ಬಂದು ಕೆನ್ನೊಮ್ಮೆ. ಅಂಜನೆ ಸತೀಶ್ ಕರ್ಕೇರ ಉಪಾಧ್ಯಕ್ಷರ ಬ್ರಹ್ಮ ಕಲಶೋತ್ಸವ ಸಮಿತಿ ಮಿತ ಚಾವಡಿಗೆ ಬರಡು ಬಂದು ವಿನೈತ ಮಲ್ಪೊಮ್ಮೆ. ಸತ್ತಿಗೆ ದಾತು ಮಲ್ಲೆ ಅರಿವಾಣದಾತು ಉರುಂಟು ಪಣವು ದಾತು ಪುರ್ಲು ನಮ್ಮ ತುಳುವ ನಾಡು ಇಂಚಿತ್ತಿನ ತುಳು ಒಪ್ಪಿನ ಸಿರಿಜಕ್ಕೇಳು ಉದಿತು ಬಳತನ ಚಿತ್ರ ನಮಗೆ ಧಾರ್ಮಿಕತೆ ಪಂಪುಣ ಚಿತ್ರವು ಉಸುರುಡು ಹೊಸರಾದಿತಿನವು ಕಾಪಿಕಾಡದ ಪುಣ್ಯದ ಮಂಡಡು ನಿರ್ಮಾಣವಾಯಿನ ಚಿತ್ರ ಉಮಾಮಹೇಶ್ವರಿ ದೇವಸ್ಥಾನ ಸ್ಥಾಪನೆ ಆದು ಇನಿಕಾನಗ ಪುನರ್ ಪ್ರತಿಷ್ಠೆ ಆದು ಆದು 4ನೇ ದಿನದ ಪರ್ವಕಾಲ ನಮ್ಮನ್ನ ತುಳುವೇರಿನ ಬದುಕದ ತಿರ್ಲೆ ದೇವೇರಿನ ಮಿತ್ತದ ನಂಬಿಕೆದ ಆಧಾರಡು ಉವೇ ಒಂಜಿ ಎಡ್ಡೆ ಕಜ್ಜಗು ಪಜ್ಜೆ ದೇವುಡು ನಂಡ ಕಣ್ಣಗು ತೋಜಂದಿನ ಸರ್ವ ವಿಘ್ನನು ತಟ್ಟುಪಾರಾವನ ವಿಘ್ನ ವಿನಾಶಕ ವಿಘ್ನೇಶ್ವರನ ಸುಗಿಪು ಮಲ್ಪನ ಮೂಲಕ ಕಾರ್ಯಕ್ರಮನ ಸುರತ ಪಜ್ಜೆ ದೀಪನಂತಿನ ಪುರ್ಲ ಸಂಸ್ಕೃತಿ ನಮ್ಮವು ಅಂಚಾದು ವಿಘ್ನ ವಿನಾಶಕ ವಿಘ್ನೇಶ್ವರನ ನಾಮಸ್ಮರಣೆ ಮಲ್ತದೆ ಎಡ್ಡೆ ಕಜ್ಜಗು ಪಜ್ಜೆ ದೇವುಡು ಪಂಪಂಚನ ಹಿರಿಯ ಪಿರಿಯಾಕ್ಲನ ನಂಬೋಳಿಕದ ಲೆಕ್ಕ ಏನಿತ ಕಜ್ಜಗು ನಮ್ಮ ಪಜ್ಜೆ ದೇವರುಳ ಲವ್ಯ ಮೋಕ್ಷಿತ ಸಂಜನ ಮಿತ್ತ ಚಾವಡಿಗೆ ಬರೋಡು ಒಂದು ಏನನ್ಬ ಭಗ್ನನು ಮುಗಿ ಪುಲೆ ಸ್ವಾಮಿ ವಿಘ್ನನು ಆಗ ಪುಲೆ ಸ್ವಾಮಿ ಭಗ್ನನು ಮುಗಿ ಪುಲೆ ಸ್ವಾಮಿ ಬಂಡಸಾಲ ಜ್ಞಾನೋದ ಹೀರೆ ವಿನಾಯಕೆ ಬಂಡಸಾಲ ಜ್ಞಾನೋದ ಹೀರೆ ವಿನಾಯಕೆ ಮುಕ್ತಿನ ಕೋ
ಹಲಗೆಲವು ದುಃಖ ಮಿತಿ ಮೀರಲು ಮುಗಿಬಿ ವಿಘ್ನನು ಆಗ ಪುಲೆ ಸ್ವಾಮಿ ಭಗ್ನನು ಮುಗಿ ಪುಲೆ ಸ್ವಾಮಿ ವಿಘ್ನನು ಆಗ ಪುಲೆ ಸ್ವಾಮಿ ಭಗ್ನನು ಮುಗಿ ಪುಲೆ ಸ್ವಾಮಿ. ಗಣಪತಿನ ಪಾದ ಪದ್ಮೊಳಗೆ ಮುಂಡ ಮುಟ್ಟಾವದು ಎನಿತ ಕಜ್ಜಗು ಪಜ್ಜದಿತ ತುಳುವೆರ್ನ ಬದುಕಡು ಬತ್ತಿ ಬಿನ್ನಾಗ ವಿಶೇಷವಾಯಿನಂತಿರ ಮಾನಾದಿಗೆ ಕೊರ್ಪುನಂತಿರ ಪುರ್ಲ ಸಂಸ್ಕೃತಿ ನಮ್ಮವು ಬತ್ತಿ ಬೀನನ್ನು ಶಬ್ದ ಪುರ್ಪಡು ಎದುಕೊಂಡಿರುವಳು ಸೇವಾ ಸಮಿತಿದ ಪ್ರಧಾನ ಕಾರಂತರಾಯನ ಚಿತ್ರ ಗಣೇಶ್ ಕಾಪಿಕಾಡು ಅನ್ನ ಪುರ್ಲ ನುಡಿ ಪುರ್ಪಡು ದೇವರಾಯನ ಅಪ್ಪ ಉಮಾಮೇಶ್ವರನ ಪ್ರಾರ್ಥನೆ ಮಂತೊಂದು ಶ್ರೀ ಉಮಾಮೇಶ್ವರ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಲೇಸರು ನಮ್ಮ ಪುರ ಭಾಗಿಯಾತ ಈ ಕಾಪಿಕಾಡು ಪರಿಸರಡು ಒಂಜಾತು ಕಷ್ಟ ಕಾರ್ಪಣ್ಯ ಬನ್ನಾಗ ಈ ಭಾಗಡ್ ಒಂಜಿ ದೈವಿಕ ಶಕ್ತಿ ಉಂಡು ಪನ್ಪುನ ಪ್ರಶ್ನಾ ಚಿಂತನಾದ ಆಧಾರದ ಮಿತ್ತು ರಡ್ಡು ಸರತ 17 ಬ್ರಹ್ಮಶ್ರೀ ಕುಂಟಾರು ರವೀಶ್ ತಂತ್ರರ್ನ ನೇತೃತ್ವಡು ಈ ಒಂಜಿ ಉಮಾಮಹೇಶ್ವರ ದೇವಸ್ಥಾನ ಲೋಕಾರ್ಪಣೆ ಆಂಡ್ 2015 ಇತ್ತ 2025 ಮುಟ್ಟ ಶ್ರೀ ಉಮಾಮಹೇಶ್ವರನ ಅನುಗ್ರಹಡು ಈ ಕ್ಷೇತ್ರ ಹೆಂಚ ಬೆಳಗಿನ ಪಂಡ ಅವು ಅಪ್ಪನ ಕಾರಣಿಕನೇ ಅಂದು 15 ವರ್ಷದ್ದು ಈ ಕ್ಷೇತ್ರ 31 ಸೆನ್ಸ್ ಜಾಗೆತ್ತಿನ ಇನಿ ಸುಮಾರು 81 ಸೆನ್ಸ್ ಜಾಗದ ಖರೀದಿ ಐತೊಟ್ಟಿಗೆ ಕ್ಷೇತ್ರಗೆ ಅಭಿವೃದ್ಧಿ ಕಾಮಗಾರಿ ಎಂಚ ಪಂಡ ಒಳಾಂಗಣ ಚಪ್ಪರ ಹೊರಾಂಗಣ ಚಪ್ಪರ ಚಪ್ಪಡಿ ಕಲ್ಲು ಐತಲಕನೆ ಸುಸಜ್ಜಿತವಾಯಿನಂಚಿನ ಪಾಕಶಾಲೆ ಈ ಮುಖಾಂತರ ಶ್ರೀದೇವರ ಅನುಗ್ರಹಡು ಈ ಕ್ಷೇತ್ರ ಬೆಳಗದ ಬೈದನು ಭಕ್ತರನ್ನ ಇಷ್ಟ ನೆರವೇರಿನಂಚಿನ ನಮ್ಮ ಅಪ್ಪ ಉಮಾಮೇಶ್ವರನ ಸಾನ್ನಿಧ್ಯಡು ಏರುಪುರ ಅಕಲ್ನ ಇಷ್ಟಾರ್ಥಗೆ ಬಡದು ಪ್ರಾರ್ಥನೆ ಮನ್ಪರ ಆ ಪ್ರಾರ್ಥನೆಯನ್ನು ನೆರವೇರಿಸಿನಂಚಿನ ಒಂಜಿ ಶಕ್ತಿ ನಮ್ಮ ಅಪ್ಪ ಉಮಾಮೇಶ್ವರಿಗೆ ಇನಿ ಬ್ರಹ್ಮಕಲಶೋತ್ಸವದ ಒಂಜಿ ಸಂಭ್ರಮಡು ನಮವುಲ್ಲ ಮೂರನೇ ಐತಾರ ಬಾರಿ ಐತಿಹಾಸಿಕ ವರಕಾನಿ ಮೆರವಣಿಗೆದ ಮುಖಾಂತರ ಈ ಒಂಜಿ ಬ್ರಹ್ಮಕಲಶೋತ್ಸವ ಭಾರಿ ವಿಜೃಂಭಣೆ ನಡಪುನಂಪುನಂಜಿ ಆ ಒಂಜಿ ಸಂಕೇತ ಅನಿಯೇ ನಮಕ್ ತಿಗಿದನು ಐತೊಟ್ಟಿಗೆ ಐತಾರ್ದು ಇನಿ ಮುಟ್ಟ ಮಧ್ಯಾಹ್ನ ಸಾವಿರಾರು ಭಕ್ತರು ಅನ್ನ ಸಂತರ್ಪಣೆ ಪಾಲ್ಗೊಂಡು ಅವೇಲಕನೆ ನಮ್ಮ ಅನ್ನಛತ್ರಡು ನಿರಂತರವಾದ ಅನ್ನ ಸಂತರ್ಪಣೆ ಭಕ್ತರು ಈ ನಮ್ಮ ಕ್ಷೇತ್ರದ ವಿಜೃಂಭಣದ ಬ್ರಹ್ಮಕಲಶಡು ಪಾಲ್ಗೊಳ್ಳಿನ ನಿಜವಾಗಲೂ ಎಂಕ್ಲೆಗೆ ಪುರ ಬಾರಿ ಸಂತೋಷ ಉಂಟು ಬಂತೊಂದುಂಟು ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಇನ್ನು ನಮ್ಮ ಒಂಜಿ ವೇದಿಕೆಡು ಅನನ್ಯ ಕ್ಷೇತ್ರದ ವಿವಿಧ ಧಾರ್ಮಿಕ ಸಾಮಾಜಿಕ ದುರಿನೇರು ಇನಿ ಪಾಲ್ಗೊಳ್ತುಂದುಲೇರು ಉಮಾಮಹೇಶ್ವರ ದೇವಸ್ಥಾನದ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವದ ಈ ಧಾರ್ಮಿಕ ಸಭಾಗದ್ದಿಗೆದ ಲೇಸಿನ ಇನಿ ದೀಪ ಪ್ರಜ್ವಲನ ಮುಖಾಂತರ ನಿಕ್ಕೆ ಚಾಲನೆ ಕೊಡಲಿಲ್ಲರು ನಮ್ಮ ಪುರ ಆತ್ಮೀಯರಾಯನಂಚಿನ ದೇವರನ ಒಂಜಿ ಸಾನ್ನಿಧ್ಯಡು ಓಲ್ಪೊಂಡಲ ಆರ್ನಲ್ಪ ಸಹಕಾರ ಖಂಡಿತವಾದ ಉಪ್ಪುಂಡು ಉಮಾಮಹೇಶ್ವರಿ ಪನ್ಪನಂಚಿನ ಒಂಜಿ ಶಕ್ತಿದ ನಂಬಿಕೆಗಳ ನಮ್ಮ ಪ್ರವೀಣ್ ಸ್ವರ್ಣ ಬಗಂಬಿಲ ಉಳ್ಳೇರು ಗುಂಪಲ ಬಾಗಡು ಸತ್ಯನಾರಾಯಣ ಮಂದಿರದ ಮಹಾಪೋಷಕರಾದ ಅವೇಲಗನೆ ಬಾಲಕೃಷ್ಣ ಮಂದಿರದಲ್ಲ ಮಹಾಪೋಷಕರಾದ ಈ ಬಾಗಡು ಒಂಜಿ ಉದ್ಯಮಿಯಾದ ತನ್ನ ಕೊಡುಗೆನೆ ನಿರಂತರ ಕೊರ್ಪಣಂಚಿನ ವಿಘ್ನೇಶ್ವರ ಟ್ರಾನ್ಸ್ಪೋರ್ಟ್ಸ್ನ ಮಾಲಕರು ನಮ್ಮ ಪೂರ ಆತ್ಮೀಯರನಂಚಿನ ಪ್ರವೀಣ್ ಸ್ವರ್ಣ ಬಗೆಂಬೆಲ ಇನ್ನಿತ ಈ ಒಂದು ಧಾರ್ಮಿಕ ಸಭಾ ಕಾರ್ಯಕ್ರಮಕ್ಕೆ ದ್ವೀಪ ಅರಳದು ಆ ಮುಖಾಂತರ ಚಾಲನೆ ಕೊರಲು ಅವರಿಗೆ ನಮ್ಮ ಕ್ಷೇತ್ರದ ಬ್ರಹ್ಮಕಲಶೋತ್ಸವ ಸಮಿತಿ ನಿಖಲ ಪೂರೆಲ್ಲ ಪರವಾದಿಯನ್ನು ಉಡಲ್ ಜಿಂಜಿಗೆ ಅವರಿಗೆ ಸ್ವಾಗತ ಬಂದೊಂದಿಲ್ಲ ಧಾರ್ಮಿಕ ರೇಸದ ಉದ್ದೀಪದ ರೇಸ್ ನಡಪಾದ ಕೊರ್ಪಣ ಚಿತ್ರ ಸನ್ಮಾನ್ಯ ಶ್ರೀ ಪ್ರವೀಣ್ ಸುವರ್ಣ ಬಗಂಬಿಲ ಬರಿಗೆ ಪ್ರವೀಣ್ ಉಳ್ಳಾಳಬೈಲು ಮಿತ್ತ ಚಾವಡಿಗೆ ಬತ್ತದು ಶಾಲು ಪದತದು ನೆಂಪುದ ಕಾಣಿಕೆನ ಉಪ್ಪಿಯಾದ ಎದ್ಕೊಂಡು ಪಡೆದ ಭಿನ್ನೈತ ತೊಡರು ಅರಳಾವನ ಮೂಲಕ ಚಾಲನೆ ಕೊರುವರೆ ಉಪ್ಪುನ ಚಿತ್ರ
ಪ್ರವೀಣ್ ಸುವರ್ಣ ಮಗಮಿಲ ಅರೆಗೆ ಪ್ರವೀಣ್ ಉಳ್ಳಾಲ್ ಬೈ ಅನ್ನ ಕರಕಮಲಗಳು ಶಾಲು ಪೊದೆತದು ಸ್ಮರಣಕ್ಕೆ ಮುಖ್ಯಾದ ಎದ್ಕೊಂಡರೆ ಸಮೇಲು ಈ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಇನ್ನಿತ ಗುರುಕರ್ಮ ವಹಿಸಿನಾರು ನಮ್ಮ ಪೂರ್ವ ಪ್ರೀತಿ ಪಾತ್ರ ನೆಂಚಿನ ಸಂದೇಶ್ ಶೆಟ್ರು ಸಸ್ಸನ್ನೇ ಪಂಡ್ರಿ ಇರು ಅಧ್ಯಕ್ಷತೆ ವಹಿಸೋಡು ಈರ ಮುಖಾಂತರ ಈ ಒಂಜಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಒಂಜಿ ಅದು ಗಲ್ಕ್ ಕೊರ್ಪುನಂಜಿ ನೆಟ್ಟಿಡು ಸಂದೇಶ್ ಶೆಟ್ಟಿ ಒಳ್ಳೆಯರು ನಮ್ಮ ಆತ್ಮೀಯರು ಅಗ್ರಜ ಬಿಲ್ಡರ್ಸ್ದ ಆಡಳಿತ ನಿರ್ದೇಶಕರು ಭಾರತೀಯ ಜನತಾ ಪಾರ್ಟಿದ ಮುಖಂಡರು ಧಾರ್ಮಿಕವಾದ ರಾಜಕೀಯವಾದ ಶೈಕ್ಷಣಿಕವಾದ ಒಂಜಾತು ಸಹಕಾರ ಮಲ್ಪನಂಚಿನ ನಮ್ಮ ಸಂದೇಶ್ ಶೆಟ್ಟಿ ನಿತ ಈ ಒಂದು ಗುರುಕರ್ಮ ಹೆಸರು ಆರೋಗ್ಯ ನಮ್ಮ ಬ್ರಹ್ಮಕುಲಸ ಸಮಿತಿ ನಿಖಿಲ ಪರವಾದ ಆತ್ಮೀಯವಾದ ಆರೋಗ್ಯ ಸ್ವಾಗತ ಮಾಡೋದಿಲ್ಲ ಧರ್ಮಲೀಸದ ಗುರುಕರ್ಮನ ವಯಸ್ಸಿನ ಚಿತ್ರ ಸನ್ಮಾನ ಶ್ರೀ ಸಂದೇಶ್ ಶೆಟ್ಟಿ ಅರಿಗೆ ಅರುಣ್ ಗಾಂಧಿ ನಗರ ಎತ್ತರದ ಮತ್ತರ್ಮೆಗೆ ಬರ್ತದೆ ಶಾಲು ಒಕ್ಕ ನೆನಪುದ ಕಾಣಿಕೆನ ಒಪ್ಪಿಯಾದ ಎದ್ಕೊಂಡು ಪಡೆದ ಭಿನ್ನಯ ಶುಭಮಹೇಶ್ವರ ದೇವಸ್ಥಾನದ ಅಷ್ಟಬಂಧ ಪ್ರಮುಖೋತ್ಸವದ ಇನ್ನಿತ ಮುಖ್ಯ ಭಿನ್ನರಾದುಳ್ಳರು ಕರ್ನಾಟಕ ರಾಜ್ಯ ಗಾಣಿಗ ಅಭಿವೃದ್ಧಿ ಸಂಘದ ನಿಗಮದ ಅಧ್ಯಕ್ಷರು ನಮ್ಮ ಉರ್ವಷ್ಟೋಡು ಚಿಲಿಂಬೀಡು ಸಾಯಿ ಮಂದಿರ ಕಟ್ಟದು ಆ ಮೂಲಕ ನಮ್ಮ ದೈವಿಕವಾಯಿನಂಚಿನ ಕಾರ್ಯಕ್ಕೆ ನೆರವೇರ್ಪಣಂಚಿನ ಸಾಮಾಜಿಕ ರಾಜಕೀಯ ಮುಂದಾಳಾಯಿನಂಚಿನ ವಿಶ್ವಾಸ್ ಕುಮಾರ್ ದಾಸ್ ಈ ಒಂದು ಲೇಸಿಡ್ ಭಿನ್ನರಾದ ಬೈದರು ಅವರಿಗೆ ನಿಖಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂದೊಂದಿಲ್ಲ ಧರ್ಮ ಚಾವಡಿದ ಮಲ್ಲ ಭಿನ್ನರಾದ ಪ್ರಚಿತ ವಿಶ್ವಾಸ್ ಕುಮಾರ್ ದಾಸ್ ಅರಿಗೆ ಸಂದೀಪ್ ಶೆಟ್ಟಿ ಅಂಬ್ಳಮುಗರು ವೇದಿಕೆ ಬದಲು ಶಾಲು ಬೊಕ್ಕ ನೆಂಪುದ ಕಾಣಿಕೆನ ಉಪ್ಪಿಯಾದ ಎದ್ಕೊಂಡು ಬಂದ ಭಿನ್ನಯು ಲೇಸಿಡ್ ಕೊಡಂಜಿ ಬೆಣ್ಣೇರು ಎಂಕಲಪುರ ಆತ್ಮೀಯರಾಯನಂಚಿನ ಮಂಗಳೂರದ ಪ್ರಖ್ಯಾತ ನ್ಯಾಯವಾದಿ ಅಡ್ಕ ಬಂಗೇರ ಮೂಲಸ್ಥಾನದ ಅಧ್ಯಕ್ಷರು ಅಂಚನೆ ಕುಲಶೇಖರಳೊಂಜಿ ಭಗವಯ್ಯನ ಅಯ್ಯಪ್ಪ ಮಂದಿರ ಕಟ್ಟದು ಆ ಮೂಲಕ ಧಾರ್ಮಿಕವಾಯಿನ ಸಚ್ಚಿಂತನೆಯನ್ನು ಕೂಡುದು ಧಾರ್ಮಿಕವಾದ ಸಾಮಾಜಿಕವಾದ ಒಂಜಾತಿ ಕಾರ್ಯನಿರ್ವಹಣೆ ಪಂಪಣಂಚಿನ ಕರಿನಾ 2019 ಬ್ರಹ್ಮಕಲೋತ್ಸವ ಅತಿಥಿಯಾದ ಪಾಲ್ಗೊಳ್ಳುತ್ತಾರೆ ಎಂಗಳ ಆತ್ಮೀಯರ ನೆಚ್ಚಿನ ರಾಮ್ ಪ್ರಸಾದ್ ಮೇರೆಗೆ ಯಾನು ಉಡಲ್ ಜಿಂಜಿನ ಸ್ವಾಗತ ಮಂತೊಂದಿಲ್ಲ ಮಿತ ಚಾವಡಿಡು ಓಲಗ ಆತನ ಚಿತ್ರ ಸನ್ಮಾನ್ಯ ಶ್ರೀ ರಾಮ್ ಪ್ರಸಾದ್ ನ್ಯಾಯವಾದಿ ಅಧ್ಯಕ್ಷರು ಅಡ್ಕ ಬಂಗೇರ ಮೂಲಸ್ಥಾನ ಕುಂಜತೂರು ಅರಿಗೆ ದೀಕ್ಷಿತ್ ನಿಸರ್ಗ ಮಿತ ಚಾವಡಿಗೆ ಬತ್ತದು ಶಾಲು ಬುಕ್ಕ ನೆಂಪುದ ಕಾಣಿಕೆನ ಉಪ್ಪಿಯಾದ ಎದ್ಕೊಂಡು ಬಂದು ಕಿನ್ನೊಮ್ಮೆ ಶುಭಮಹೇಶ್ವರ ದೇವಸ್ಥಾನದ ಅಷ್ಟಬಂಧ ಪ್ರಮುಖೋತ್ಸವದ ಈ ಒಂಜಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಗದ್ದಿಗಡುಲೇರು ರಾಷ್ಟ್ರೀಯ ಸ್ವಯಂ ಸೇವಕರಾದ ಪ್ರಮುಖರಾದಿತ್ತದು ಇತ್ತೆ ವಿಶ್ವಕರ್ಮ ಬ್ಯಾಂಕ್ದ ಅಧ್ಯಕ್ಷರಾದ ಪುನಂಚಿನ ಸಾಮಾಜಿಕ ಧಾರ್ಮಿಕ ಮುಂದಾಳಂಚಿನ ಹರೀಶ್ ಆಚಾರ್ ಈ ಒಂಜಿ ವೇದಿಕೆ ಡುಳ್ಳರು ಆರೋಗ್ಯ ನಿಖಲ ಪರವಾದ ಆತ್ಮೀಯವಿನ ಸ್ವಾಗತ ಮಂತೊಂದಿಲ್ಲ ಹರೀಶ್ ಆಚಾರ್ ಅರೆಗೆ ಗಂಗಾಧರ್ ಕುಪ್ಪಳ ವೇದಿಕೆ ಬದ್ದು ಶಾಲು ಬೊಕ್ಕ ನೆಂಪುದ ಕಾಣಿಕೆನ ಉಪ್ಪಿಯಾದ ಎದ್ಕೊಂಡು ಪಡೆದು ಭಿನ್ನಯು ದೇವಸ್ಥಾನದ ಅಷ್ಟಬಂಧ ಪ್ರಮುಖೋತ್ಸವದ ಈ ಒಂಜಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ವೇದಿಕೆಡು ಎಂಗಳಪುರ ಆತ್ಮೀಯರು ಶಾಸ್ತ್ರ ಬಳಗ ಮಡ್ಯಾರು ಮತ್ತು ಅಧ್ಯಕ್ಷರು ಶಾಸ್ತ್ರ ಬಳಗ ಕುಮ್ಮಮೇಶ್ವರಿಗೆ ಬಾರಿ ಒಂಜಿ ನಂಟು ದಯಪನಗ ಶಾಸ್ತ್ರ ಭಜಕ ವೃಂದದ ಯಾಪ ಸದಸ್ಯರ್ಲ ಮೂಲ ಭಜನೆ ನಿರಂತರವಾಯಿನ ವಂಚಿನ ಕಾರ್ಯ ಮಂತದು ಸ್ವಯಂ ಸೇವಕರಾದ ಕಾರ್ಯ ಮಂತದು ಶಾಸ್ತ್ರ ಭಜಕ ವೃಂದ ಬಕ ಉಮಾಮೇಶ್ವರ್ ಬಾರಿ ನಂಟು ಆದಿತ್ತು ನಂಚಿನ ನಮ್ಮ ಆತ್ಮೀಯರ ನೆಂಚಿನ ಪ್ರಸಾದ್ ಮಡ್ಯಾರುಳರು ಆರೋಗ್ಯನ ಆತ್ಮೀಯನ ಸ್ವಾಗತ ಮಂತೊಂದಿಲ್ಲ ಧರ್ಮ ಚಾವಡಿಡು ಓಲಗ ಆತನ ಚಿತ್ರ ಸನ್ಮಾನ್ಯ ಶ್ರೀ ಪ್ರಸಾದ್ ಮಡ್ಯಾರ್ ಅರಿಗೆ ಮುಖೇಶ್ ಕಾಪಿಕಾಡ್ ಮಿತ ಚಾವಡಿಗೆ ಬತ್ತದು ಶಾಲು ಬುಕ್ಕ ನೆಂಪುದ ಕಾಣಿಕೆನ ಒಪ್ಪಿಯಾದ ಎದ್ಕೊಂಡು ಪಡೆದು ಭಿನ್ನಯು
ದೇವಸ್ಥಾನದ ಅಷ್ಟಬಂಧ ಬ್ರಹ್ಮಕೋತ್ಸವದ ಈ ಒಂಜಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಗದ್ದುಗೆಡು ನಮ್ಮ ಆತ್ಮೀಯರು ಪೊಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘದ ಅಧ್ಯಕ್ಷರಾಯನ ಸನ್ಮಾನ್ಯ ಶ್ರೀ ಚಂದ್ರಶೇಖರ್ ಗಟ್ಟಿ ಗುಂಡ್ಯವಲೇರು ಧಾರ್ಮಿಕವಾದ ಸಾಮಾಜಿಕವಾದ ಒಂಜಾತ್ ಕಾರ್ಯಮಂಪಣಂಚಿನ ಚಂದ್ರಶೇಖರ್ ಗಟ್ಟಿ ಗುಂಡಿಯ ಮೇರೆಗೆ ನಿಖಲ ಪರವಾದಿಯನ್ನು ಆತ್ಮೀಯమైన ಸ್ವಾಗತ ಮಂತೊಂದಿಲ್ಲ. ಧರ್ಮಚಾವಡಿದ ಮಲ್ಲ ಬಿನೆರಾದೂಪುನ ಚಿತ್ರಣ ಸನ್ಮಾನ್ಯ ಶ್ರೀ ಚಂದ್ರಶೇಖರ ಗಟ್ಟಿ ಗುಂಡ್ಯ ಅರಿಗೆ ಲತೀಶ್ ಸಪಲ್ಯ ಮಿತ ಚಾವಡಿಗೆ ಬತ್ತದು ಶಾಲು ಬುಕ್ಕ ನೆಂಪುದ ಕಾಣಿಕೆನ ಉಪ್ಪಿಯಾದು ಎದುಕೊಂಡು ಪಡೆದು ಭಿನ್ನಯೋ ಶಿವಮಹೇಶ್ವರ ದೇವಸ್ಥಾನದ ಈ ಒಂಜಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಗದ್ದೆಡು ಮಂಗಳಾದೇವಿದ ಸಮಿತಿದ ಅಧ್ಯಕ್ಷರು ಐತೊಟ್ಟಿಗೆ ಇತಿಹಾಸ ಪ್ರಸಿದ್ಧ ಕದ್ರಿ ಮಂಜುನಾಥ ಸ್ವಾಮಿ ದೇವಸ್ಥಾನದ ಮುಕ್ತೇಶ್ವರ ನೆಂಚಿನ ನಮ್ಮೊಬ್ಬರ ಆತ್ಮೀಯರ ನೆಂಚಿನ ಗಣೇಶ್ ಟ್ರಾವೆಲ್ಸ್ದ 27 ನಂಬರ್ ಗಣೇಶ್ ಟ್ರಾವೆಲ್ಸ್ದ ಮಾಲಕರ ನೆಂಚಿನ ದಿಲ್ರಾಜ್ ಆಲ್ ಓಲೇರು ಆರೆಗ್ಲನ್ನು ಉಡಲ್ ಜಿಂಜಿನ ಸ್ವಾಗತ ಮಂತೊಂದಿಲ್ಲ. ಇನ್ನಿತ ಕಾರ್ಯಕ್ರಮದ ಮಲ್ಲ ಬಿನೆರಾದೂಪುನ ದಿಲ್ರಾಜ್ ಆಳ್ವ ಅರೆಗೆ ಸುಜೀರ್ ಉಳ್ಳಾಳ್ ಮಿತ ಚಾವಡಿಗೆ ಬತ್ತದು ಶಾಲು ಬುಕ್ಕ ನೆಂಪುದ ಕಾಣಿಕೆನು ಉಪ್ಪಿಯಾದು ಎದುಕೊಂಡು ಪಡೆದು ಭಿನ್ನಯೋ ನಾಥೇಶ್ವರ ದೇವಸ್ಥಾನ ಮಂಗಳೂರು ಉನ್ನತ ಮುಕ್ತೇಶ್ವರ್ ಆದೂಪುನ ದಿಲ್ರಾಜ್ ಅರೆಗೆ ಅಟ್ಟಿ ಬೆತ್ತಿಡು ಎದುಕೊಂಡರು ರಮೇಶ್ ಸಾಮಾನಿ ಅನ್ನ ಕನಕ ಮಲೋಡು ಶಿವಮಹೇಶ್ವರ ದೇವಸ್ಥಾನದ ಅಷ್ಟಬಂಧ ಬ್ರಹ್ಮಕೋತ್ಸವದ ಕುಡಂಜಿ ಬಿನ್ನೆರು ಚಲನಚಿತ್ರ ನಿರ್ಮಾಪಕರು ನಮ್ಮ ಎ.ಜೆ. ಶೇಖರ್ನ ಕುಟುಂಬಿಕರ ನೆಂಚಿನ ಮಂಜುನಾಥ್ ಅತ್ತವರುಲೇರು ವರೆಡೆಡ್ಡ ಚಲನಚಿತ್ರನ ಕೊರ್ತಿನಂಚಿನ ನನದ ದುಂಬುದ ಯುವ ಉದ್ಯಮಿಯಾದ ಚಲನಚಿತ್ರ ನಿರ್ಮಾಪಕರಾದ ಆರಾತ್ ಬೆಳಗಡು ಪಂಪಿನ ದೇವರನ ಆಶೀರ್ವಾದ ದುಪ್ಪುನ ನೆಟ್ಟಿಡು ಶ್ರೀ ಮಂಜುನಾಥ್ ಅತ್ತವರ ಮೇರೆಗೆ ನಾನು ಉಡಲ್ ಜಿಂಜಿನ ಸ್ವಾಗತ ಮಂತೊಂದಿಲ್ಲ. ಇನ್ನಿತ ಕಾರ್ಯಕ್ರಮದ ಮಲ್ಲ ಬಿನ್ನೆರಾದೂಪುನ ಮಂಜುನಾಥ್ ಅತ್ತ ಅವರ ಅರೆಗೆ ಪ್ರಜ್ವಲ್ ಗಟ್ಟಿ ವೇದಿಕೆ ಬತ್ತದು ಶಾಲು ಬುಕ್ಕ ನೆಂಪುದ ಕಾಣಿಕೆನ ಉಪ್ಪಿಯಾದು ಎದುಕೊಂಡು ಪಡೆದು ಕೇಳ ಶಿವಮಹೇಶ್ವರಿ ಅಷ್ಟಬಂಧ ಬ್ರಹ್ಮಕೋತ್ಸವದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಈ ಒಂಜಿ ಗದ್ದುಗೆಡು ಎಂಗಳಪುರ ಆತ್ಮೀಯರು ಬಿಲ್ಲವ ವೇದಿಕೆದ ಗೌರವ ಅಧ್ಯಕ್ಷರು ಅಭಯಲೇಖನೆ ಶಿವಮಹೇಶ್ವರ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಉಪಾಧ್ಯಕ್ಷರು ಸತೀಶ್ ಕರ್ಕೇರರು ಸತೀಶ್ ಕರ್ಕೇರ ನಮ್ಮೊಬ್ಬರ ಆತ್ಮೀಯರೇ ಆರು ವೇದಿಕೆ ಕುಲ್ಲಿಜಿ ಬಂಡು ರಾಣಲ ಆರೆಗೆ ಗೌರವ ಕೊರ್ಪಣಂಚಿನ ಈ ಒಂಜಿ ಸಂದರ್ಭಡ್ ಆರು ಪ್ರೀತಿಪೂರ್ವಕವಾದ ಈ ಒಂಜಿ ಆಸನ ಸ್ವೀಕಾರ ಮಂತಿದ್ದಾರೆ ಆರೆಗೆ ನಮ್ಮ ಪೂರಲ್ನ ಪರವಾದಿಯಾನು ಉಡಲ್ ಜಿಂಜಿನ ಸ್ವಾಗತ ಬಂದುಲೆ ನನ್ನ ಸತೀಶ್ ಕರ್ಕೇರ ಮೇರೆಗೆ ಬ್ರಹ್ಮ ಕಲಶೋತ್ಸವ ಸಮಿತಿದ ಉಪಾಧ್ಯಕ್ಷರಾಯಿನ ಸನ್ಮಾನ್ಯ ಶ್ರೀ ಸತೀಶ್ ಕರ್ಕೇರ ಅರಿಗೆ ದಮಯಂತಿ ಮಿತ ಚಾವಡಿಗೆ ಬತ್ತದು ಶಾಲು ನೆಂಪುದ ಕಾಣಿಕೆನು ಉಪ್ಪಿಯಾದು ಎದುಕೊಂಡು ಪಡೆದು ಕೇನರ್ನ ರಾಕೇಶ್ ಬೈಪಾಸ್ ವೇದಿಕೆ ಬತ್ತದು ಶಾಲು ಬುಕ್ಕ ನೆಂಪುನ ಕಾಣಿಕೆದು ಉಪ್ಪಿಯಾದು ಎದುಕೊಂಡು ಪಡೆದು ಕೇನರ್ನ ಕ್ಷೇತ್ರದ ಬ್ರಹ್ಮಕಲಶೋತ್ಸವದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಕೊಡೂರಿಯ ಬಿನ್ನೆ ಮಾಯಾ ಗ್ರೂಪ್ ಆಫ್ ಹೋಟೆಲ್ಸ್ದ ಹರೀಶ್ ಕಾಮೇತ್ರನ ಸುಪುತ್ರೆ ಸನ್ಮಾನ್ಯ ನೀಲೇಶ್ ಕಾಮತ್ ಮೇರು ವೇದಿಕೆ ಡುಳರು ಅವರಿಗೆ ಉಡಲ್ ಜಿಂಜಿನ ಸ್ವಾಗತ ಮಂತೊಂದಿಲ್ಲ. ಮಿತ ಚಾವಡಿಡು ಓಲಗ ಆತನ ಚಿತ್ರ ನೀಲೇಶ್ ಕಾಮತ್ ಅರಿಗೆ ಸತೀಶ್ ಗಟ್ಟಿ ಎತ್ತರದ ಮತ್ತೊಮ್ಮೆಗೆ ಬತ್ತದು ಶಾಲು ಬುಕ್ಕ ನೆಂಪುದ ಕಾಣಿಕೆನ ಉಪ್ಪಿಯಾದ ಎದುಕೊಂಡು ಪಡೆದು ಭಿನ್ನಯ ಉಮಾಮಹೇಶ್ವರ ದೇವಸ್ಥಾನ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವದ ಈ ಒಂಜಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಕೊಡರಂಜಿ ಮುಖ್ಯ ಬಿನ್ನೆರು ಎಂಗಳಪುರ ಆತ್ಮೀಯರನ ಸನ್ಮಾನ ಶ್ರೀ ಕೆ ಪ್ರಾಣೇಶ್ ವೃತ್ತಿಡಾರು ಇಂಜಿನಿಯರ್ ಅದು ಶ್ರೀ ಕಟೀಲ್ ಕನ್ಸ್ಟ್ರಕ್ಷನ್ ಪಂಪನ ಸಂಸ್ಥೆ ನಡ್ತೊಂದು ಬರ್ತದು ಭಾರಿ ದೈವಿಕ ಶಕ್ತಿ ಪುನಂಚಿನ ಆರಾಧನೆ ಮಂತೊಂದು ಬರ್ಪಣಂಚಿನ ಕೊರಕಾಡು
ಕಾಸರಗೋಡು ಕೋರಕೋಡು ಶ್ರೀ ರಕ್ತೇಶಿ ಬಕ್ಕ ಮಲ್ಲಿಕಾರ್ಜುನ ಬಾರಿ ಭಕ್ತರಾದಿನ ಪ್ರಾಣೇಶ್ಲ ಈ ವೇದಿಕೆ ಡುಳರು ಆರೋಗ್ಯಾನು ಉಡಲ್ ಚಿಂಜಿನ ಸ್ವಾಗತ ಮಂದೊಂದುಲ್ಲ ಎತ್ತರದ ಅಮತ್ತರ್ಮಡು ಓಲಗ ಆತನ ಚಿತ್ರ ಸನ್ಮಾನ್ಯ ಶ್ರೀ ಪ್ರಾಣೇಶ್ ಕೆ ಅರಿಗೆ ಹರೀಶ್ ಭಂಡಾರಿ ಮಿತ ಚಾವಡಿಗೆ ಬತ್ತದು ಶಾಲು ಬುಕ್ಕ ನೆಂಪುದ ಕಾಣಿಕೆನ ಒಪ್ಪಿಯಾದ ಎದುಕೊಂಡು ಪಡೆದು ಭಿನ್ನಯ್ಯ ಕ್ಷೇತ್ರದ ಬ್ರಹ್ಮಕಲಶೋತ್ಸವದ ಈ ಒಂಜಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಲೇಸಿಡ್ ಕುಡಂಜಿ ಮುಖ್ಯ ಬಿನ್ನೆರು ಮಂಗಳೂರು ಕ್ಷೇತ್ರ ಶಿಕ್ಷಣಾಧಿಕಾರಿ ನಂಚಿನ ಸನ್ಮಾನ್ಯ ಈಶ್ವರ್ ವೇದಿಕೆ ಡುಳರು ಆರೋಗ್ಯಾನು ಉಡಲ್ ಚಿಂಜಿನ ಸ್ವಾಗತ ಮಂತೊಂದಿಲ್ಲ ಮಿತ ಚಾವಡಿಡು ಓಲಗ ಆತನ ಸನ್ಮಾನ್ಯ ಶ್ರೀ ಈಶ್ವರ್ ಅರಿಗೆ ಜಯಂತ್ ಕಾಪಿಕಾಡು ವೇದಿಕೆ ಬತ್ತದು ಶಾಲು ಬುಕ್ಕ ನೆಂಪುದ ಕಾಣಿಕೆನ ಒಪ್ಪಿಯಾದ ಎದುಕೊಂಡು ಪಡೆದು ಭಿನ್ನಯ್ಯ ಅವೇಲಕನೆ ಈ ಒಂಜಿ ಲೇಸಿದ್ದ ವೇದಿಕೆಡು ನಮ್ಮ ಬ್ರಹ್ಮಕುಲ ಸಮಿತ ಅಧ್ಯಕ್ಷರನ್ನ ಸನ್ಮಾನ್ಯ ಸತೀಶ್ ಕುಂಪಲವರು ಆರ್ನ ಗೌರವ ಉಪಸ್ಥಿತಿಯನ್ನು ಗೌರವಿಸುವುದಿಲ್ಲ ಐತಲ್ ಅವೇಲಕನೆ ನಮ್ಮ ಕ್ಷೇತ್ರದ ಮುಕ್ತೇಶ್ವರ ಡಾಕ್ಟರ್ R.K. ಶೆಟ್ಟಿ ಉಳ್ಳರು ಆರ್ನ ಉಪಸ್ಥಿತಿನ ಗೌರವ ಮಂತೊಂದಿಲ್ಲ ಅವೇಲಕನೆ ಕೊಡಂಜಿ ಮುಕ್ತೇಶ್ವರನ್ನ ಸನ್ಮಾನ್ಯ ಕೂಸಪ್ಪ ಗಟ್ಟಿ ಉಳ್ಳರು ಆರ್ನ ಉಪಸ್ಥಿತಿನ ನಾನು ಗೌರವ ಮಂತೊಂದಿಲ್ಲ ಅವೇಲಕನೆ ನಮ್ಮ ಕ್ಷೇತ್ರದ ಸೇವಾ ಸಮಿತಿದ ಉಪಾಧ್ಯಕ್ಷರನ್ನ ಸಂಜೀವ ಶೆಟ್ಟಿ ಪಿಲಾರುಲೇರು ಆರ್ನ ಉಪಸ್ಥಿತಿಯಲ್ಲಿ ನಾನು ಗೌರವ ಮಂತೊಂದಿಲ್ಲ ಅವೇಲಕನೆ ಕೊಡಂಜಿ ಉಪಾಧ್ಯಕ್ಷ ಏನಂಚನ ನಮ್ಮ ಉಮೇಶ್ ಪೆಮ್ಮಿನ ಟೈಲರ್ ಆರ್ನ ಉಪಸ್ಥಿತಿ ಗೌರವ ಮಂತೊಂದು ಮುಲ್ಪ ಸೇರ್ತಿಲಂಚಿನ ಪೂರ ಭಕ್ತಾಭಿಮಾನ ಬಂಧುಗಳಿಗೆ ಮಾಧ್ಯಮ ಬಂಧುಗಳಿಗೆ ಅವೇಲಕನೆ ಎದುರು ಪಂಚಿನ ಪ್ರಶಾಂತ್ ಕಾಪಿಗಡ್ ಅನಿಲ್ ದಾಸ್ ಹರೀಶ್ ಭಂಡಾರ್ ಜಯಂತ್ ಕಾಪಿಗಡ್ ಪೂರೈಗಳ ನಮ್ಮ ಹತ್ತವರದ ನಾರಾಯಣ್ ಉಳ್ಳರು ಆರ್ನ ಉಪಸ್ಥಿತಿನ ಗೌರವ ಮಂತೊಂದು ವೈದ್ಯನಂಚಿನ ಪೂರ ನಮ್ಮ ಸದ್ಭಕ್ತ ಬಾಂಧವರಿಗೆ ಶಿವಮಹೇಶ್ವರ ದೇವಸ್ಥಾನ ಪರ್ವದಾನ ಭಕ್ತಿಪೂರ್ವಕ ಸ್ವಾಗತ ಮಂತೊಂದಿಲ್ಲ ಪುರ್ಲ ನುಡಿ ಪುಪ್ಪೊಡೆ ಬತ್ತಿ ಸೇದನಂಚಿದ್ರ ಮಾತೇರ್ನ ಅರ್ತಿ ಪಿತ್ರಿಡು ಎದುಕೊಂಡು ಹಂಚಿದ್ರ ಗಣೇಶ್ ಕಾಪಿಕಾಡ್ ಇರೆಗಿಲ ಮೋಕೆದುಡೊಳಡು ಎದುಕೊಂಡು ಭಗವದ್ಗೀತೆಡು ಪಂಡಿಲೇಕ ಜ್ಯೋತಿ ಶ್ಯಾಮಪಿತ ಜ್ಯೋತಿ ತಮಸಃ ಪರಮುಚ್ಚತೆ ಜ್ಞಾನಂ ಜ್ಞೇಯಂ ಜ್ಞಾನಗಮ್ಯಂ ಹೃದಯ ಸರುಸ ವಿಶ್ರಿತ ಪಡಿಲಿಕ ತುಡರು ಆದು ಪುನೈ ಈ ತಮಸ್ಸದ ಅಂಚಿ ಉಪುನೈಗೆ ಅಂಚಿತನ ತುಡರನು ತೋಡು ನಾಡ ಜ್ಞಾನದ ಕಣ್ಣು ಬೋಡುಗೆ ಐಕಾದೆ ನಮನ ಹಿರಿಯ ಪಿರಿಯಾಗ್ಲು ದಿನದ ಪಡಿಗೆ ಪದ್ಯತೆಯೋಡು ನಂಡ ಕಣ್ಣುಗು ತೋಜಂದಿನ ಚಿತ್ರ ಅವ್ಯಕ್ತವಾಯಿನಂಚಿನ ಅಭೋಕ್ತವಾಯಿನಂಚಿತ್ರ ಪರಮ ಜ್ಯೋತಿದ ಪ್ರತೀಕವಾಯಿನ ತುಡರನ ಅರಳಾದೆ ಕಜ್ಜಗು ಪದ್ಯತಿ ಪುನಂಚಿನ ಪುರ್ಲ ಸಂಸ್ಕೃತಿಗೆ ನಮಗೆ ತೆರಿಪಾದ ಕೊಡ್ತೇವೆ ದಿನಿತ 4ನೇ ದಿನದ ಧಾರ್ಮಿಕ ಲೇಸಿಗೆ ತುಡರು ಅರಳಾವನ ಮೂಲಕ ಕಜ್ಜಗು ಪದ್ಯತೆಯವರುಳ್ಳ ಸನ್ಮಾನ್ಯ ಶ್ರೀ ಪ್ರವೀಣ್ ಸುವರ್ಣ ಆರ್ನ ಅಮೃತ ಹಸ್ತಡು ಗಣಿತ ಧರ್ಮದ ತಿರ್ಲದ ಹೆಸರನ್ನ ಜನಮಂದಿಗೆ ತೆರಿಪಾವನ ಚಿತ್ರ ಎತ್ತರದ ಮತ್ತರ್ಮೆಡು ಉಪಸ್ಥಿತ ರೂಪಣ ಚಿತ್ರ ಮಾನಾದಿಗದ ಮಲ್ಲ ಬೆನ್ನೆನ್ನ ಕೈ ಸೇರಿಗಿಡು ಉದೀಪದ ರೇಸ್ ಎತ್ತರದ ಮತ್ತರ್ಮೆಡು ನಡೆಸ್ತೊಂದು ಕಬಿತಿ ಕತ್ತಲೆ ದೂರ ಆವಡು ನನ್ನ ಮಾತೆನ್ನ ಬಾಳು ಬೊಳ್ಪಾವಡು ಪಣಪಣ ಚಿತ್ರ ಶುಭ ಭಾವನೆ ಶುಭ ಕಾಮನೆ ಶುಭ ಹಾರೈಕೆದ ಒಟ್ಟು ಎತ್ತರದ ಮತ್ತರ್ಮೆಡು ಹೋಲಕ ಆತನ ಚಿತ್ರ ಮಾತ ಬಿನ್ನೆಸಂಗಳು ಶುಭ ಹಾರೈಕೆ ಮತ್ತೊಂದು ಬ್ರಹ್ಮಕಲಶೋತ್ಸವ ಆಪುನ ಒಟ್ಟಿಗೆ ಪುನಃ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವ ಆಪುನ ಒಟ್ಟಿಗೆ ಬತ್ತಿಂಚಿ ಕಷ್ಟ ಕಾರ್ಪಣ್ಯ ಊರ ದೂರ ಆವಡು ಹೊಸ ಬೊಳ್ಪು ಮಿಂಕಿರು ಬರಡು ಪಣಪಣ ಚಿತ್ರವೇ ನಮ್ಮೆ ಪ್ರಾರ್ಥನೆ ಶುಭ ಭಾವನೆಯನ್ನು ಪಟ್ಟೊಂದಿರಿ ನಿಜವಾದ ಅರ ಓಯೆ ಒಂಜಿ ಕಾರ್ಯಕ್ರಮಕ್ಕೆ ಪೂರ್ಣಂದಾಂಡಲ ತನ್ನ ವಿಶೇಷವಾದ ಸಹಯೋಗ ಸಹಕಾರ ಕೊರೊಂದು ಉಳ್ಳೇರಿ ಪ್ರತಿ ಒಂಜಿ ಕಜ್ಜುಗಳ ಬೆರಿತಾಂಗದ ಉಸುರು ಕೊರೊಂದು ಬರ್ಪಣಂಚಿದ್ರ ಮೇರು ವ್ಯಕ್ತಿತ್ವ ಸನ್ಮಾನ್ಯ ಶ್ರೀ ಪ್ರವೀಣ್ ಸುವರ್ಣ ಅರೆಗೆ ಉಡರ್ದಿಂಜಿನ ಸುಲ್ಮಿನ ಸಂದಾಯ್ತ ಮಲ್ತದು ಮಿತ್ತ ಚಾವಡಿಡು ಓಲಗ ಆತನ ಚಿತ್ರ ಮಾನಾದಿಗಿದ ಮಲ್ಲ ಬಿನೆರಾಯನ ಚಿತ್ರ ಸನ್ಮಾನ್ಯ ಶ್ರೀ ದಿಲ್ರಾಜ್ ಆಳ್ವಾ ಆರು ತನ್ನ ನೋಡಿ ಪುರ್ಪನು ಬಾಂಬಿನೋಡು ಪಡೆದು ಕೇನೊಮ್ಮೆ ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನದ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವದ ಇನ್ನಿತ ಕಾರ್ಯಕ್ರಮದ ವೇದಿಕೆ ಡುಪುನ ಮಾತ ಗಣ್ಯರೇ ಸೇರಿದಿನಂಚಿನ ಮಾತ ಬಂದುಲೆ ಉಮಾಮಹೇಶ್ವರಿ ದೇವಸ್ಥಾನದ ಇನಿ
ನಮ್ಮ ಬ್ರಹ್ಮಕಲಶೋತ್ಸವದ ಈ ಶುಭ ಸಂದರ್ಭಡ್ ಇನಿ ನಮ್ಮ ಪರಿಚಯ ಮಂತುಕೊರ್ನ ಸಂದರ್ಭಡ್ ವಾರೀತಿ ಉಮಾಮಹೇಶ್ವರಿ ದೇವಸ್ಥಾನ ಏತ್ ಸೆನ್ಸ್ ಜಾಗೆ ಇತ್ತಂಡು ಅವು ಏತ್ ಸೆನ್ಸ್ ಜಾಗೆ ನನ್ನ ಆನಂದ ಪನ್ಪನ ವಿಷಯನ ಪಂಡೇರು ಅವು ದಯಗಂದ ಕೇಂಡ ಭಕ್ತರ್ನ ಭಕ್ತಿ ಬ್ರಾಹ್ಮಣ ವರ್ಗ ಮನ್ಪುನಂಚಿನ ಪೂಜೆ ಒಂದೇನು ಮಾತ ಒಂಜಿ ಕೇಂದ್ರಿತವಾದ ಆ ದೇವರಿಗೆ ಶಕ್ತಿ ಕೊರ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಇನಿ ಬ್ರಹ್ಮಕಲಶೋತ್ಸವ ಸಂದರ್ಭಡ್ಲ ಇನಿ 16 ವರ್ಷ ಆಯು ಬೊಕ್ಕ ಕುಡೋರ ತಂತ್ರಿಲು ಐಕ್ ಪ್ರಾಣ ಪ್ರತಿಷ್ಠೆ ಮಂತದ್ದು ನನೋರ ಐಕ್ ಶಕ್ತಿ ಕೊರ್ಪುನಂಚಿನ ಕಾರ್ಯಕ್ರಮ ಅವತ್ತಂದೆ ದೇವಸ್ಥಾನದ ಒಟ್ಟಾರನ ಸ್ವಚ್ಛ ಮಂತದ್ದು ಕುಡೋರ ಮಾತ ಬೆತೆ ಬೇತೆ ಕಾರ್ಯಕ್ರಮನು ಬೆತೆ ಬೇತೆ ಜನಕ್ಲಿಗೆ ವ್ಯವಸ್ಥೆ ಮನ್ಪುನಂಚಿನ ಒಂಜಿ ಸಂದರ್ಭ ಇನಿ ಬ್ರಹ್ಮಕಲಶೋತ್ಸವ ಸಂದರ್ಭಡ್ ಈತ ಮಾತ್ರ ಯಾವ ಒಂದು ಕೆಂಡ ನನಾತ್ ಕಾರ್ಯಕ್ರಮ ಲಾಪುಂಡು ದಯಾಗಂದ ಕೆಂಡ ಯಾನ ಕದ್ರಿ ಮಂಜುನಾಥ ದೇವಸ್ಥಾನದ ಆಡಳಿತ ಒಂಜಿ ವ್ಯವಸ್ಥೆ ಇತ್ತಿನೇಡ್ದಾತ್ರ ಕೆಲವು ಸರ್ತಿ ತೋಜುಂಡು ದೇವಸ್ಥಾನ ಖಾಲಿ ನಮ್ಮ ಪೂಜೆ ಪುರಸ್ಕಾರ ಈತ ಮಾತ್ರ ಅತ್ತಂದೆ ಬೆತೆ ಬೇತೆ ದೃಷ್ಟಿಡ್ ಆಲೋಚನೆ ಮನ್ಪರೆ ಸಾಧ್ಯ ಆವಡು ಪನ್ಪನ ಚಿಂತನೆ ಎನ್ನ ದಯಾಗಂದ ಕೆಂಡ ಇನಿ ಒಂಜಿ ವಿಷಯ ಪನ್ನೊಂದಾಂಡ ನಮ್ಮ ಇನಿ ಪ್ರಸಾದದ ಬಗ್ಗೆ ಒಂಜಿ ದೇವಸ್ಥಾನದ ಪ್ರಸಾದ ಎಂಚೊಪ್ಪೊಡೊಂದು ಕೆಂಡ ಇನಿ ನಮ್ಮ ಪ್ರಸಾದನ ಕೊರ್ತಿನಂಚಿನ ಸಂದರ್ಭಡ್ ಒಂಜಿ ತಾರಾಯಿ ಒಂಜಿ ಪರಂದು ಇಂದು ಪೂರ ನಮ್ಮ ಒಂಜಿ ತೊಟ್ಟೆಡ ಬಾರದು ಇಲ್ಲ ಕೊನೆ ಬೊಕ್ಕ ಆ ಪ್ರಸಾದನ ದಾದ ಪನ್ಪನನೆ ಒಂಜಿ ಚಿಂತೆ ಇನಿತ ಕಾಲಡುಂಡು ದಯಾಗಂದ ಕೆಂಡ ಒಂಜ ನಮ್ಮ ತಾರಾಯನ ಬಾರಿ ಒಂಜಿ ಉಮೇದುಡು ನಮ್ಮ ದೇವಸ್ಥಾನಡ್ ಅವೇನು ಪೂರ ಬೋರ್ಡು ಒಂದು ಪಂದು ನಮ್ಮ ಇಲ್ಲಾಗ ಪತ್ತೊಂಬೋಪ ಪೋಯಿನಂಚಿನ ಸಂದರ್ಭಡ್ ಅವೇನು ಬೊಕ್ಕದಾದ ಮನ್ಪ ಅಂದು ಕೆಂಡ ನಮ್ಮ ಮಾತೆರ್ನ ಇಲ್ಲದ ಪರಿಸ್ಥಿತಿ ನಂಗೆ ಗೊತ್ತುಂಡು ಒಂಜ ಒಂತ ಸಮಯ ದೀದು ಅವಿನ ದಕ್ಕುನಂಚಿನ ಪರಿಸ್ಥಿತಿ ಉಂಡು ದಯಪಂಡ ಇನ್ನು ಇಲ್ಲಡಿ ಏರ್ಲ ಅವಿನ ತಿನ್ಪುನ ವ್ಯವಸ್ಥೆಡು ನಮ್ಮ ಇಜ್ಜ ಯಾನು ಏಪಲ ನಮ್ಮ ದೇವಸ್ಥಾನಡ್ ಪ್ರತಿ ಸಭೆ ನಗಲ ಪನ್ಪೆ ಇನಿ ಎಂಕಲ ಎಂಡೋಮೆಂಟ್ ದೇವಸ್ಥಾನ ನಮ್ಮ ಆಡಳಿತ ವ್ಯವಸ್ಥೆ 3 ವರ್ಷ ಇತ್ತನಂದಾಂಡ ನಮ್ಮ ಸಮಯಪುರದಾದ ಅಂದ ಕೆಂಡ ತಾರಾಯದ ವ್ಯವಸ್ಥೆ ಬತ್ತಂಡ ಪರಂದದ ವ್ಯವಸ್ಥೆ ಬತ್ತಂಡ ಅಂಡ ತಾರ ಎಲ್ಲಿ ಆನಂದಾಂಡ ಬತ್ತಿನ ಭಕ್ತರು ನಕುಲ್ ನೆರೆದು ಬೋಪೇರು ತಾರ ಎಲ್ಲಿಯ ಕೊಡ್ತೇರನ್ ಯಾನ್ ಕೆಲವು ಸರ್ತಿ ಪಂಡ್ರೆಂಡು ಸಾಂಕೇತಿಕವಾದ ನಮ್ಮ ಕೆಲವು ಕಾರ್ಯಕ್ರಮ ಆವೋಡು ದೇವಸ್ಥಾನಡಂದು ಇನಿ ತಾರ ಎಂದು ಪಂಡ ಸರ್ತಿಗೆ ಪೂಜೆಯ ಸಂದರ್ಭಡ್ ಬೆದ ಬೇತೆ ದೃಷ್ಟಿಡ್ ಮಾತೆರ್ಲ ಬತ್ತದ ತಾರೆ ಹಾಕುನಂಚಿನ ವ್ಯವಸ್ಥೆ ಒಂದು ಸಾಂದರ್ಭಿಕವಾದ ಉಪ್ಪೋಡ ಅತ್ ಮಾತೆರ್ಲ ಬತ್ತಂದೇನು ಮನ್ಪೋಡ ಅಂದ ಪನ್ಪುನನೆ ಕೆಲವೊಮ್ಮೆ ಚರ್ಚೆಗೆ ನಮ್ಮ ಮನ್ಪೋಡ ಹಾಪುಂಡು ದಯಾಗಂದ ಕೆಂಡ ಒವೇ ದೇವಸ್ಥಾನಡ್ಲ ಇನಿ ಓಲ್ಲ ನಮ್ಮ ತೋಟನು ತೂಪುಜ ನಮ್ಮ ಇನಿ ತಾರೆ ನಮ್ಮ ಮನ್ಪೋಡ ಎರಡನ್ನು ಕೆಂಡ ಓ ಒಂಜಿ ವ್ಯವಹಾರಿಕ ದೃಷ್ಟಿಡ್ ನಮ್ಮ ಇನಿ ಆಲೋಚನೆ ಮನ್ಪೋಡ ಹಾಪುಂಡು ಒಂಜಿ ಪ್ರಸಾದದ ಚೀರೋಡು ದಾದೊಪ್ಪೋಡು ತಾರೆ ಎದ್ದುಪ್ಪೋಡು ತಾರೆಗೆ ಏತ್ ರೇಟ್ ಪಾವಡು ಅಂತ ಪನ್ಪುನನೆ ನಮ್ಮ ವ್ಯವಸ್ಥಾಪನಾ ಸಮಿತಿದ ಒಂಜಿ ಕೆಲಸ ಅದು ಪೋಪುಂಡು ಅವೇ ರೀತಿ ಬೇತೆ ಬೇತೆ ವ್ಯವಸ್ಥೆಯಲ್ಲಿ ನಮ್ಮ ತೂಂಡಾಂಡ ಯಾನ್ ದಾಗಿ ಈ ಪ್ರಸ್ತಾಪ ಮಂತಂದು ಕೆಂಡ ಈ ಬ್ರಹ್ಮಕಲಶೋತ್ಸವದ ಸಂದರ್ಭಡ್ ನಮ್ಮ ಆಲೋಚನೆ ದೃಷ್ಟಿಲ ಬದಲಾವಡು ಐಕ ಚಿಂತನೆ ಆವಡು ಪನ್ಪುನಲ ನಮ್ಮ ಇನಿ ಬ್ರಹ್ಮಕಲಶೋತ್ಸವದ ಈ ದಿನಾಟ ನಮ್ಮ ಆಲೋಚನೆ ಮನ್ಪೋಡು ಖಾಲಿ ನಮ್ಮ ವ್ಯವಸ್ಥೆಗೆ ದುಮ್ಮುದಕ್ಕಲು ಮಂದಿರಂದು ಪಂಡದು ನಮಲೆ ಮನ್ಪುನತ್ತು ದುಮ್ಮುದ ಇನಿ ದೇವಸ್ಥಾನ ಎಂಚೆತ್ತನಂದು ಕೆಂಡ ಏತ್ ಎಲ್ಲಿ ಎತ್ತಂಡು ಬೆದ ಬೇತೆ ಎಲ್ಲೆಲ್ಲ ವ್ಯವಸ್ಥೆಯಲ್ಲಿ ಇತ್ತ ಇನಿ ನಮ್ಮ ಅನುಕೂಲ ಆತಂಡು ಇನಿ ಶಿಲಾಮಯವಾದ ನಮ್ಮ ದೇವಸ್ಥಾನ ಮನ್ಪ ಆಂಡ ನಮ್ಮ ಆಲೋಚನೆ ಎಲ್ಲ ಅಂಚೆನೆ ನಮ್ಮ ಮನ್ಪೋಡ ಹಾಪುಂಡು ಇನಿ ವಾರೀತಿಡು ಪ್ರಸಾದ ಮನ್ಪೋಡು ಇನಿ ಗಂಧ ಅಂದ ಮನ್ಪ ಗಂಧ ಇನಿ ದಾದ ಆತಂಡು ಗಂಧ ನಮ್ಮ ಈತ್ ಪತೊಂಬೋಪ ಗಂಧ ಕೊರಿಬಕ್ಕ ನಮ್ಮ ದಾದ ಮನ್ಪೋಡು ಅಂದ ಪನ್ಪುನೇ ನಮಕ್ ಒಂದು ಚಿಂತನೆ ಐನ್ ಕೊನ ನಮ್ಮ ಮೆಲ್ಲ ಬರಿಕ ದಕ್ಕುವ ಅವು ಬೋಡ ಅಂದ ಪನ್ಪುನಲ್ಲ ಒಂಜಿ ವ್ಯವಸ್ಥೆ ಚಿಂತನೆ ನಮ್ಮ ಈ ದೇವಸ್ಥಾನದ ಈ ನಮ್ಮ ಶ್ರದ್ಧಾ ಕೇಂದ್ರದ ಮುಖಾಂತರ ಆಲೋಚನೆ ಮನ್ಪೋಡ ಹಾಪುಂಡು ಇನಿ ಕುಡೊಂಜಿ ವ್ಯವಸ್ಥೆ ಅಂದ ಕೆಂಡ ನಮ್ಮ ಪೋಯಿನ ದೇವಸ್ಥಾನದಲ್ಲಿ ಪೂರ ಒಂಜೊಂಜಿ ದೇವರನ ಫೋಟೋನು ಬತ್ತೊಂದು ನಮ್ಮ ಇಲ್ಲಾಗ ಬರ್ಪ ಬತ್ತಿನಂಚಿನ ಸಂದರ್ಭಡ್ ಒಂಜಿ ಆತ್ ದೇವಸ್ಥಾನಡ್ ಕಂತಿನಂಚಿನ ದೇವರನ ಫೋಟೋನ ಕಂತದ್ದು ನಮ್ಮ ಇಲ್ಲದ ದೇವರನ ಕೋಣೆಡ್ ದೀಪ ಆ ಒಂಚೂರು ಭಿನ್ನಾಯಿನಂಚಿನ ಸಂದರ್ಭಡ್ ಅವೇನು ದಾದ ಮನ್ಪುನೊಂದು ಪನ್ಪುನೊಂಜಿ ಚಿಂತೆ ಅವೇನು ಕೊನದು ನಮ್ಮ ಓಲಾಂಡಲ್ ಒಂಜಿ ಕಟ್ಟೆಡ್ ಕೊನದು
ಎಂಕಲ್ನ ಬೇಲಾಂಡ್ ಕಟ್ಟೆಡು ರಾಶಿ ಫೋಟೋಲು ಅವೇನು ನಮ್ಮ ದಾದ ಮನ್ಪುನು ಐಕಲ ಒಂಜಿ ಯಾನ್ ದಾಗಿ ಸಂದರ್ಭಡ್ ಪನೊಂದುಲ್ಲೆ ಬಂಡ ಮುರಣೊಂಜಿ ಎಂಕಲ ದೇವಸ್ಥಾನದ ನಡ್ತೊಂದು ಮಂಚಿನ ಸಂದರ್ಭಡ್ ಒಂಜಿ ಆತು ದೇವರನ ಫೋಟೋ ಮೂರ್ತಿಲು ಪುರ ಉಂಡು. ಯಾನ್ ಒಂದೇನೆ ರಾಮಕೃಷ್ಣಾಶ್ರಮದ ಎಂಕಲು ಸ್ವಚ್ಛತಾ ಕಾರ್ಯಕ್ರಮ ಮನ್ಪುನಂಚಿನ ಸಂದರ್ಭಡ್ ಈ ವಿಷಯನ ಪಂಡೆ ಇಂಚ ನಮ್ಮ ಮನ್ಪೋಡು ಐಗೋಸ್ಕರ ನಮ್ಮ ರಾಮಕೃಷ್ಣಾಶ್ರಮ ಬೊಕ್ಕ ಎಂಕಲ್ನ ಫೌಂಡೇಶನ್ದ ಮುಖಾಂತರ ಒಂಜಿ ದಿನ ಈ ಮಾತ ಒಂಜಿ ದಿನ ಐಕ ನಿಗದಿ ಮಂತದ್ದು ಇಲ್ಲಡಿತ್ತಿನ ಆತನ ಕಟ್ಟೆಡಿತ್ತಿನ ಮಾತ ದೇವಸ್ಥಾನದ ಫೋಟೋ ಅಂಚಿನ ಮೂರ್ತಿಲೆನ್ ಪುರ ಒಂಜಿ ಜಾಗೆ ಹಿಡ್ದು ಅವು ಕದ್ರಿ ದೇವಸ್ಥಾನದ ಭಟ್ರನಕಲ ಮುಖಾಂತರ ಆಯ್ತಾ ಒಂಜಿ ಪೂಜೆ ಮಂತದ್ದು ಅವೇನು ವಿಸರ್ಜನೆ ಮನ್ಪುನಂಚಿನ ಕಾರ್ಯಕ್ರಮ ಎಂಕುಲು ಮನ್ಪೋಡೊಂದು ಪನ್ಪುನಲ್ಲ ಒಂಜಿ ಚಿಂತನೆ ನಮ್ಮ ಮೂಲುಂಡು ದಾಗಿ ಈ ವಿಷಯ ಮೂಲ ಪ್ರಸ್ತಾಪ ಮಂತೆ ಅಂದ ಬಂಡ ಖಂಡಿತವಾದ ನಿಖಲ್ನ ಇಲ್ಲಡ್ಲ ಇಂಚಿನ ವ್ಯವಸ್ಥೆ ಲೂಪ ಈ ದೇವಸ್ಥಾನದ ಮುಖಾಂತರ ಈ ವ್ಯವಸ್ಥಾಪನಾ ಸಮಿತಿಯ ಮುಖಾಂತರ ಇಂಚಿನಲ್ಲ ಒಂಜಿ ಕಾರ್ಯಕ್ರಮ ದೇವಸ್ಥಾನದ ಮನ್ಪೇರೆ ಸಾಧ್ಯ ಉಂಡು ದಾಗಂದು ಕೇಂಡ ನಮ್ಮ ದೇವರನ ಫೋಟೋಕ್ಲೇನು ತಿಕ್ಕಿನೈಟೆ ದಕ್ಕುನಂಚಿನ ವ್ಯವಸ್ಥೆ ನಮ್ಮ ಮೂಲ ಆತನು ಖಂಡಿತವಾದಲ್ಲ ಇಂಚಿನ ಕ್ಷೇತ್ರಡ್ ನಮ್ಮ ಮಾತಿರ್ಲ ಚಿಂತನೆದ ಬಗ್ಗೆ ಇಂಚಿನ ಪೂರ ಆಲೋಚನೆ ಮಂತದ್ದು ಈ ವ್ಯವಸ್ಥೆಯನ್ನು ಸರಿ ಮನ್ಪುನಂಚಿನ ದೃಷ್ಟಿಡ್ ನಮ್ಮ ಮಾತ ಆಲೋಚನೆ ಮನ್ಪುಗ ಪೂಜೆ ಪುರಸ್ಕಾರ ಒಂದು ಪೂರ ನಿರನಿತ್ಯ ನಡಪುನಂಚಿನ ವಿಷಯ ಖಂಡಿತವಾದ್ಲ ಕೊರತೆ ಆವಂದು ನನಾತ್ ಈ ಕ್ಷೇತ್ರಡ್ ಎಡ್ಡೆ ಬೇಲೆ ಆವಡೊಂದು ಪಂದು ನನಾತ್ ಭಕ್ತರಿಗೂ ಈ ದೇವರ ಅನುಗ್ರಹ ಅದು ಅಕಲ ಮನಸ್ಸಿಡು ಎನ್ನಂಚಿನ ಕಾರ್ಯಲು ಆವಡೊಂದು ಪಂದು ಈ ಅವಕಾಶಕ್ಕೆ ವಂದಿಸದು ಎನ್ನ ರಡ್ ಪಾತ್ರ ಮುಗಿಪೊಂದುಲೆ ಉದ್ದೀಪದ ಮದಿಪುರ ಕೊರ್ನಂಚಿನ ಸನ್ಮಾನ್ಯ ಶ್ರೀ ದಿಲ್ರಾಜ್ ಆಳ್ವ ಅರೆಗೆ ಉಡಲ್ದಿಂಜಿನ ಸೊಲ್ಮಿನ ಸಂದಾಯತ ಮತ್ತೊಂದು ಮಿತ್ತ ಚಾವಡಿಡು ನನ್ನದು ಬಗ್ಗೆ ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನದ ಬಗ್ಗೆ ಪೊಲಬು ಕೊರ್ಪುನಂಚಿನ ಕಾರ್ಣಿಕದ ಮಲ್ಲ ಶಕ್ತಿ ಪನ್ಪಂಚಿನ ಒಂಜಿ ಧ್ವನಿ ಸುರುಳಿ ಬಿಡುಗಡೆ ಆಯಿರಂಡು ಜಗದೀಶ್ ಆಚಾರ್ಯ ಅರ್ನ ಮುತಾಲಿಕೆಡು ನಡುಪುನಂಚಿನ ಧ್ವನಿ ಸುರುಳಿನ ಮಿತ್ತ ಚಾವಡಿಡು ನಡುಪೆರೊಳ್ಳಿ ನಮ್ಮೊಟ್ಟಿಗೂ ಸನ್ಮಾನ್ಯ ಶ್ರೀ ಪ್ರಶಾಂತ್ ಕಾಜವ ನಮ್ಮೊಟ್ಟಿಗೂ ಉಪಸ್ಥಿತರುಳ್ಳಿರು ಅವರಿಗೆ ಮಾತಿನ ಪರಭಾಗದ ಮೋಕಿಡ್ದ ಉಡಲ್ಡು ಎದುಕೊಂದುಲ್ಲೆ ಅವರಿಗೆ ಗಣೇಶ್ ಕಾಪಿಕಾಡ್ ಮಿತ್ತ ಚಾವಡಿಗೆ ಬತ್ತದು ಶಾಲು ಬುಕ್ಕ ಸ್ಮರಣಿಕೆ ಕೊರ್ದು ಎದುಕೊಂಡು ಬಂದು ಭಿನ್ನೈತ ಮಲ್ತಂಬೆ ಸೊಲ್ಮೇಲು ದುಂಬಗೆ ಮಿತ್ತ ಚಾವಡಿಡು ಸನ್ಮಾನ್ಯ ಶ್ರೀ ಸತೀಶ್ ಕುಂಪಳ ಅನ್ನ ಕರ ಕಮಲುಡು ಉಮಾಮಹೇಶ್ವರಿ ದೇವಸ್ಥಾನ ಅಮಾಪುರಿ ಕಾಪಿಕಾಡದ ಬಗ್ಗೆ ಮಡಿತನಂಚಿದ್ರ ಒಂಜಿ ಧ್ವನಿ ಸುರುಳಿದ ಬಿಡುಗಡೆ ಮಲ್ಪೆರುಳ ಅಂಚಾದ ಸತೀಶ್ ಕುಂಪಳ ಅಂಚನೆ ಮಿತ್ತ ಚಾವಡಿ ಓಲಗ ಆತನಂಚಿರ ಮಾತ ಭಿನ್ನ ನಕ್ಲ ಧ್ವನಿ ಸುರುಳಿ ಬಿಡುಗಡೆಗಿಡು ಪಾಲು ಪಾಡಿಡು ಬಂದು ಭಿನ್ನಯ್ಯ ಬಂತನ್ಬ ಮುಕ್ತ ಜಗದೀಶ್ ಮಕ್ಕಳು ಪದೋಪಣ್ಣ ಅಂಚಿರ ಬಾರಿ ಪೊರ್ಲುದ ಕಾರ್ಣಿಕದ ಮಲ್ಲ ಶಕ್ತಿ ಶ್ರೀ ಉಮಾಮಹೇಶ್ವರಿ ಶ್ರೀ ಭದ್ರಕಾಳಿ ಅಂದಿತ ಧ್ವನಿ ಸುರುಳಿ ಬಿಡುಗಡೆ ಮುಕ್ತ ಜಗದೀಶ್ ಅರ್ಲ ಮಿತ್ತ ಚಾವಡಿಗೆ ಬರಡು ಬಂದು ಭಿನ್ನೈತ ಮಂತಲ್ವೇ ನಾಡೋರ್ಮೆ ನಡುಪಂಚದ ಧಾರ್ಮಿಕ ಶ್ರದ್ಧಾ ಕೇಂದ್ರದ ತಂಕ್ಲಿನ ಕಲಾ ಚಾತುರ್ಪುನು ಪಡಿಮುಡಿಪಾಳ ಮೂಲಕ ಪುಗಾರ್ತೆ ಪಡೆಯನಂಚಿನ ಮೇರು ವ್ಯಕ್ತಿತ್ವ ಎಡ್ಡೆ ಕಲಾವಿದರಾದ ಮಿನ್ಕೊಂದು ಉಪನಂಚಿದ ಜಗದೀಶ್ ಮುಕ್ತ ಜಗದೀಶ್ ಆಚಾರ್ಯ ಹೊರ ಇಕ್ಕೈ ಕೋಡಿಯಾದ ತಾಟಿ ಬೊಟ್ಟುದು ಧ್ವನಿ ಸುರುಳಿದ ಈ ಕಜ್ಜಗು ನಮ್ಮ ಮಾತ ಒಂಜಿ ಪ್ರೋತ್ಸಾಹ ಕೊರ್ಕ ಬೆರಿತಾಂಗ ಆಕ ಅಂಚನೆ ಇನ್ನಿತ ನಿರ್ಮಾಣ ಕರ್ತರ ಆಯ್ನಂಚಿದ ರಾಜೇಶ್ ಗಟ್ಟಿ ಶ್ರೀಮತಿ ಬುಕ್ಕ ಶ್ರೀ ರಾಜೇಶ್ ಗಟ್ಟಿ ಮಿತ್ತ ಚಾವಡಿಗೆ ಬರಡು ಮಿನ್ಕೊಂದು ಉಪನಂಚಿದ್ರ ಉಮಾಮಹೇಶ್ವರಿ ದೇವಸ್ಥಾನ ಬುಕ್ಕ ಭದ್ರಕಾಳಿ ದೇವಿನ ಬಗ್ಗೆ ಮೊಡಿತಿನಂಚಿನ ಕವಿತೆ ಧ್ವನಿ ಸುರುಳಿ ಮಿತ್ತ ಚಾವಡಿಡು ಅತಿಥಿ ಅಭ್ಯಾಗತನ ಕರ ಕಮಲಡು ಬಿಡುಗಡೆ ಆತದು ನನ್ನಾತ್ ದಿಕ್ಕಡು ತಂಕ್ಲಿನ ಈ ಕಲಾ ಚಾತುರ್ಪು ಪಡಿಮುಡಿ ಪಾವಲೆಕ್ಕ ಆವಡು ಪಂಪಂಚಿನ ಅಂಗ ಆಸೆ ದೊಟ್ಟಗು ಮಿತ್ತ ಚಾವಡಿಡು ಓಲಗ ಆತನ ಚಿತ್ರ ಸನ್ಮಾನ್ಯ ಶ್ರೀ ವಿಶ್ವಾಸ್ ಕುಮಾರ್ ದಾಸ್ ಜಿಲ್ಲಾ ಅಧ್ಯಕ್ಷರು ಗಾಣಿಗ ಸಂಘ 6 ನುಡಿ ಪುರ್ಪುರು ಕೊರಡು ಪಣದು ಕೀನನ್ವ ಈ ಕ್ಷೇತ್ರಕ್ಕೆ ನಾನು ಮೊರಣಿ ಫಸ್ಟ್ ಟೈಮ್ ಹೊರ ಬತ್ತಿದ್ದೆ ಒಂದು 2ನೇ ಸಲ ಬತ್ತೀನಿ ಬಹಳ ಒಂಜಿ ವಿಶೇಷವಾಯಿನ ಕ್ಷೇತ್ರ ದಯ ಬಂದಾಗ ಈತ ಪೊರ್ಲದೊಂದು ಕ್ಷೇತ್ರ ಉಂಡು ಹೆಂಗೆ ಗೊತ್ತಿಲ್ಲ ಜಾನ್ ನಾನು ಉಲಾಯ್ ಬತ್ತಿ ಬೇಕನ ಈತ ಒಂಜಿ ಜಾಗೆ ಇತ್ತದು ಈತ ಒಂಜಿ ಪೊರ್ಲದ ಕ್ಷೇತ್ರ
ಈ ಪ್ರದೇಶ ಉಂಡತ್ತ ಪಂಡದಿಗೆ ಭಾಳ ಒಂದು ಸಂತೋಷ ಅಂಚೆನೆ ಮುಲ್ಪ ಅಪ್ಪಗನೆ ಒಂಜಿ ಭಕ್ತೇರ್ನ ಒಂಜಿ ಒಕ್ಕೂಟ ಇತ್ತೇನೆ ಒಕ್ಕೂಟ ಮಾತ ಬಹಳ ಬಹಳ ಒಂಜಿ ಉಮೇದಡ್ ಇತ್ತಿನ ಬನ್ನಾಗ ಅಕಲ ಮನಸ್ಸಡ್ ಇನಿಯೇ ಬ್ರಹ್ಮಕಲಸ ಮಲ್ಪುಗನ ಪನ್ಪನ ಒಂಜಿ ಭಾವನೆ ಆನಿದ ದಿನೊಟ್ಟೆ ತೋಜೊಂದಿತ್ತೇನೆ ಆತ ಒಂಜಿ ಉಮೇದಡ್ ಇತ್ತೀರ ಅಕಲ್ ಒರಿಯಾಡ್ದು ಒರಿ ಈ ಎಂಗಲ್ನ ಊರ್ದ ಒಂಜಿ ಅಪ್ಪೆನ ಒಂಜಿ ಈ ಕಾರ್ಯವನ್ನು ಎಂಗಲ್ ಭಾರಿ ಪೊರ್ಲುಡು ಭಾರಿ ಬೇಗ ಒಂಜಿ ಮಲ್ತದ್ದು ಎಂಗ್ಲೆಗೆ ಒಂಜಿ ಊರಿಗೆ ಒಂಜಿ ಆ ಅಪ್ಪೆನ ಅನುಗ್ರಹನ ಒಂಜಿ ಪಡೆಯೋಣ್ಗ ಪನ್ಪನ ಒಂಜಿ ಭಾವನೆನ ಅಕಲ ಉಮೇದಡ್ ತೋಜಿದು ಬರೊಂದಿತ್ತೇನೆ ನಮ್ಮ ಸ್ಪೀಕರ್ ಆಯ್ನಂಚಿನ ಯು ಟಿ ಖಾದರ್ ಸಾಹೇಬರು ಇಡೀ ಬತ್ತಿತ್ತು ಅರ್ನೊಟ್ಟಿಗೆ ಎಂಗೆಲ್ಲ ಬತ್ತಿತ್ತೆ ಯಾನೆಲ್ಲ ಬತ್ತಿದ್ದಾನೆ ಬಹಳ ಒಂಜಿ ಸರಳ ರೀತಿಡ್ ಆರು ಮೀಟಿಂಗ್ ಮಾತೇನೆಲ್ಲ ಎತ್ತಿತ್ತೇರು ಆ ರೀತಿ ಒಂದು ಕಾರ್ಯಕ್ರಮ ಮಲ್ಪರ ಮಲ್ಪನೆಲ್ಲ ಒಂಜಿ ಮಾತಾಡಲ್ಲ ಒಂಜಿ ಚರ್ಚೆ ಮಲ್ತೇರು ಮಾತ ನಮ್ಮ ನಾಯಕಿಯರ ನಕಲು ಜಾತಿ ಭೇದ ಅಥವಾ ಪಕ್ಷ ಭೇದ ಒವ್ವೇ ಒಂಜಿ ಭಾವನೆ ಅಕಲ್ನ ಒಂಜಿ ಇಜ್ಜೆತ್ ನೋಡಿ ಎಂಗಲ್ ಮಾತ ಒಂಜಿ ನಮ್ಮ ಒಂಜೇ ಭಾವನೆ ನಮ್ಮ ಒಂಜಿ ಜನಕ್ನ ಅಪ್ಪೆನ ಒಂಜಿ ಜೋಕುಲು ಪನ್ಪನ ಒಂಜಿ ಭಾವನೆ ಅಲ್ಪ ದೆರ್ತು ತೋಜೊಂದಿತ್ತೇನೆ ಇಂದು ಆ ಅಪ್ಪೆನ ಅನುಗ್ರಹ ಅಂತ ಪಂಡದೆ ಪಣಿಯರ ಇಚ್ಛೆ ಪಡ್ಪೆ ನಮ್ಮ ಮಸ್ತ್ ಪಡೆಯೋನು ಬೊಡೇನಾಥ್ ಇತ್ತೆ ನಿಖಿಲ್ ಮುರಣೆಯವರ ತೂದು ಬರಂಜಿ ರಾಯ್ ಪನ್ಪನ ಜನ ಸೂಸೈಡ್ ಮಲ್ತಂದು ಸೈತನ್ ಅಜೆಂಟ್ ಬೋಡೇನಾಥ್ ಇತ್ತಂಡು ಕಾಸು ಇತ್ತಂಡು ಬಂಗ್ಲೆ ಇತ್ತಂಡು ಕಾರ್ ಇತ್ತಂಡು ಪೂರಲ್ಲ ಇತ್ತಂಡು ಜನಕ್ಕೆಲ್ಲ ಕಾಂಟ್ಯಾಕ್ಟ್ ಇತ್ತಂಡು ಮಾತಾಯ್ತಾನೆ ಅರಿಗೆ ಓಲ ಕಮ್ಮಿ ತಿಲಕ ಹೆಂಗೆ ತೋಜಿದಿಚ್ಚಿ ಆಂಡ ಆ ಮನಸ್ಸಿಗೆ ಅರ್ನ ಸಮಸ್ಯೆಯನ್ನು ಎದುರಿಸಿನ ಶಕ್ತಿ ಇಜ್ಜಾಂಡು ಅರಿಗೆ ಮನಸ್ಸಿಗೆ ಒಂಜಿ ನೆಮ್ಮದಿ ಇಜ್ಜಾಂಡು ಅಂತ ಪನ್ಪಂಜಿ ಆ ಕಮ್ಮಿ ಕೊರತೆ ತಿಲಕ ಹೆಂಗೆ ಐ ತೋಜನ್ ಮನಸ್ಸಿಗೆ ಅವು ಓಲ್ತಿಕೊಂಡು ಕೊರತೆ ಪನ್ಪನ ಇನ್ನು ಕಾಸಿಡ್ತೆ ತೊಂದರೆ ಸಾಧ್ಯ ಉಂಡ ಆ ಕೊರತೆನು ಮನಸ್ಸಿಗೆ ನೆಮ್ಮದಿನ ಅತ್ತಂಡ ಎರಡಾಂಡಲ ಒಂಜಿ ನಿಖಿಲೆಗೆ ನಮ್ಮ ಸಂಬಂಧಿಕರ ಕನಾಯರ ಸಾಧ್ಯ ಉಂಡ ಸಾಧ್ಯ ಹೆಚ್ಚು ನೀನು ಎಂಚ ಪಡೆಯೋಡು ಪಣ್ಣಗ ನಮ್ಮ ಇಂಚಿನ ಧಾರ್ಮಿಕ ಕ್ಷೇತ್ರಲೆಡು ನಮ್ಮನ್ನು ನಮ್ಮ ತೊಡಗಿಸವನ ನಮ್ಮನ್ನು ಶ್ರದ್ಧೆ ಭಕ್ತಿಡು ನಮ್ಮ ಸಂಪೂರ್ಣ ಆ ಅಪ್ಪೆಗೆ ಸಿಲಿಂಡರ್ ಆಪುನ್ ಅರ್ನ ಪಾದಗು ನಮ್ಮ ಅರ್ಪಣೆ ಮಲ್ದೋನಿ ಎಂಕಲ್ ಇರ್ನೇ ಜೋಕುಲ್ ಅಪ್ಪ ಎಂಗ್ಲಿನ ಈರೇ ಎಂಗ್ಲ ಕಷ್ಟ ಕಾರ್ಪಣ್ಯವನ್ನು ದೂರ ಮಾಡ್ಬೋಡು ಜನಕ್ಕೆ ಎಂಗ್ಲ ಎಂಚಿನ ಸಮಸ್ಯೆ ಇತ್ತಿಲ್ಲ ಅವಿನ ಈರೇ ದೂರ ಮಾಡ್ಬೋಡು ಈರೇ ರಕ್ಷಣೆ ಕೊರೋಡು ಪನ್ಪುನ ಆ ಸಿಲಿಂಡರ್ ಆಪುನ ಬಹಳ ಅಗತ್ಯ ನಮ್ಮ ಪೋಪ ಕೈ ಮುಗಿಯುವ ಅಣ್ಣ ಎಂಗ್ಲಿ ಎಡ್ಡೆ ಮಲ್ಪಲೆ ಎಂಗ್ಲಿ ಆರೋಗ್ಯ ಕೊರಲಿ ಎಂಗ್ಲಿ ಶಕ್ತಿ ಕೊರಲಿ ಎಂಗ್ಲಿ ಆಗ್ಲಿ ಕಾಸು ಕೊರಲಿ ಅಥವಾ ಎಂಗ್ಲಿ ಸಮಸ್ಯೆಯನ್ನು ಪರಿಹಾರ ಮಲ್ಪಲೆ ನಟ್ಟುವ ನಮ್ಮ ಸೀದಾ ಬರ್ಬ ಇದೆಲ್ಲ ಮುಖ್ಯ ನಮ್ಮ ಆ ದೇವರಿಗೆ ಸಂಪೂರ್ಣ ನಮ್ಮ ಸಿಲಿಂಡರ್ ಮಲ್ಪುನ ನಮ್ಮ ಆರಿಗೆ ಕಂಪೂರ್ಣ ಹೆಂಗೆ ಯಾನ್ ಎಂಜಿನ ಒಳ್ಳೆ ಅವು ಇರ್ನೇನೆ ಹಿರೇಡ್ ದಾತ್ರೇನೆ ಎಂಗೆ ದಾದ ಎತ್ತಿನಲ್ಲ ಹೆಂಗೆ ಹಿರೇಡ್ದೆ ಯಾವಡು ಯಾನ್ ದಾದ ಆಂಡಲ್ಲ ಅವು ಹಿರೇಡ್ದೆ ಎಂಡ ಎಂಜಿನ ಎತ್ತಿನಲ್ಲ ಪೂರದ 60 ಇರ್ನಾನೆ ಏನಾನು ಒಂಜಿ ಹೆಂಗೆ ಒಂಜಿ ನೆಮ್ಮದಿದ ಬದುಕು ಕೊರಲಿ ಎನ್ನ ಜೋಕ್ಲೆಗೆ ಒಂಜಿ ಆ ವಿದ್ಯಾಭ್ಯಾಸ ಕೊರಲಿ ಎಡ್ಡೆ ಆರೋಗ್ಯ ಕೊರಲಿ ಎಂಗ್ಲಿಗೆ ಮಾತೆ ರೊಟ್ಟಿಗೆಲ್ಲ ಒಂಜಿ ನೆಮ್ಮದಿ ಪ್ರೀತಿ ಬದುಕುನಂಚಿನ ಆ ಶಕ್ತಿನ ಕೊರಲಿ ಪನ್ಪುನೇನು ನಮ್ಮ ಅಪ್ಪೇಡ ನಟೋ ನೋಡೋ ಮುಲ್ಪ ಉಪ್ಪನ ಭಕ್ತಿಯರ ನಕಲು ಅಂಚಿನನೇ ಒಂಜಿ ಮನೋಭಾವತಿ ಇದು ಬೈದೇರಿಂದ ಪನಿಯರ ಯಾನು ಖಂಡಿತವಾದಲ್ಲ ಇಚ್ಛೆ ಪಡ್ಬೆ ಅವಲ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ವಿಶೇಷವಾದ ಈ ಧಾರ್ಮಿಕ ಕ್ಷೇತ್ರಡ್ ದೈವ ದೇವರನ್ನ ಒಂಜಿ ಆ ಕಲೆ ಕಾರ್ಣಿಕಡ್ ಪುದರ್ ಬೋಯಿನಂಚಿನ ಕ್ಷೇತ್ರ ಪರ ಊರದ ಜನಕಲು ನಮ್ಮ ರಾಜ್ಯಾದ್ಯಂತ ದೇಶಾದ್ಯಂತ ವಿದೇಶದಲ್ಲ ಜನಕಲು ದಕ್ಷಿಣ ಕನ್ನಡ ಜಿಲ್ಲೆದ ಈ ದೈವ ದೇವರನ್ನ ಶಕ್ತಿನ ಕಾರ್ಣಿಕನ ತೆರಿದು ರಾಶಿ ಜನಕಲು ಬರ್ತದೆ ಮುಳ್ ಬರ್ತದೆ ಪೂಜೆ ಸೇವೆ ನಮ್ಮ ಇತ್ತೆ ಒಂದ್ಯಾಂಡಲ್ ನಂಗೆ ಟೂರಿಸಮ್ ಮತ್ತು ಇಂಚಿನ ಪ್ರವಾಸೋದ್ಯಮ ಅಭಿವೃದ್ಧಿ ಆದಿತ್ತಿನ ನಮ್ಮ ಈ ಧಾರ್ಮಿಕ ಕ್ಷೇತ್ರಗಳೇ ಪಂಡದು ಯಾನು ಪಣಿಯರ ಇಚ್ಛೆ ಪಡ್ಬೆ ಮಸ್ತ್ ಈ ನಮ್ಮ ಜಿಲ್ಲೆ ಇತ್ತಿನಾದ ಧಾರ್ಮಿಕ ಕ್ಷೇತ್ರಗಳು ಅಥವಾ ದೈವ ದೇವರನ ಕ್ಷೇತ್ರಗಳು ವಾ ಜಿಲ್ಲೆಡ್ಲ ಉಪ್ಪೆರ ಸಾಧ್ಯ ಇಜ್ಜಿ ಪಂಡದು ಪಣಿಯರ ಯಾನು ಇಚ್ಛೆ ಪಡ್ಬೆ ಖಂಡಿತವಾದಲ್ಲ ನಮ್ಮ ಮೇರು ಇತ್ತೆ ಏನಾದ್ರು ದುಂಬು ಪಾತಿಯರ ನಂಚಿನ ನಮ್ಮ ಗಿರಿರಾಜರು ನಮ್ಮ ಮುಕ್ತೇಶ್ವರ್ ಗಿರಿರಾಜ್ ಆಳ್ವ ಆರು ಕ್ಲಿಯರ್ ಆದ ಪಂಡೇರು ಕೆಲವು ದಕ್ಕಲಿಗೆ ಮನಸ್ಸಿಗೆ ಒಂತೆ ಬೇಜಾರಾದ ದೇವನಾಗ ಗಂಧನು ದಕ್ಕುವೇರು ಅತ್ತಂಡ ತಾರಾಯನ ದಕ್ಕುವೇರು ಪನ್ಪುನ ಪಾತಿಯರ ಪನ್ನಾಗ ಒಂತೆ ಬೇಜಾರಾದ ಆರು ಒಂತೆ ಸ್ಟ್ರೈಟ್ ಫಾರ್ವರ್ಡ್ ಆರು ಒಂತೆ ಸ್ವಚ್ಛ ಮನೋಭಾವದಾರು ಕೆಲವು ದಕ್ಕಲಿಗೆ ಅಕಲ ಉಚ್ಚಾರಡೆ ಆ ಪಾತಿಯರಡೆ ಒಂತೆ ಮನಸ್ಸಿಗೆ ಬೇನೆ ಪಣ್ಣ ದೇವನ ಪಸಂದ್ ದಕ್ಕುವೇರು ಪಂಡೇರು ಅತ್ತ ಮನ್ಪುನ ಆರು ಆ ಅರ್ಥೋಡು ಪಂತಿಜೇರು ಒಂಡದು ಯಾನೆ ಎನ್ನೋನ್ವೆ ಇಂದು ಸಮಸ್ಯೆ ಅಂದು ದಾದ ಪನ್ನಾಗ ತಾರ ಐತೆ ಕೆಲವು ಧಾರ್ಮಿಕ ಮುಖಂಡಿರತ್ತನ ಸಾಮಾಜಿಕ ರಾಜಕೀಯ ಮುಖಂಡಿರ ಮಸ್ತ್ ಕ್ಷೇತ್ರಗಳಿಗೆ ಹೋಗ್ಬೇರು ಮಸ್ತ್ ತಾರಾಯನ ಪದ ಬರ್ಬೇರು ಅಪ್ಪಗ ಅವೇನು ಒಂದೇ ದಿನ ಕೆಲದಕ್ಕಲ್ಲಿ ಮೀನು ಮಾಸೆಲ್ಲ ತಿನ್ಪೇರು ಇಲ್ಲಾಡು ಅಪ್ಪಗ ಅವೇನು ಮೀನು ಮಾಸ ಪಾಡ್ರೆ ಬಲ್ಲಿ ತರಕಾರಿಗೆ ಪಾಡೋಡು ಅನ್ಪುನಂಜಿ ವಿಷಯ ಒಂಜಿ ಕಜಿಪು ಪಾಡ್ನ ಅಂಡಲ್ಲ ಅತ್ತ ನಾವೇನು ತುಂಡು ಮಲ್ತು ತಿನ್ಪುನಂಜಿ ನಂಜಿ ಸಭ್ಯತೆ ಕೆಲದಕ್ಕಲ್ಲಿ ಉಪ್ಪು ತಾರೆ ತಿನ್ಪುನ ಕೆಲದಕ್ಕಲ್ಲಿ ತಾರೆ ತಿಂದ್ರೆ ಮದ್ಮೆ ಬರ್ಸ ಬರ್ಪುಣಿಗೆ ಅಂಚಾಗೆ ಇಂಚಗೆ ಇಂಜಿನಲ್ಲಿ ಒಂಜಿ ಕತೆ ಅನ್ಪೇರು ಅಂಚ
ಈ ತಾರೈ ಒರಿದು ಅತ್ತನಂಜಿ ನಮ್ಮ ಕೆಂಚಿನ ಚೀಲ ಕೊಬ್ಬರ ಚೀಲಡ ಇತ್ತದು ಅವು ಒಂದು ಪುಂಕೆ ಬತ್ತದ ಇತ್ತನ ಬೊಕ್ಕ ಲಾಸ್ಟ್ಗೆ ಅಂತ ಅದಾಂಪುನಿ ಒಂಜ ನಮ್ಮ ವಿಸರ್ಜನೆ ಮಾಡ್ಬೋದು ಇತ್ತೆ ನೀರು ದಕ್ಕಂಡ ನೀರು ಹಾಲು ಹಾಪುಂಡು ಮನ್ಪೇರು ಇತ್ತೆ ಪೂವು ಕ್ಷೇತ್ರಗಳಿಗೆ ಮಸ್ತ್ ಪೂಲು ಬರ್ಪುಂಡು ನಿಜವಾದ ಅವೇನು ದುಂಬುಪುರ ಇಂಚ ಕ್ರಮ ಇತ್ತು ಪಾರನ ನಮ್ಮ ಪರತೊಂದು ಪೋಪನ ನೀರಿಡು ನಮ್ಮ ಬುಡೋಡು ಬಂದ್ಪುಂಡು ಒಂಜಿ ಪಾತೆ ಇರುತ್ತೆ ಎಂಗೆಲ್ಲ ಫಸ್ಟ್ ಕಂಚನೆ ಮಲ್ತೊಂದು ಎಂಗೆಲ್ಲ ಕ್ಷೇತ್ರ ಹಿಡ್ದು ನೀರಿಡು ಪಾತತ್ತು ಗೋಣಿಡು ಜಿಂಜದ್ದು ಇದು ಅವೇನು ಒಂಜಿ ರಾತ್ರಿ ಅನ್ನಾಗ ಒಂಜಿ ರಿಕ್ಷಾ ಹೊಡ್ ಪತ್ತೊಂಬೋದು ಅವು ದೊರ್ಪುನಿ ಅವಾಗ ಎಂಗ್ಲೆಗೆಲ್ಲ ಒಂದು ತರಕ್ಕೆ ಹೋಯ್ತು ಒಂದು ಬೋದು ನಾನು ಸಮುದ್ರಕ್ಕೆ ಸೇರಿದ ಅಲ್ಪ ಒಂಜಿ ಗಜವದ ರಾಶಿ ಹಾಪನ ಎಂಗ್ಲೆಗೆ ತರಟ್ಟು ಹೋಯ್ತು ಒಂಜಿ 2 ಸರಿ ಉಂತದ್ದು ಜೋರು ಮಂತೇರಿಗೆ ಎಂಗೆಲ್ಲ ಕೊನೆ ನಕಲಿಗೆ ನಿಖಿಲಿಂಜಿನ ಮರ ಕಜವನ ಪೂರಕ್ಕಂತ ಮೂಲ ಪಾಡುವರಂದು ಎಂಗೆಲ್ಲ ಅಂಜಿನ ಪನ್ನಾಗ ಪೂ ದೇವರಿಗೆ ಪಾಡ್ದಿನ ಏರಲ್ಲ ಕಾರ್ದಾಡಿಗೆ ಪೂರ್ಣ ಬೊಡ್ಚಿ ಅತ್ತನ ಒಂದು ಕಾರ್ಪೊರೇಷನ್ ಇತ್ತಂದಿನ ಬೊಡ್ಚಂದಿನ ನೆತ್ತೊಟ್ಟಿಗೆ ಪೋದವು ಒಂಜಿ ಆ ನೆಕ್ ಸೇರಿನ ಬೊಡ್ಚಿ ಬನ್ಪುನ ಉದ್ದೇಶ ಅಂಚಪ್ಪಿದಾಡಿಯ ನೆಕ್ ದಾದ ಮಲ್ಪಡು ಬನ್ಪುನೇನು ನಮ್ಮ ಧಾರ್ಮಿಕ ಮುಖಂಡರ ನಕಲು ಕೆಲವು ವಿಷಯಗಳು ನಮ್ಮ ಈ ಧರ್ಮನು ನಮ್ಮ ಧಾರ್ಮಿಕ ಎಂಚ ಜೋಕುಲು ಹಿಡ್ದು ಶಾಲೆ ಹಿಡ್ದೆ ಒಂದು ಪ್ರಾರಂಭ ಆಪಲೇಕ ಅವಳು ಈ ಧಾರ್ಮಿಕತೆ ಜೋಕ್ಲಿಗೆ ಎಲ್ಲಿಯೋಡೆ ತೆರೆಯೋಡು ದೇವರ ಪಂಡ ಎಂಚಿನ ಅವೇನು ಎಂಚ ದೇವರೇ ನಮ್ಮ ಒಲಿಸೋಡು ದಯಗೋಸ್ಕರ ದೇವರಿಗೆ ನಮ್ಮ ಪೂಜೆ ಪುರಸ್ಕಾರ ಮಲ್ಪ ನಮ್ಮ ಹಿರಿಯಕಲ್ ದಾದಕ್ಕೋಸ್ಕರ ನೇನು ನಂಬುದೇರು ಈತ ಮಲ್ಲ ದೇವಸ್ಥಾನ ದಯಗೋಸ್ಕರ ಕಟ್ಟುವೇರು ಈತ ಮತ ಕಾರ್ಯಕ್ರಮ ಮಲ್ಪ ಈತ ಶ್ರದ್ಧೆ ಭಕ್ತಿ ನಮ್ಮ ದಯಗೋಸ್ಕರ ಮಲ್ಪ ಪನ್ಪುನೇನು ಎಲ್ಲೆಲ್ಲಿ ಜೋಕ್ಲೆಗೆ ಅವನ ಶಾಲೆ ಹಿಡ್ದೆ ತೆರಿಪವನ ಅಂಚಿನ ಒಂದು ಕಾರ್ಯಕ್ರಮ ದುಂಬುದ ದಿನಕುಲೆಡು ಆವಡುವುದು ಪಂಡದ ಪಣಿಯರೆ ಯಾನು ಇಚ್ಛೆ ಪಡ್ಬೆ ಐತೊಟ್ಟಿಗೆ ಇಂಚಿನ ಈ ವಿಧಿವಿಧಾನಗಳು ನಮ್ಮ ಇಂಚಿನ ವಿಧಿವಿಧಾನ ಪೂಜಾ ವಿಧಿವಿಧಾನ ಕೆಲವು ತೊಡಕಲು ಉಪ್ಪೇರೆ ಅವು ಹಿರಿಯಕಲ್ ಮಲ್ತಂದು ಬೈದೇರು ತಾರಾಯಿ ಮನ್ಪನ ಬಹಳ ಶ್ರೇಷ್ಠ ಅವು ದೇವರಿಗೆ ತಾರಾಯಿಲ್ಲ ಪರಂದಲ್ಲ ಒಂಜಿ ಎಂಚಿನ ನಮ್ಮ ಅರ್ಪಣೆ ಮನ್ಪನ ಅವೇ ಶ್ರೇಷ್ಠ ದಯಪ ನೈಟ್ ಎಂಜಲ್ ಇಜ್ಜಂದಿನ ವಸ್ತು ಪಂಡ ಅವೇ ಉಪ್ಪನಿ ಬಾಕಿದ ಪೂರ ನಮ್ಮ ಪ್ರತಿಯೊಂಜಲ್ಲಿ ನಮ್ಮ ತಿಂದು ದಕ್ಕಿನ ಬಿತ್ತಿಡ ಆಪಿನಂಚಿನ ಚಿಕ್ಕದು ಆವಡು ಅಥವಾ ಫಲವಸ್ತುಲು ಆವಡು ಇಂಚಿನ ಐತನಲ್ಲ ನಮ್ಮ ತಿಂದು ದಕ್ಕಿನ ಬಿತ್ತಿಡ ಆಪಿನಂಚಿನ ದೈಕಲ ಆಯ್ನ ಫಲವಸ್ತುಲು ಅಣ್ಣ ತಾರಾಯಿ ಅಂಚತ್ ಆಯ್ತಾ ತಾರಾಯಿಡೆ ಮುಂಗೆ ಬತ್ತದು ಆಪುನ ಅಂಚನ ಒಂಜಿ ಅವು ಒಂಜಿ ತಾರಾಯದ ಮರ ಆ ಮರಟ ಆಯ್ನ ಅಂಚಿನ ಪಲ್ಲನ ವಿಶೇಷವಾಯಿನ ಐಕ ಒಂಜಿ ಧಾರ್ಮಿಕ ನೆಟ್ಟು ಒಂಜಿ ಹಿನ್ನೆಲೆ ಉಂಡು ಅಂಚನೆ ಪರಂದಿಡಲ ಅಂಚನೆ ಪರಂದಲ ಅವು ಹೊರ ಆಯ್ಬಕ್ಕ ಆಯ್ತ ಬೀಜೋಡು ನಮಗೆ ಪರಂದನ ಮಲ್ಪುಣಾತ್ ನಮ್ಮ ಅವೇನು ದೇವಿಗೆ ಐಗೋಸ್ಕರ ತಾರಾಯಿಲ್ಲ ಪರಂದಲ ಸಮರ್ಪಣೆ ಮಲ್ಪೇರು ತಾರೆ ಹೊರ ಬಾರೆ ಹೋದ ಒಂದು ಪಾಟ್ನದ ನಾನು ಬಕ್ಕ ಕಟ್ಪುನೆ ಬಕ್ಕ ನೆಕ್ಸ್ಟ್ ಕೂಡ ಬೇತನೆ ಬಾರೆಡು ಆ ಪರಂದದ ಕೈಲಿ ಬರ್ಪುಣು ಒಂದು ನೆತ್ತ ಒಂದು ಪ್ರಾಮುಖ್ಯತೆ ಮಸ್ತ್ ಉಂಡು ಆಂಡ ನೆತ್ತ ಸಮಸ್ಯೆ ಎಲ್ಲ ಉಂಡು ಇಜ್ಜಿ ಬನ್ಪುಜಾನ ಖಂಡಿತವಾದಲ್ಲ ಆಯ್ತಾ ರೇಟ್ ಲಂಚನೆ ಇತ್ತೆ ಮಸ್ತ್ ಜಾಸ್ತಿ ಆದನು ಇತ್ತೆ ಒಂಜಿಗ ರಡ್ಡು ಕಡಿ ತಾರಾಯಿ ಕೊರಡುದ ನಾ ಒಂಜಿ 35 ರೂಪಾಯಿ 37 ರೂಪಾಯಿ ಅಂಚೆ ಬರೋಂಡು ಒಂಜಿ ತಾರಾಯಿಗೆ ಸಾಧಾರಣದ ತಾರಾಯಿಗೆ ಕೋರ್ಪುಣಾಂಡ ಅಂಚ ಒಂಜಿ 50 ರೂಪಾಯಿದ ಪೂಜೆ ಗಂಟೆಗೆ ಒಂಜಿ 2 ತಾರಾಯಿ ಕೊರ್ರೆ ಸಾಧ್ಯ ಉಂಟಾ ಅನ್ಪುಣ ಒಂಜಿ ಆ ಕ್ಷೇತ್ರದಾಗಲ್ಲ ಒಂಜಿ ಚಿಂತನೆ ಒಪ್ಪುಂಡು ಒಂದು ಪೂರ ಎಲ್ಲಿ ಸಮಸ್ಯೆಯಲ್ಲಿ ಪೂರ ಉಪ್ಪುಂಡು ಎಂಗ್ಲೆಗೆಲ್ಲ ಅಲ್ಪ ತೊಂದರೆ ಬರ್ಪುಂಡು ಬೊಕ್ಕ ಸ್ಟಾಕ್ ದಿಕ್ಕುಜಿ ಬೊಕ್ಕ ಇತ್ತಿನೆಟ್ಲು ಕೆಲವು ಹಾಲಾಯಿನ ಬರ್ಪುಂಡು ನೆಂಗಲ್ ಪಿದಾಯಿಡ್ದು ಕನಪುನಿ ಅಕಲ್ ಏಪೇಪನ ಕಂತದ್ದು ಇದು ಉಪ್ಪೇರು ಕೊರ್ನೇನು ಜನಕ್ಕೆಲ್ಲ ದೆತ್ತೊಂದು ಅಕಲ್ ದಿಯರ್ಲ ದಕ್ಕೆರ್ಲಾತು ಇದು ಎಂಗಲ ಅಲ್ಪ ಒಂಜಿ ಆತ ಸ್ವೀಟ್ಸ್ ಬರೋಂದಿತ್ತು ದುಂಬು ಎಂಗಲ ಶಿರಡಿ ಸಾಯಿಬಾಬಾ ಮಂದಿರ ಯಾನು ಮುಕ್ತೇಶ್ವರ ಅನ್ನಿ ಎಂಗಲ ಒಂದೆಂತ ವಿಷಯ ಗೊತ್ತು ನಿಕ್ಲೆಲ್ಲ ತೆರಿಪವನಿ ಅಲ್ಲ ಒಂಡ ಆ ವಿಷಯ ಕಂತಿನ ಹಿಡ್ದ ಹತ್ರ ಐತ ಬಗ್ಗೆ ಏನು ಪಾತಿರೊಂದಿಲ್ಲ ಈ ಸ್ವೀಟ್ಸ್ ಬಂದಾಗ ದೇವರಿಗೆ ಒಂಜಿ ಪ್ರೀತಿಡು ಶ್ರದ್ಧೆ ಭಕ್ತಿ ಕನಪೇರು ಸಾಯಿಬಾಬರಿಗೆ ಸ್ವೀಟ್ಸ್ ದಿನ ಇಷ್ಟಾಗೆ ಅದನ್ನ ಗುಲಾಬಿ ದಿನ ಇಷ್ಟಾಗೆ ಬಂದು ಅಕಲ್ ಭಕ್ತಿ ಬತ್ತ ಮಾಡ್ಪೇರು ನಮ್ಮ ಇಂದಾದ ಮಾಡ್ಬೋನಿ ಸ್ವೀಟ್ಸನ್ನು ಜನಕ್ಕೆ ಪಟ್ಟೋಡು ಈ ಬೇಕರಿಡು ಅತ್ತನ ಅಂಗಡಿಲಿಡು ಒಂಜೊಂಜಿ ವಾರ ಏನ 15 ದಿನ ಏನ ಪೂರ ಮಲ್ತು ದಿನ ಕೆಲವು ಐಟು ಪಿನ್ನಲಿಡು ಕುಜಲ್ ಒಂದು ಪೂರ ತಿಕ್ಕೆರೆ ಶುರುವಾಣ ಐದು ಬೊಕ್ಕ ಎಂಗಲ್ ದಾದ ಮಾಡ್ಬೋದು ನೆಕ್ ನೇನು ನಮ್ಮ ದೇವರಿಗೆ ನೈವೇದ್ಯ ಮಲ್ಪ ಅಕ್ಲಿ ಕೊರಪ ಅಕ್ಲಿ ದಕ್ಕಿರ್ಲತ್ತ ತಿನ್ನಿರ್ಲತ್ತವೇನು ಅವಂತೆ ಪುಂಕೆ ಬತ್ತದಿದ್ದ ಒಂತೆ ತಿನ್ನಗನೆ ಗೊತ್ತಾಪುನಿ ದಾದ ಮಾಡ್ಬೋದು ದೇವರ ಪ್ರಸಾದ ಅತ್ತ ದಕ್ಕೊಡದಿ ಓಡ ಮಾಡ್ಬೋದು ವಿಷಯ ಇಂಚಿನ ಪೂರ ಸಮಸ್ಯೆలు ಎದುರಾಪುಡು ಅಂಚಾದ ಎಂಗಲ್ ಅವೇನು ಸಂಪೂರ್ಣ ಸ್ವೀಟ್ಸನ್ನು ಬಂದ್ ಮಲ್ತದ ಎಂಗಲ್ ಅಲ್ಪ ಸ್ವೀಟ್ಸ್ ಪಿದಾಯ್ದು ಕಂತಿನ ಸ್ವೀಟ್ಸ್ ಎಂಗಲ್ ಇತ್ತೆ ನೈವೇದ್ಯ ಮಲ್ಪುಜ ನಿಖಿಲಾದಿದ್ದು ಇದು ನಿಖಿಲ್ ಪತ್ತೊಂಬಪ್ಪನ ಇಲ್ಲಡ್ಕೊನಲ್ಲೇ ಮುಲ್ಪ ಎಂಗಲ್ ಪಟ್ಟುಜ ಅವೇನಂದು ಪಿದಾಯ್ದು ಕಂತಿನ ಏರಿಗೆಲ್ಲ ನೈವೇದ್ಯ ಮಲ್ಪೇರ್ದಲ್ಲ ಕೊರ್ರೆ ಎತ್ತಂದಾಂಡ ಎಂಗಲ್ ಅಲ್ಪನೆ ಕುದೆತ್ತೊಂದು ಬಟನ್ಗಳ ಮಲ್ಪಾದ ಎಂಗಲ್ ನೈವೇದ್ಯ ಮಲ್ತು ಜನಗಳೇ ಪಟ್ಟುವ ಅತ್ತಂಡ ಅಕಲ್ ಪುದರ್ ಅಡ್ರೆಸ್ ಪೂರ ಡೀಟೇಲ್ಸ್ ಕಲೆಕ್ಟ್ ಮಲ್ತದ್ದು ಅವೇನು ನೈವೇದ್ಯ ಮಲ್ತದ್ದು ಪಟ್ಟರೆ ಅವಕಾಶ ಮಂತು ಕೊರ್ಪ ಅಂಡ ಅಕಲ್ ಇಲ್ಲಡು ಶುದ್ಧ ಆಚರಣೆ ಮಲ್ತು ಕಾಣೋಡು ಗುರುವಾರದನಿ ಕೆಲವು ದಕ್ಕಲು ಮಲ್ತು ಕಾಣಬೇರು ಕಾಂಡೆನೆ 6 ಗಂಟೆಗೆ ನೇನು ಪೂರ ಮಲ್ತು ಪತ್ತೊಂಬರ್ಪುಣ ಅಂಚಿನ ಸಿಸ್ಟಮ್ ಅಂತೊಂದು ಒಳ್ಳೆಯದು ಇಂದು ಪೂರ ಎಲ್ಲೆಲ್ಲಿಯ ಸಮಸ್ಯೆಯಲ್ಲಿ ಇತ್ತಿನ ನ್ಯಾನಿಕಲಿ ಪಂಡಿನಿ 6 ಪಂಡಿನ ಎಕ್ರಿಗಳೆಲ್ಲ ಬೇಜಾರೇನು వచ్చి ವಿಷಯ ಇತ್ತಿನ ಸಮಸ್ಯೆಯಲ್ಲಿ ನೇನು ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಸೇರಿದು ಕೊಲ್ಲುದು ನಮ್ಮ ಧರ್ಮದ ಆಚಾರ ವಿಚಾರಲೇನು ನನಾತ್ ಎಡ್ಡೆ ರೀತಿ ಇತ್ತೆಲ್ಲ ಎಡ್ಡೆಜಿಂದ ಅದು ಹಿರಿಯಾಕಲು ಎಡ್ಡೆ ಮಾರ್ಗದರ್ಶನ ಪಾಡ್ದು ಕೊಡ್ತೀರಿ ಹಿರಿಯಾಕಲು ನಂಗೆ ಬೋಡಾಯನ ದೈವ ದೇವರೇನು ಪೂರ ವಾ ಸಮಸ್ಯೆ ಇತ್ತನ್ನಲ್ಲ ನಿವಾರಣೆ ಮಲ್ಪುಣಂಚಿನ ಒಂಜಿ ಆ ಗಂಧ ನಮ್ಮ ತಾರು ಪಂಡೇರು ಕೆಲವುದಕ್ಕಲ್ಲಿ ಗಂಧನ ಅಲ್ಪ ಅಲ್ಪ ಗೋಡೆಗೆ ಒರೆಸಿದ ಬೋಪುನ ಅಂದು ಕೆಲವುದಕ್ಕಲ್ಲಿ ಕೈಟ್ ಪತ್ತ ನಿಂತು ಯಾನೇ ಒಂಜಿ ಪ್ರಸಾದನ ಕಂತದ ಇತ್ತು ಹೆಂಗೆ ಕೊರಿಯರು ಯಾನ್ ಮುಲ್ಪ ಏನ ಗಟ್ಟಿ ಮೇರೆ ಇದ್ದೀರ ಅಲ್ಲೇ ಪೊನ್ನಾಡ ಕೊರಿಯಾನ ಈ ಪತ್ತೊಲ್ಲ ಮಗ ಹೆಂಗೆ ಪೋನಾಗ ಪಿರ ಪೋನಾಗ ಕೊರಲ ಅದು ಒಲ್ಲದು ಇದು ಬೂರ್ಂಡ ಕಿಸೆಟ್ ಬೂರು 40 ಮುಳ್ಬೋದು ನೈಕಿ ಪೋಯ್ ಪಿರ ಪೋನಾಗ ಕೊರಲ ಪಂಡಾನು ಪಂಡ ದಾದ ಅಂಪುನಿ ಅಕ್ಕಲಿಗೆಲ್ಲ ಏನು 11 ದಿಯರ್ಲತ್ತು ಒಲ್ಲ 11 ಕೊಂದು ತಂಜಿಂಚ ತೀರ್ಥ ಬೂರ್ನ ಕಾರ್ದಾರಿಕೆ ಬೂರ್ನು
ಇಂಚಿನ ಸಮಸ್ಯೆಗಳು ನನ್ನ ಗಂಧದ ಪಾವಿತ್ರ್ಯತೆ ಮಸ್ತ್ ಉಂಡು ಮತ್ತೆ ಸಾಯಿಬಾಬೇರನ ವಿಭೂತಿ ಅತನ ಅಪ್ಪನ ಕುಂಕುಮ ಗಂಧ ನೆಟ್ಟು ಉಪ್ಪುನ ಶಕ್ತಿ ನಮ್ಮ ವಾ ಮಲ್ಲ ಡಾಕ್ಟರ್ ನಗಲೆಲ್ಲ ಐತಿ ಖಾಲಿ ಡಾಕ್ಟರ್ ನಗಲ ಮರ್ದು ಕೊರಂದೇನೆ ಈ ಗಂಧ ಪ್ರಸಾದರೇ ಗುಣ ಏತೋ ಸಿಕ್ ಸಂಕಟಗಳು ನಮ್ಮ ತೂಯಿನ ಉಂಡು ನಮ್ಮ ಹಿರಿಯಕಲು ಒಂಜಿ ಶ್ರದ್ಧೆ ಭಕ್ತಿಡು ನಟ್ಟದು ದೈವ ದೇವರ ನಲ್ಪಾವಡು ಅಥವಾ ದೇವರ ನಲ್ಪಾವಡು ಪ್ರಸಾದ ಆ ಗಂಧ ಪ್ರಸಾದ ಕುಂಕುಮ ನೆಂಜಿನ ಕೊನಪನ ಆಯ್ತ ಪವಿತ್ರತೆ ಗೊತ್ತಿದ್ದೇ ದೇವರ ನಲ್ಪದಿದ್ದು ನಿತ್ಯ ಪಾಡುವೆ ಪಾಡ್ನ ದನ ಆಯ್ತ ಆಗ ರಕ್ಷಣೆ ಎಲ್ಲ ಉಪ್ಪುಂಡು ಖಂಡಿತವಾದಲ ಆಯ್ತ ಸಾನ್ನಿಧ್ಯ ಅಲ್ಲ ಶಕ್ತಿ ಇಲ್ಲ ಉಪ್ಪುಂಡು ಆ ದೇವರನ್ನ ನಮ್ಮ ಮಾತ್ರ ಮನಸ್ಪೂರ್ವಕವಾದ ಆ ದೇವರಿಗೆ ಸಿಲಿಂಡರ್ ಹಾಪನ ಬಹಳ ಮುಖ್ಯ ಈ ಗಂಧ ಕುಂಕುಮ ಇಂಜಿನ ಪಾಡ್ಯನ ಒಂದು ಆ ಪರಮಾತ್ಮನ ಒಂದು ಪ್ರಸಾದ ನೆಟ್ಟು ಎನ್ನ ಆರೋಗ್ಯ ರಕ್ಷಣೆ ಉಂಡು ಏನನ್ನು ರಕ್ಷಣೆ ಮಾಡ್ಕೊಂಡು ಒಂದು ಕಾಪುಂಡು ಒಂದು ಹೆಂಗೆ ನೆಟ್ಟು ಆರೋಗ್ಯಕ್ಕೆ ಒವೇ ತೊಂದರೆ ನೆಟ್ಟು ನಿವಾರಣೆ ಆಪನ ಭಾವನೆ ಇತ್ತದು ನಮ್ಮ ಪಾಡಿ ಅಂದ್ರೆ ಖಂಡಿತವಾದಲ್ಲ ಆ ಶಕ್ತಿ ಆ ಗಂಧ ಪ್ರಸಾದ ಉಪ್ಪುಂಡು ಒಂದು ಪನಿಯರೆ ಯಾ ಪನಿಯರೆ ಇಚ್ಛೆ ಪಡ್ಪೆ ಏನು ಪಾತ್ಯರನ್ನ ವೇದಿಕೆ ಮಸ್ತ್ ಜನ ಒಳ್ಳೆಯರು ಇನ್ನು ಹೆಚ್ಚ ಪಾತ್ಯರ ಏನು ಬೋಬುಜಿ ಆಂಡಲ ಈ ಕ್ಷೇತ್ರ ಮುಲ್ಪ ಸಮಸ್ಯೆಯಲ್ಲಿ ತೋಜಿದು ಬಂದಾಗ ಪ್ರಶ್ನಾ ಚಿಂತನೆ ಮಲ್ಪನಾಗ ಈ ಕ್ಷೇತ್ರ ಉದಿಪನೆ ಆತಂದ್ರೆ ಕ್ಷೇತ್ರದ ಒಂಜಿ ಈ ದೇವರನ್ನ ಉಮಾ ಮಹೇಶ್ವರಿ ದೇವರನ್ನ ಒಂಜಿ ಸಾನ್ನಿಧ್ಯ ತೋಜಿದು ಬೈದಂಡು ಐತ ಪ್ರಕಾರನೇ ಪ್ರಶ್ನ ಚಿಂತನೆ ಮಲ್ತದ ಐಕಿ ಬೋಡಾಯಿಲಕ್ಕ ಬಾರಿ ಪೊರ್ಲುದ ಒಂಜಿ ದೇವಸ್ಥಾನನ ಊರ್ದಕ್ಲಿಗೆ ಮಾತ ಜನಕಲು ಸೇರಿದ ಆ ಏಜಿ ಶೇಖರ್ ಉಳ್ಳೇರು ನನ್ನ ಆತು ಗೋಪಿ ಉಳ್ಳೇರು ಮಸ್ತ್ ಜನ ಜವನೇರು ಉಳ್ಳೇರು ಇತ್ತಾರು ನಮ್ಮ ಸ್ವಾಗತ ಮಂತಿನಾರು ಈಗ ಮಾತಿರಲ್ಲ ಪುದರ್ ಸಾಲಿ ಯಾನ್ ನಿಖಿಲ ಮಾತಿರನ ಪುದರ್ ಗೊತ್ತು ಬಂದು ಬೇರೆ ಅವು ಅಣ್ಣ ನಿಖಿಲ್ ಮಾತಿರಲ್ಲ ಹೆಂಗೆ ಆತ್ಮೀಯರ ನಕಲಿ ಏನ ಮಾತ ಆತ್ಮೀಯರ ನಕಲಿಲ್ಲ ಏನು ತುಂಬರದೇ ಧನ್ಯವಾದ ಕೊರ್ಪೆ ದಯಾಗ ಬಂದಾಗ ನಮ್ಮ ಇಂಚಿನ ಈ ಇನ್ನಿತ ದಿನಕ್ಕೆ ಈ ಪೊರ್ಲುದ ದೇವಸ್ಥಾನನ ತಗೊಂದುಲ್ಲ ಇನ್ನು ಬ್ರಹ್ಮಕಲ ಸಾಪನ ನೆತ್ತ ಪಿರೋಡು ಮಸ್ತ್ ಭಕ್ತಿಯರ ನಕಲ ಈ ಊರ್ದ ಜವನೇರ್ನ ಶ್ರಮೆ ಉಂಡು ಆ ಶ್ರಮಕ್ಕೆ ಖಂಡಿತವಾದಲ್ಲ ಆ ಅಪ್ಪನ ಫಲ ನಿಕ್ಲೆ ತಿಕ್ಕದೇ ತಿಕ್ಕೊಂಡು ತಿಕ್ಕದಲ್ಲ ಉಪ್ಪೆರೆಯವು ನನ್ನ ದುಂಬುಗಲ ತಿಕ್ಕೊಂಡು ಈ ಊರು ಇತ್ತಿನಂಚಿನ ಒವೇ ಕಷ್ಟ ಕಾರ್ಪಣ್ಯನ ಆ ಅಪ್ಪೆ ದೂರ ಮಂತದ ಮಾತೆರೆಗಲ ಒಂಜಿ ಅಗಲ ಕಷ್ಟ ಕಾರ್ಪಣ್ಯ ದೂರ ಮಂತದ ಅಗಲ ತಿಕ್ಕೊಂಡು ಎಡ್ಡೆ ಆರೋಗ್ಯ ಐಶ್ವರ್ಯ ಪೂರ್ಣವಾಯಿನ ಒಂಜಿ ಜೀವನನ ಸಾಗಿಸಾರೆ ನೆಮ್ಮದಿದ ಜೀವನ ಸಾಗಿಸಾರೆ ಆ ಅಪ್ಪೆ ಕರುಣಿಸವಾಡು ಖಂಡಿತವಾದಲ್ಲ ಆ ಅಪ್ಪನ ಅನುಗ್ರಹಾಡು ಈ ಊರಿಗೆ ಎಡ್ಡೆ ಹಾಕೊಂಡು ನಮ್ಮ ಮಾತೆರ್ಲ ಆ ದೈವ ದೇವರನ್ನ ಅನುಗ್ರಹಾಡು ಒಂಜಿ ಜಾತಿ ಮತ ಭೇದ ಬಿಡ್ದು ಮಾತೆರ್ಲ ಪ್ರೀತಿಡು ಒಂಜೇ ಅಪ್ಪೆನ ಜೋಕುಲು ಮನ್ಪನ ಭಾವನೆಡು ನಮ್ಮ ಬದುಕಿಗೆ ಅವರಿಯನ್ನ ಕಷ್ಟಗೂ ಸ್ಪಂದಿಸಾವನಂಚಿನ ಕೆಲಸನ ಮನ್ಪುಗ ನಮ್ಮ ಹಿರಿಯಕ್ಕಲ್ಲ ಅವೇನೇ ಬಂತೇರು ದುಂಬುದ ಧರ್ಮ ದೈವಲ್ಲ ಅವೇನೇ ಬಂತಂಡು ನಮ್ಮ ಕೈತಳ್ಳಿತ್ತಿನ ಒವೇ ಜನಕಲ್ನ ಕಷ್ಟಗೂ ಸ್ಪಂದಿಸಾವನಂಚಿನ ಕೆಲಸನ ಮಲ್ಪುಗ ನೆಟ್ಟು ಆ ಅಪ್ಪನ ಆಶೀರ್ವಾದಲ್ಲ ಒಪ್ಪುಂಡು ಒಂದು ಪನಿಯರೆ ಇಷ್ಟಪಡ್ಪೆ ಮಾತೆರೆಗಲ ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಈ ಬ್ರಹ್ಮಕಲ ಸುಸ ಮುಟ್ಟದ ಮಂತಿನ ಕೆಲಸಗೂ ಬೆರಿಸಾಯ ಇನ್ನ ಪ್ರತಿಯೊಬ್ಬರಿಗಲ ಆ ಅಪ್ಪನ ಅನುಗ್ರಹ ತಿಕ್ಕಡು ಪಂಡದು ಹೆಂಗೆ ಈ ಕ್ಷೇತ್ರದ ನೆಟ್ಟು ಪಾಲ್ಗೊಳ್ಳರೆ ಅವಕಾಶ ಮಂತ್ಕೋರು ನಂಚಿನ ಕ್ಷೇತ್ರದ ಅಧ್ಯಕ್ಷರಿಗಲ ಸರ್ವ ಸದಸ್ಯರಿಗಲ ಒಂದಿಸ ಒಂದು ಎನ್ನೆರಡು ಪಾತ್ರ ಜೈ ಹಿಂದ್ ಆಯ್ತಾ ಪಾವಿತ್ರ್ಯದ ಬಗ್ಗೆ ಒಂಜಾತ ತಿರ್ಲಿದ ಮದಿಪುನು ನಮ್ಮೊಟ್ಟಿಗೂ ಪಟ್ಟೋಲ್ ನಂಚಿತ್ರ ಸನ್ಮಾನ್ಯ ಶ್ರೀ ವಿಶ್ವಾಸ್ ದಾಸ್ ಅವರಿಗೆ ಉಡಲ್ದಿನ ಸೊಲ್ಮೇನ ಸಂದಾಯಿತ ಮಾಡ್ತಲ್ವ ಮಿತ್ತ ಚಾವಡಿಡು ಓಲಗ ಆತನ ಚಿತ್ರ ಸನ್ಮಾನ್ಯ ಶ್ರೀ ಸಂದೇಶ್ ಶೆಟ್ಟಿ ಆರು ಎರಡು ಪಾತ್ರದ ಪಟ್ಟುಡು ಪಡೆದು ಭಿನ್ನೈತ ಮಾಡ್ತವೆ ಬಹುಶಃ ಈ ಭಾಗದಲ್ಲಿ ಒಂದು ಧಾರ್ಮಿಕದ ಒಂದು ಹೆಜ್ಜೆಯನ್ನು ಹಾಕಿದಂಥ ಈ ಒಂದು ಧಾರ್ಮಿಕ ಕಾರ್ಯಕ್ರಮದಲ್ಲಿ ನಾವೆಲ್ಲ ಸೇರಿದ್ದೇವೆ. ಇದು ನಮಗಾಗಿ ಕಟ್ಟಿರ್ತಕ್ಕಂಥ ಒಂದು ಹಿಂದೂ ದೇವಸ್ಥಾನ. ಬಹುಶಃ ಜಗತ್ತಿಗೆ ವಿಶ್ವಕ್ಕೆ ಒಂದು ಶಾಂತಿಯ ಸಂದೇಶವನ್ನು ಕೊಟ್ಟಂತಹ ದೇಶ ಯಾವುದಂತ ಕೇಳಿದರೆ ಅದು ಭಾರತ. ಕಾರಣ ಆಧ್ಯಾತ್ಮಿಕವಾಗಿ ಮತ್ತೊಂದು ಧಾರ್ಮಿಕವಾಗಿ ಜಗತ್ತಿಗೆ ನಾವು ಸಂದೇಶವನ್ನು ಕೊಟ್ಟಿದ್ದೇವೆ. ಅದರಲ್ಲಿ ವಿಶೇಷವಾಗಿ ಈ ತುಳುನಾಡು ಇಡೀ ದೇಶಕ್ಕೆ ಧಾರ್ಮಿಕ ಮತ್ತು ದೈವತಾರಾಧನೆ ಮತ್ತು ದೇವತಾರಾಧನೆಯನ್ನು ಕೊಟ್ಟಂತಹ ಒಂದು ಕೀರ್ತಿ ನಮಗೆ. ಇಷ್ಟೊಂದು ಸುಂದರವಾದ ಮತ್ತು ಧಾರ್ಮಿಕ ಮತ್ತು ಆಧ್ಯಾತ್ಮಿಕವಾದಂಥ ಚಿಂತನೆಯುಳ್ಳಂಥ ಈ ಒಂದು ತುಳುನಾಡು ಅಥವಾ ದೇಶದಲ್ಲಿ ಇಂಥ ದೇವಸ್ಥಾನಗಳ ಒಂದು ಉನ್ನತಿ, ಹೊಸ ಹೊಸ ದೇವಸ್ಥಾನಗಳ ನಿರ್ಮಾಣ, ಹಳೆ ದೇವಸ್ಥಾನಗಳ ಪುನರುಜ್ಜೀವನ, ಇದು ನಮ್ಮ ಹಿಂದೂ ಧರ್ಮದ ಅಸ್ಮಿತೆ. ಯಾಕೆ ಈ ಮಾತನ್ನು ಉಲ್ಲೇಖ ಮಾಡ್ತೆ ಅಂತ ಕೇಳಿದರೆ, ಬಹುಶಃ ಇವತ್ತು ಭವ್ಯವಾದ ಒಂದು ದೇವಸ್ಥಾನ ಇಲ್ಲಿ ನಿರ್ಮಾಣವಾಯಿತು. ಏನೋ ನಮಗೆ ಆಧ್ಯಾತ್ಮಿಕವಾಗಿ ಮತ್ತು ಧಾರ್ಮಿಕವಾಗಿ ನೆಮ್ಮದಿಯ ತಾಣ ಈ ಒಂದು ದೇವಸ್ಥಾನ. ಅದನ್ನು
ಉಳಿಸುವಂಥ ಕಾರ್ಯವು ನಮ್ಮದೇ ಬಂಧುಗಳೇ. ಇವತ್ತು 2026 ಸರಿ ಸುಮಾರು 1526ಕ್ಕೆ ಈ ದೇಶ ಯಾವ ಸ್ಥಿತಿಯಲ್ಲಿ ಸಂಪನ್ನವಾಗಿರ್ಬೋದು ಅಂತ ನಾವು ಗಮನಿಸಬೇಕು. ಸಾಂಸ್ಕೃತಿಕವಾಗಿ, ಆಧ್ಯಾತ್ಮಿಕವಾಗಿ, ಧಾರ್ಮಿಕವಾಗಿ ಉಚ್ಛ್ರಾಯ ಸ್ಥಿತಿಯಲ್ಲಿದ್ದಂಥ ಈ ಒಂದು ದೇಶದ ಮೇಲೆ ಯಾರ ದಾಳಿ ಆಯಿತು? ಯಾಕಾಗಿ ಆಯಿತು? ಯಾವ ಸಂಬಂಧವನ್ನು ಇಟ್ಟುಕೊಂಡು ನಮ್ಮಲ್ಲಿ ಇರತಕ್ಕಂಥ ಒಬ್ಬ ಹಿಂದೂಗಳನ್ನೇ ಹಿಡಿದುಕೊಂಡು ಈ ದೇಶಕ್ಕೆ ಯಾತಕ್ಕಾಗಿ ಬಂದು ದಾಳಿ ಮಾಡಿ, ಯಾರ ದಾಳಿ ಆಯಿತು? ಸರಿಸುಮಾರು 1526ಕ್ಕೆ 500 ವರ್ಷಗಳ ಹಿಂದೆ ಈ ದೇಶದ ಸಂಪತ್ತನ್ನು ಕೊಳ್ಳೆ ಹೊಡೆಯಬೇಕೆನ್ನುವಂಥ ಒಂದು ದುರಾಲೋಚನೆಯಿಂದ ಸ್ನೇಹದ ಹಸ್ತವನ್ನು ಚಾಚಿ ಈ ದೇಶದೊಳಗೆ ದಾಳಿ ಮಾಡಿದ್ರು. ಸ್ನೇಹದ ಹಸ್ತವನ್ನು ಚಾಚಲಿಲ್ಲ ಅವರು. ಆಧ್ಯಾತ್ಮಿಕವಾಗಿ, ಧಾರ್ಮಿಕವಾಗಿ ಸಂತೃಪ್ತವಾದಂಥ ಈ ದೇಶದ ಪುರಾತನ ದೇವಸ್ಥಾನಗಳನ್ನು ಕೆಡವಿದರು. ಯಾಕೆ ಈ ಮಾತನ್ನು ಉಲ್ಲೇಖ ಮಾಡ್ತೇನೆ ಅಂತ ಕೇಳಿದರೆ ಬಂಧುಗಳೇ, ಇವತ್ತು ನೆಮ್ಮದಿಯ ತಾಣ ಅಂತ ನಾವು ದೇವಸ್ಥಾನಗಳನ್ನು ಕಟ್ಟುತ್ತೇವೆ. ಖಂಡಿತವಾಗಿಯೂ ಹೌದು. 500 ವರ್ಷಗಳ ಹಿಂದೆ ನಮ್ಮ ದೇವಸ್ಥಾನಗಳ ಸ್ವರೂಪವನ್ನು ನಾವು ಗಮನಿಸಿ, ಸಾವಿರಾರು ವರ್ಷಗಳಿಂದ ನಾವು ನೋಡತಕ್ಕಂತಹ ದೇವಸ್ಥಾನಗಳು ಯಾವ ರೀತಿಯಲ್ಲಿವೆ? ಕೆತ್ತನೆಗಳು, ಕಲ್ಲಿನಿಂದ ಮಾಡಿರ್ತಕ್ಕಂತಹ ದೇವಸ್ಥಾನಗಳು. ಒಂದೊಂದು ದೇವಸ್ಥಾನಗಳ ಮೆಟ್ಟಲುಗಳು ಇಲ್ಲದ್ರೆ ಅದರ ಅಡಿಪಾಯ ಇತಿಹಾಸದ ಕಥೆಗಳನ್ನು ಹೇಳುತ್ತವೆ, ಸಾರಿ ಸಾರಿ ಹೇಳುತ್ತವೆ. ಕೇವಲ ಹೇಳುವುದಿಲ್ಲ, ನಮಗೆ ಇತಿಹಾಸದ ನೆನಪುಗಳನ್ನು ಮಾಡಿಕೊಂಡು ಸಾರಿ ಸಾರಿ ಈ ದೇಶದ ದೇವಸ್ಥಾನಗಳು ಕಥೆಗಳನ್ನು ಹೇಳುತ್ತವೆ. ನಮ್ಮ ಆಧ್ಯಾತ್ಮ ಅಷ್ಟು ಗಟ್ಟಿಯಾಗಿದೆ ಬಂಧುಗಳೇ. ಸಾಂಸ್ಕೃತಿಕವಾಗಿ ನಾವು ಹಿಂದೂ ಧರ್ಮದ ಏನು ಪರಂಪರೆ ಇದೆ, ಅದರ ಆಧ್ಯಾತ್ಮಿಕತೆಯಿಂದ ನಾವು ಗಟ್ಟಿಯಾಗಿ ಉಳಿದಿದ್ದೇವೆ. ಇಂದಿಗೆ ಎಷ್ಟೋ ನಾಗರಿಕತೆಗಳು ವಿಶ್ವದಲ್ಲಿ ಅಳಿದು ಹೋಗಿವೆ. ನಾವು ಇತಿಹಾಸದ ಪುಟಗಳನ್ನು ಓದುವಾಗ ಯಾವ ಕಥೆಗಳನ್ನು ಕೇಳ್ತೇವೆ? ಗ್ರೀಕ್ ನಾಗರಿಕತೆ, ಪುರಾತನವಾದಂತಹ ಗ್ರೀಕ್ ನಾಗರಿಕತೆ ಇವತ್ತು ನಶಿಸಿ ಹೋಗಿದೆ. ನೂರಾರು ನಾಗರಿಕತೆಗಳ ದಾಳಿಯಾಗಿ ಅದರ ಈ ಇತಿಹಾಸದ ಪುಟಗಳಲ್ಲಿ ನಶಿಸಿ ಹೋಗಿದೆ. ಆದರೆ ಇಂದಿಗೂ ಹಿಂದೂ ಸಂಸ್ಕೃತಿ, ಹಿಂದೂ ಏನು ನಾಗರಿಕತೆ ವಿಶ್ವದಲ್ಲಿ ಇನ್ನೂ ಸಾವಿರಾರು ದಾಳಿಗಳ ಹೊರತಾಗಿಯೂ ನಾವು ಗಟ್ಟಿಯಾಗಿ ನಿಂತಿದ್ದೇವೆ ಅಂತ ಅದು ಕೇಳಿದರೆ ಅದು ನಮ್ಮ ಸನಾತನ ಹಿಂದೂ ಸಂಸ್ಕೃತಿಯ ಪ್ರಬಲ ಇದರಿಂದ. ಬಂಧುಗಳೇ, ನಾವು ಯಾರ ಮೇಲೂ ದಾಳಿ ಮಾಡಿದಂತಹ ಸಂದರ್ಭ ಇಲ್ಲ. ಪ್ರತಿಯೊಬ್ಬರನ್ನು ಸ್ನೇಹ ಮತ್ತು ಪ್ರೀತಿಯಿಂದ, ಆದರದಿಂದ, ಗೌರವಗಳಿಂದ ನೋಡಿದಂಥ ಸಂಸ್ಕೃತಿ. ಆ ದೃಷ್ಟಿಯಿಂದ ನಾವು ಇಂತಹ ದೇವಸ್ಥಾನಗಳಲ್ಲಿ ಇಂತಹ ಧಾರ್ಮಿಕತೆಯನ್ನು ಮಾಡ್ತೇವೆ. ನಾವು ಇತಿಹಾಸದ ಪುಟಗಳನ್ನು ಜಾಸ್ತಿ ಉಲ್ಲೇಖ ಮಾಡಲಿಕ್ಕೆ ಹೋಗುವುದಿಲ್ಲ. ಆದರೆ ಇವತ್ತು ಒಂದು ಹಿಂದೂ ಧರ್ಮ ಪರಧರ್ಮದವರಿಗೆ ಒಂದು ಆಸರೆಯಾಗಿ ಉಳಿದಿದೆ. ಇವತ್ತು ಹಿಂದೂ ಧರ್ಮದ ಈ ಒಂದು ಅಚ್ಚುಕಟ್ಟಿನಲ್ಲಿ ನಾವು ಗಮನಿಸಬೇಕಾದಂತಹ ಮೊದಲಾದ ಕೆಲವೊಂದು ಸಂಗತಿಗಳನ್ನು ನೋಡಿದರೆ, ಪ್ರತಿಯೊಂದು ಈ ದೇವತಾ ಕಾರ್ಯಗಳಲ್ಲಿ ಒಂದು ಮನೆಯ ಜೀವನ ಬೆಳಗುತ್ತದೆ. ಇದು ನಮ್ಮ ಧರ್ಮದ ಸಂಸ್ಕೃತಿ. ಒಂದು 200 ವರ್ಷಗಳ ಹಿಂದೆ ಒಂದು ಊರಿನಲ್ಲಿ ನಡೀತಕ್ಕಂಥ ಒಂದು ಧಾರ್ಮಿಕ ಕಾರ್ಯಗಳಿರ್ಬೋದು, ಅದರಿಂದಾಗಿ ಜೀವನ ನಡೆತಕ್ಕಂಥ ಎಷ್ಟೋ ಕುಟುಂಬಗಳನ್ನು ನಾವು ಕಾಣಸಿಕ್ಕಿದ್ದೇವೆ. ಈ ದೇಶ ಮೇಲೆ ದಾಳಿ ಮಾಡಿದಂತಹ ಮೊದಲ ದೊರೆ ಬಾಬರ್, ಅವನು ಯಾವುದೇ ದೇವಸ್ಥಾನಗಳ ರಕ್ಷಣೆ ಮಾಡಲಿಲ್ಲ. ಅವನು ದೇವಸ್ಥಾನಗಳ ದಾಳಿ ಮಾಡಿ ಅದರ ಅವನತಿಯನ್ನು ಮಾಡಿ ಅದರ ಮೇಲೆ ಪರ್ಷಿಯನ್ ಶಿಲ್ಪಗಳ ಶಾಸ್ತ್ರದಿಂದ ಇವತ್ತು ಕಾಣಿಸಬಹುದು. ನಾವು ಕೆಲವೊಂದು ದೇವಸ್ಥಾನ ಇಂದಿಗಳು ನಮಗೆ ನೆನಪಿಸಲು ನಿಂತಿವೆ, ಗಟ್ಟಿಯಾಗಿ ನಿಂತಿದೆ. ಹಿಂದೂಗಳನ್ನು ನೆನಪು ಮಾಡಲು ನಿಂತಹ ಕೆಲವೊಂದು ಅರ್ಧ ಅಜೀರ್ಣಾವಸ್ಥೆಯಲ್ಲಿರತಕ್ಕಂಥ ದೇವಸ್ಥಾನಗಳು. ಅದಕ್ಕಾಗಿ ನಾವು ಬಂಧುಗಳೇ, ನಮ್ಮ ಸಂಸ್ಕೃತಿಯನ್ನು ನಾವೇ ಉಳಿಸಬೇಕು. ಬಂಧುಗಳೇ, ಇವತ್ತಿನ ಪಾಕಿಸ್ತಾನ ಇಲ್ಲದಿದ್ದರೆ, ಬಾಂಗ್ಲಾ ಇಲ್ಲದಿದ್ದರೆ ಅಫ್ಘಾನಿಸ್ತಾನ, ನಮ್ಮಂತೆ ಅಲ್ಲಿ ಹಿಂದೂಗಳಿದ್ದರು.
ನಮ್ಮಂತೆಯೇ ಅಲ್ಲಿ ಒಂದು ಶಿವ ದೇವಸ್ಥಾನ ಇತ್ತು. ಇಲ್ಲದಿದ್ದರೆ ತಿಂಗಳಿಗೊಮ್ಮೆ ಆ ದೇವಸ್ಥಾನದಲ್ಲಿ ಪೂಜೆ ಮಾಡಿಕೊಂಡು ಬರತಕ್ಕಂಥ ಎಷ್ಟೋ ಹಿಂದೂ ಕುಟುಂಬಗಳು 200 ವರ್ಷಗಳ ಹಿಂದೆ ಇದ್ದವು. ಇವತ್ತು ಅಲ್ಲಿ ದೇವಸ್ಥಾನಗಳ ಕುರುಹೇ ಇಲ್ಲ. ಹಿಂದೂ ಕುಟುಂಬದ ಸಂತತಿಯೇ ಉಳಿದಿಲ್ಲ. ಅದಕ್ಕಾಗಿ ಬಂಧುಗಳೇ, ಹಿಂದೂಗಳಾಗಿ ಈ ದೇವಸ್ಥಾನವನ್ನು ಕಟ್ಟಿರತಕ್ಕಂತಹ ನಾವುಗಳು ಇದನ್ನು ಉಳಿಸತಕ್ಕಂತಹ ಕಾರ್ಯವನ್ನು ನಾವು ಮಾಡಬೇಕು. ಆಧ್ಯಾತ್ಮಿಕವಾಗಿ ನಮ್ಮ ಮಕ್ಕಳನ್ನು ಇದರಲ್ಲಿ ಜೋಡಣೆ ಮಾಡಬೇಕು. ಆಧ್ಯಾತ್ಮಿಕವಾಗಿ ಅವರನ್ನು ಈ ಕೆಲಸದಲ್ಲಿ ತೊಡಗಿಸಿಕೊಂಡಾಗ ನಮ್ಮ ಹಿಂದೂ ಧರ್ಮದ ಆಧ್ಯಾತ್ಮಿಕ ಕಲೆಯನ್ನು ಅವರ ರಕ್ತದಲ್ಲಿ ನಾವು ಬೆರೆಸಿಕೊಂಡಾಗ ಮಾತ್ರ ಇಂಥ ಹಿಂದೂ ಸಮಾಜದ ರಕ್ಷಣೆ ಮಾಡ್ಬೋದು, ಇಂಥ ದೇವಸ್ಥಾನಗಳ ನಿರ್ಮಾಣ ಮಾಡ್ಬೋದು, ಹಿಂದೂ ದೇವಸ್ಥಾನಗಳನ್ನು ಉಳಿಸತಕ್ಕಂತಹ ಕಾರ್ಯವನ್ನು ಮಾಡಬಹುದು ಎನ್ನುವಂಥ ಮಾತುಗಳನ್ನ ಹೇಳುತ್ತಾ ಇವತ್ತೊಂದು ಬಹಳ ಸುಂದರವಾದಂತಹ ಒಂದು ಧಾರ್ಮಿಕ ಪಜ್ಜೆಯಲ್ಲಿ ನಾವೆಲ್ಲ ಸೇರಿದ್ದೇವೆ. ತಾಯಿ ಉಮಾಮಹೇಶ್ವರಿ ಎಲ್ಲರಿಗೂ ಎಲ್ಲರಿಗೂ ಆಯುರಾರೋಗ್ಯ ನೆಮ್ಮದಿಯನ್ನು ಕೊಟ್ಟು ಈ ಭಾಗದಲ್ಲಿ ಇಡೀ ವಿಶ್ವಕ್ಕೆ ನಾವು ಸಂದೇಶ ಕೊಟ್ಟಂಥದ್ದು ವಸುಧೈವ ಕುಟುಂಬಕ್ಕೆ ಎನ್ನುವಂಥ ಒಂದು ಸಂಕಲ್ಪ ಮಾಡಿದಂತಹ ಹಿಂದೂ ಧರ್ಮ. ಅಂತಹ ಒಂದು ದೇವಸ್ಥಾನದಲ್ಲಿ ನನಗೆ ಒಂದು ಅವಕಾಶವನ್ನು ಕೊಟ್ಟಿದ್ದೀರಿ. ಹಿಂದೂಗಳ ದೇವಸ್ಥಾನವನ್ನು ಕಟ್ಟತಕ್ಕಂತಹ ಭಾಗಿಯಲ್ಲಿ ನಾವು ಸಹ ಭಾಗಿಯಾದಕ್ಕೆ ಅವಕಾಶ ಕೊಟ್ಟಿದ್ದಕ್ಕೆ ವಂದಿಸುತ್ತಾ ನನ್ನೆರಡನ್ನು ಮಾತಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಉನ್ನತವಾದ, ಉದಾತ್ತವಾದ, ಉತ್ಕೃಷ್ಟವಾದ ತತ್ವ ಆದರ್ಶವನ್ನು ಒಳಗೊಂಡಿರತಕ್ಕಂಥ ವಿಚಾರಧಾರೆಯನ್ನು ಧಾರೆ ಎರೆದಿದ್ದಾರೆ. ಇಂದಿನ ಕಾರ್ಯಕ್ರಮದ ಸಭಾ ಅಧ್ಯಕ್ಷತೆಯನ್ನು ಅಲಂಕರಿಸಿದಂತಹ ಸನ್ಮಾನ್ಯ ಶ್ರೀ ಸಂದೇಶ್ ಶೆಟ್ಟಿ ಅವರ ನುಡಿ ಮುತ್ತುಗಳಿಗೆ ಕೃತಜ್ಞತೆಯನ್ನು ಸಮರ್ಪಿಸುತ್ತಾ ವೇದಿಕೆಯಲ್ಲಿರುವಂತಹ ಇನ್ನೋರ್ವ ಮುಖ್ಯ ಅತಿಥಿ ಸನ್ಮಾನ್ಯ ಶ್ರೀ ಹರೀಶ್ ಆಚಾರ್ಯ ಅವರು ಒಂದೆರಡು ನುಡಿಮುತ್ತುಗಳನ್ನು ಚುಟುಕಾಗಿ ಆಡಬೇಕಾಗಿ ವಿನಯಿಸಿಕೊಳ್ತಾ ಇದ್ದೇನೆ. ಇವತ್ತಿನ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ಅಲಂಕರಿಸಿದಂತಹ ಹರೀಶ್ ಆಚಾರ್ಯ ಅವರು ಇನ್ನೊಂದು ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಳ್ಳಲು ಇರುವ ಕಾರಣ ನಮ್ಮಿಂದ ನಿರ್ಗಮಿಸುತ್ತಾ ಇದ್ದಾರೆ. ತಮ್ಮ ಅಮೂಲ್ಯವಾದಂತಹ ಸಮಯವನ್ನು ನಮ್ಮೊಂದಿಗೆ ಕಳೆದಿದ್ದೀರಿ. ನಿಜಕ್ಕೂ ನಿಮ್ಮ ಘನ ಉಪಸ್ಥಿತಿ ಮತ್ತು ಅಧ್ಯಕ್ಷತೆ ಇವತ್ತಿನ ಕಾರ್ಯಕ್ರಮದ ಘನತೆಯನ್ನು ಹೆಚ್ಚಿಸಿದೆ ಎಂದರೂ ಕೂಡ ತಪ್ಪಿರಲಿಕ್ಕಿಲ್ಲ. ಕೃತಜ್ಞತೆಗಳು. ಇದೀಗ ಸನ್ಮಾನ್ಯ ಶ್ರೀ ಹರೀಶ್ ಆಚಾರ್ಯ. ಉಮಾಮಹೇಶ್ವರಿ ದೇವಸ್ಥಾನದ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮ. ಈ ಭಾಗದ ಎಲ್ಲ ಆಸ್ತಿಕ ಬಂಧುಗಳು ಒಂದಾಗಿ ಕಳೆದ ಸುಮಾರು 13-14 ವರ್ಷಗಳಿಂದ ನಡೆದುಕೊಂಡು ಬಂದಿರತಕ್ಕಂಥ ಕ್ಷೇತ್ರದ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವವನ್ನು ಅತ್ಯಂತ ವೈಭವವಾಗಿ, ಅತ್ಯಂತ ವಿಜೃಂಭಣೆಯಿಂದ ಧಾರ್ಮಿಕ ಪ್ರಜ್ಞೆಯನ್ನು ಉದ್ದೀಪನಗೊಳಿಸುವ ನಿಟ್ಟಿನಲ್ಲಿ ಇವತ್ತು ಆಚರಿಸಿಕೊಂಡು ನಮ್ಮಂಥವರಿಗೂ ಕೂಡ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸುವ ಮೂಲಕ ಅವಕಾಶ ಮಾಡಿಕೊಟ್ಟು ದೇವರ ಅನುಗ್ರಹವನ್ನು ಕರುಣಿಸತಕ್ಕಂಥ ಈ ಕಾರ್ಯಕ್ರಮದ ಎಲ್ಲ ಸಂಘಟಕರಿಗೆ ನಾನು ಹೃತ್ಪೂರ್ವಕವಾದ ಕೃತಜ್ಞತೆಯನ್ನು ಹೇಳಲಿಕ್ಕೆ ಬಯಸ್ತೇನೆ. ನನ್ನ ಆತ್ಮೀಯ ಮಿತ್ರರು ಶ್ರೀಯುತ ದಿಲ್ರಾಜ್ ಅವರು ಈ ಥರದ ಧಾರ್ಮಿಕ ಕಾರ್ಯಕ್ರಮಗಳಲ್ಲಿ, ಧಾರ್ಮಿಕ ಸಮಾರಂಭಗಳಲ್ಲಿ ಯಾವ ರೀತಿಯ ಚಿಂತನೆಗಳನ್ನು ಮೂಡಬೇಕು ಅನ್ನುವುದಕ್ಕೆ ಒಂದು ವಿಷಯವನ್ನು ಹಂಚಿ ಹೋಗಿದ್ದಾರೆ. ಒಬ್ಬರು ಯುವಕರು, ಒಬ್ಬರು ಸಾಮಾಜಿಕ ಕಾರ್ಯಕರ್ತರು ಒಂದು ಧಾರ್ಮಿಕ ಕ್ಷೇತ್ರದ ಆಡಳಿತಕ್ಕೆ ಬಂದಾಗ ಈ ಥರದ ಹೊಸ ಚಿಂತನೆಗಳು, ಈ ಥರದ ಧಾರ್ಮಿಕ ಕಾರ್ಯಕ್ರಮಗಳಲ್ಲಿ ಚರ್ಚೆ ಆಗಬೇಕಾದ ಅವಶ್ಯಕತೆ ಇದೆ ಅನ್ನುವಂಥ ಭಾವನೆಯನ್ನು ಮೂಡಿಸಲಿಕ್ಕೆ ಅವರು ಅತ್ಯಂತ ಸೂಕ್ತರಾಗಿದ್ದಾರೆ. ಯಾಕಂದರೆ ಸಾಮಾಜಿಕ ಭಾವನೆಯನ್ನು ಅಥವಾ ಸಾಮಾಜಿಕ ದೃಷ್ಟಿಕೋನವನ್ನು ಹೊಂದಿರತಕ್ಕಂಥವರು ಧಾರ್ಮಿಕ ಕ್ಷೇತ್ರದಲ್ಲಿ ಬಂದಾಗ ಈ ಥರ ಹೊಸ ಚಿಂತನೆಗಳು ಬರಲಿಕ್ಕೆ ಅವಕಾಶ ಸಿಗ್ತದೆ. ನಾವು ಎಲ್ಲರೂ ಕೂಡ ಒಂದಲ್ಲ ಒಂದು ಸಂದರ್ಭದಲ್ಲಿ ಧಾರ್ಮಿಕ ಕೇಂದ್ರಗಳಿಗೆ ಹೋದಾಗ ಇಂಥ ಒಂದು ಸಣ್ಣ ಮನಸ್ಸಿನಲ್ಲಿ ಅಳುಕನ್ನು ಇಟ್ಟುಕೊಂಡು ನಾವು ಪ್ರಸಾದ ಸ್ವೀಕರಿಸ್ತೇವೆ. ಶ್ರೀದೇವರ ಕುಂಕುಮ ಇರ್ಬೋದು, ಶ್ರೀದೇವರ ಗಂಧ ಪ್ರಸಾದ ಇರ್ಬೋದು, ಶ್ರೀದೇವರ ಅನುಗ್ರಹದಿಂದ ನಮಗೆ ಅತ್ಯಂತ ಧಾರ್ಮಿಕ ಭಾವನೆಯಿಂದ ಕೊಡುವಂಥ ಹಣ್ಣುಕಾಯಿ ಇರ್ಬೋದು. ಈ ಎಲ್ಲ ಸಂದರ್ಭಗಳನ್ನು ನಾವು ಸ್ವೀಕರಿಸಿದ ಮೇಲೆ ಅದನ್ನು ಯಾವ ರೀತಿ, ಯಾವ ಭಾವನೆಯಿಂದ ನಾವು ಸ್ವೀಕರಿಸಿದ್ದೇವೆ ಮತ್ತು ಯಾವ ಭಾವನೆಯಿಂದ ಅದನ್ನು ನಮಗೆ ನಮ್ಮ ಕೈಗೆ ನೀಡಿದ್ದಾರೆ, ಅದನ್ನು ನಮಗೆ ಹಾಗೆಯೇ ನಿರ್ವಹಿಸಲಿಕ್ಕೆ ಸಾಧ್ಯವ ಅನ್ನುವಂಥ ಪ್ರಶ್ನೆ ನಮಗೆಲ್ಲರಿಗೂ ಬರುತ್ತದೆ. ನಾನು ಕಳೆದ ವಾರ ಮಂಗಳೂರು ಒಂದು ದೇವಸ್ಥಾನಕ್ಕೆ ಹೋಗಿದ್ದೆ.
ಅರ್ಚಕರು ತೀರ್ಥ ಕೊಟ್ಟರು. ಗಂಧ ಎಲ್ಲಿ ಅಂತ ಕೇಳಿದಾಗ ಗಂಧವನ್ನು ನೆಲದಲ್ಲಿ ಇಟ್ಟಿದ್ರು. ಗಂಧದನ್ನು ನೆಲಕ್ಕೆ ಹಾಕಿ ಒಂದು ಸ್ವಲ್ಪ ನೀರು ಹಾಕಿ ಗಂಧ ಹಚ್ಚಿಕೊಳ್ಳಿ ಅಂತ ಹೇಳ್ತಾರೆ. ನಾವು ಧಾರ್ಮಿಕ ಕಾರ್ಯಕರ್ತರು ನಾವು ಆ ಥರ ಹೋದಾಗ ನಮಗೆ ಮನಸ್ಸಿಗೆ ನೋವಾಗ್ತದೆ. ನಾವು ಸ್ವೀಕರಿಸುವಂಥ ಗಂಧ ಪ್ರಸಾದ ಹೇಗಿರಬೇಕು, ನಾವು ಸ್ವೀಕರಿಸುವಂಥ ಕುಂಕುಮ ಹೇಗಿರಬೇಕು, ನಾವು ಸ್ವೀಕರಿಸುವಂಥ ಹಣ್ಣುಗಳು ಹಣ್ಣುಕಾಯಿಯ ಫಲವಸ್ತುಗಳು ಹೇಗಿರಬೇಕು, ಮತ್ತು ಅದನ್ನು ನಾವು ಮನೆಗೆ ಕೊಂಡೋದ ಮೇಲೆ ಹೇಗೆ ನಿರ್ವಹಿಸಬೇಕು ಅನ್ನುವಂಥದ್ದು ಬಹಳ ಬಹಳ ಮುಖ್ಯವಾಗಿರುವಂಥದ್ದು. ಇದು ಈ ತರಹದ ಚಿಂತನೆಗಳನ್ನು ನಾವು ಹಿಂದೂ ಧಾರ್ಮಿಕ ಕ್ಷೇತ್ರದ ಅಡಿಯಲ್ಲಿ ನಡೆಯುವಂಥ ಧಾರ್ಮಿಕ ಕಾರ್ಯಗಳಲ್ಲಿ ಮಾತ್ರ ಮಾಡಲಿಕ್ಕೆ ಸಾಧ್ಯ. ಯಾಕೆಂದರೆ ಹಿಂದೂ ಧರ್ಮದ ಪರಂಪರೆಯಲ್ಲಿ ಈ ಥರದ ಹೊಸ ಹೊಸ ಚಿಂತನೆಗಳಿಗೆ ಮಾರ್ಪಾಡುಗಳನ್ನು ಅಗತ್ಯಕ್ಕೆ ಅನುಗುಣವಾಗಿ ಮಾಡಿಕೊಂಡು ಹೋಗಲಿಕ್ಕೆ ಯಾವತ್ತೂ ಕೂಡ ಹಿಂದೂ ಧರ್ಮ ಮುಕ್ತವಾಗಿದೆ. ಈ ತಿಂಗಳ 19, 20 ಮತ್ತು 21ಕ್ಕೆ ಕಾರ್ಕಳದ ಹೆಬ್ರಿ ಸಮೀಪದ ಮುನಿಯಾಲ್ನಲ್ಲಿ ಒಂದು ನಾಗಮಂಡಲೋತ್ಸವ ನಡೀಲಿಕ್ಕಿದೆ. ತಾವು ಎಲ್ಲರೂ ಕೂಡ ಆ ನಾಗಮಂಡಲೋತ್ಸವದಲ್ಲಿ ಭಾಗವಹಿಸಬೇಕು ಅಂತ ನಾನು ಹೇಳ್ತೇನೆ. ಭಾಳ ವಿಶಿಷ್ಟವಾಗಿ ನಾಗಮಂಡಲೋತ್ಸವ ನಡೀತದೆ. ಇವತ್ತು ನಾಗಮಂಡಲೋತ್ಸವ ಹೇಗೆ ನಡೀತದೆ ಅಂತ ಹೇಳಿದ್ರೆ ಬಹಳ ಅಲಂಕಾರ, ಬಹಳ ಲೈಟಿಂಗ್ಸು, ಮತ್ತೊಂದು ಅದ್ದೂರಿ ಓಲಗ ಎಲ್ಲ ಇರ್ತದೆ. ಆದರೆ ಅಲ್ಲಿಯ ನಾಗಮಂಡಲದಲ್ಲಿ ಯಾವುದೇ ವಿದ್ಯುತ್ ದೀಪದ ಅಲಂಕಾರ ಇರುವುದಿಲ್ಲ. ಭಾಳ ಕಂದೀಲಿನ ಬೆಳಕಿನಲ್ಲಿ, ದೊಂದಿಯ ಬೆಳಕಿನಲ್ಲಿ ಅವತ್ತು ನಾಗಮಂಡಲನ ಆಚರಣೆ ಮಾಡ್ತಾರೆ. ಯಾವುದೇ ಶಬ್ದ ಮಾಲಿನ್ಯ ಇಲ್ಲ. ಯಾಕಂದರೆ ಅದು ಅದು ಕಾಡು ಪ್ರದೇಶ. ಕಾಡು ಪ್ರದೇಶದಲ್ಲಿ ಪ್ರಾಣಿಗಳಿದ್ದಾವೆ. ಪ್ರಾಣಿಗಳಿಗೆ ಶಬ್ದ ಮಾಲಿನ್ಯದಿಂದ ತೊಂದರೆ ಆಗ್ತದೆ. ಹಾಗಾಗಿ ಶಬ್ದ ಮಾಲಿನ್ಯ ಇಲ್ಲ. ಕೊಳಲಿನ ಮುಖಾಂತರ ನಾವು ನಾಗಮಂಡಲದ ದೈವ ನರ್ತನ ಮಾಡಿಸಬೇಕು ಅನ್ನುವಂಥ ಕಲ್ಪನೆಯನ್ನು ಅವ್ರು ಇಟ್ಕೊಂಡಿದ್ದಾರೆ. ಇನ್ನು ಪ್ರಸಾದ ಕೊಡಬೇಕು. ಪ್ರಸಾದ ಕೊಟ್ಟ ಪ್ರಸಾದವನ್ನು ಸರಿಯಾಗಿ ನಾವು ನಿರ್ವಹಿಸೋದಿಲ್ಲ. ಪ್ರಸಾದ ಹೇಗೆ ಕೊಡಬೇಕು ಅಂತೇಳಿದರೆ, ಶ್ರೀ ಕ್ಷೇತ್ರ ಸುಬ್ರಹ್ಮಣ್ಯಕ್ಕೆ ಹೋಗಿ ಅಲ್ಲಿನ ಮಣ್ಣನ್ನು ತಂದು ಆ ಮಣ್ಣನ್ನು ಬಳಸಿಕೊಂಡು ಪ್ರತಿಯೊಬ್ಬರಿಗೂ ಕೂಡ ಹೂವು, ಹಣ್ಣು, ಅಮೂಲ್ಯವಾಗಿರುವ ಶ್ರೀಗಂಧದ ಮರಗಳು ಇವುಗಳನ್ನೆಲ್ಲ ಸೇರಿಸಿದಾಗ ಬೀಜ, ಆ ಮಣ್ಣನ್ನು ಬಳಸಿಕೊಂಡು ಸೀಡ್ ಬಾಲನ್ನು ತಯಾರಿ ಮಾಡಿಕೊಂಡು ಸೀಡ್ ಬಾಲನ್ನು ಪ್ರಸಾದ ಕೊಡಲ್ಲ, ಸೀಡ್ ಬಾಲನ್ನು ಕೊಟ್ಟು ಅಲ್ಲಿ ಪ್ರಸಾದವನ್ನು ಕೊಟ್ಟು ಅಲ್ಲಿ ನಿರ್ವಹಣೆ ಮಾಡ್ತಾರೆ. ನಾವು ಈ ತರಹದ ಬದಲಾವಣೆಗಳನ್ನು ಇವತ್ತು ನಾವು ಚಿಂತನೆಗೆ ಹಚ್ಚಿರ್ಬೋದು. ಆದರೆ ತುಂಬ ಕಡೆ ನಮ್ಮಲ್ಲಿ ಈ ಥರದ ಬದಲಾವಣೆಗಳು ಬರ್ತಾ ಹೋಗ್ತಿದೆ. ಅದಕ್ಕೆ ಈ ಥರದ ಧಾರ್ಮಿಕ ವೇದಿಕೆಗಳು ಕೂಡ ಅವಕಾಶ ಆಗ್ತಿದೆ ಅಂತ ಹೇಳಲಿಕ್ಕೆ ನಾನು ಬಯಸ್ತೇನೆ. ಹಾಗೆಯೇ ಶ್ರೀಯುತ ನಮ್ಮ ಸಂತೋಷ್ ಶೆಟ್ಟಿಯವರು ಕೂಡ ಒಂದು ವಿಚಾರವನ್ನು ಭಾಳ ಅರ್ಥಪೂರ್ಣವಾಗಿ ಹೇಳಿದರೆ, ನಮಗೆ ನಮ್ಮ ಇತಿಹಾಸದ ಬಗ್ಗೆ ಗೊತ್ತಿರಬೇಕು. ನಮಗೆ ನಮ್ಮ ಧಾರ್ಮಿಕ ಕಾರ್ಯಕರ್ತರು ನಮ್ಮ ಇತಿಹಾಸದ ಬಗ್ಗೆ ಗೊತ್ತಿರಬೇಕು. ನಮ್ಮ ಧಾರ್ಮಿಕ ಕಾರ್ಯಕರ್ತರಿಗೆ ಇತಿಹಾಸದ ಬಗ್ಗೆ ಗೊತ್ತಿದ್ದರೆ ಮಾತ್ರ ನಾವು ಇತಿಹಾಸದಲ್ಲಿ ಆಗಿರುವಂಥ ತಪ್ಪುಗಳನ್ನು ಸರಿಪಡಿಸಲಿಕ್ಕೆ ಸಾಧ್ಯ. ಇಲ್ಲ ಅಂತಿದ್ರೆ ಖಂಡಿತವಾಗಿ ಕೂಡ ಇತಿಹಾಸ ಇತಿಹಾಸ ಮರುಕಳಿಸ್ತದೆ ಅನ್ನುವಂಥ ಸಂದೇಶವನ್ನು ಕೂಡ ಶ್ರೀಯುತ ಸಂತೋಷ್ ಶೆಟ್ಟಿಯವರು ಹೇಳಿದರು ಅಂತ ಹೇಳ್ತಾ, ನನಗೆ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟಿದ್ದು ತಮಗೆಲ್ಲರಿಗೂ ವಂದಿಸ್ತೇನೆ. ಧನ್ಯವಾದ. ಉಡದಿಂಜಿನ ಸುರ್ಮಿನ ಸಂದಾಯಿತ ಮತ್ತೊಂದು ಎತ್ತರದ ಮತ್ತರ್ಮೆಡು ಓರ್ಲುಗ ಆತನ ಚಿಂತನ ಸನ್ಮಾನ್ಯ ಶ್ರೀ ರಾಮ್ ಪ್ರಸಾದ್ ಅಡ್ಕ ಬಂಗೈರ ಮೂಲಸ್ಥಾನ ಕುಂಜತೂರು ಆನ ನುಡಿ ಪೂರ್ವವನ್ನು ಕಿವಿಕೊಂಡೆ ಮಲ್ತದ್ದು ಕೇನು ಬಹುಶಃ ರಡ್ಡನೇ ಸರ್ತಿದ್ದ ಬ್ರಹ್ಮಕಲಶರು ಭಾಗವಹಿಸಿನ ಅಂಚಿತನ ಆ ಸೌಭಾಗ್ಯ ಅನ್ನ ಪಾಲಿಗೆ ಒದಗದು ಬೈದನು ಬಂದಾಗ ಬಹುಶಃ ಎನ್ನ ಹಿರಿಯ ಕುಲಮಂತ್ರಿನ ಪುಣ್ಯದ ಫಲ ಪಂಡದು ಎನ್ನುವೆ. ರಡ್ಡು ಸಾರತ್ತ 11ನೇ ಈಸವೀಡು ಬಂದಾಗ ಮುಲ್ಪದ ಕಾರ್ಯಕರ್ತರನ್ನ ಆ ಹುರುಪು ಎಂಚೆ ಇತ್ತಂಡ ಅವೇ ಹುರುಪು ಅವೇ ಯೌವನನು ದೀವೊಂದು ಇನಿವರೆ ಮುಟ್ಟಲ್ಲ ಪೊರ್ಲ ಕಂಟಿಡು ಪೋಂದು ಈ ಕಾರ್ಯಕರ್ತರು ಬೆನೊಂದು ಪುನಃ ತೂನಗ ಮೈ ರೋಮಾಂಚನ ಆಪುಂಡು ಬಂದಲ ಒಂಜಿ ಪನ್ಪೆ ಅಪ್ಪನ ಆ ಪಾದ ಕಮಲಡು ನಮ್ಮ ಉಂತುದು ಪಾತೆರ್ನಾಗ ಮೋಲು ನಮ್ಮ ಬೊಡಾಯಿನಿ ಅಪ್ಪೆಗೆ ಅಪ್ಪೆಗೆ ಪೂರ ಜೋಕುಲ್ಲ ಒಂಜೆ ಅವು ಎಲ್ಲಿ ಆವಾಡು ಮಲ್ಲ ಆವಾಡು ಅವು ಸರಿತ ಆವಾಡು ಸರಿ ಇಜ್ಜಿಂಡಲ್ಲ ಆವಾಡು ಮಾತೆರೆಗಳ ಅಪ್ಪೆ ಒಂಜೆ ಅಪ್ಪೆಗೆ ಜೋಕುಲ್ಲೇ. ಆ ಪ್ರಕಾರ ಈ ಮೈ ಕ್ಷೇತ್ರದ ಕಲೆ ಕಾರ್ಮಿಕ ದಾದಾಂದು ಪಂಡ ಕೇಂಡ ಸತ್ಯ ಅಂದು ಪಂಡ ಅವು ಈ ಭಾಗೋಡು ಅವೇತು ಮಲ್ಲ ಜನ ನಾಯಕತ್ವಡು ಓಲೋಲು ಬೋದಿತ್ತನಲ್ಲ ಮೂಲು ಒಂಜಿ ಸಾಮಾನ್ಯ ಕಾರ್ಯಕರ್ತರಾದ ಪೂರ ಪಕ್ಷದ ಕುಲ್ಲು ಪೂರ ಸಮಾಜದ ಕುಲ್ಲು ಪೂರ ಊರದ ಕುಲ್ಲು ಒಟ್ಟು ಸೇರಿದು ಅಪ್ಪನ
ಆ ಅರ್ನ ಜಕ್ಕೆಲದ ಬಾಲೆಗಳು ಪನ್ಪುನಂಚಿತನ ರೀತಿಡ್ ಬೆರೆಂದು ಪೋಪೆರತ್ತ ಅವು ಈ ಮಣ್ಣದ ಕಾರ್ಮಿಕ ಶಕ್ತಿಯಿಂದ ಪನಿಯರೆ ಯಾನು ಭಾರಿ ಇಚ್ಛೆ ಪಡೊಂದುಲ್ಲ ಅವು ಬೋಡಾಯಿನಿ ನಂಗೆ ದಾಯಂದು ಪಂಡ ಈ ಸಂದರ್ಭದ ಬೆತ್ತೆ ಪಾತೆ ರುಚಿ ಉಲ್ಲಾಲ ರಾಣಿ ಹಬ್ಬಕ್ಕನ ಕ್ಷೇತ್ರ ನಮ್ಮ ಕರಿನ ಇತಿಹಾಸದ ಪುಟ ತೂ ಓಡೊಂದು ಬಣ್ಣವನ್ನು ಪಣೊಂದುಲ್ಲೇರು ಇತಿಹಾಸದ ಪುಟ ತೂ ಒಂದು ಬಣ್ಣಗ ಖಾಲಿ 500 ವರ್ಷದ ಪಿರೌಡು ಬಂದುಲೆ ನಮ್ಮ ಇಂಚೆತ್ತ ಇನಿ ನಮ್ಮ ಇಂಚೆತ್ತ ನನ್ನ ದುಂಬು ಎಂಚ ಪೋವಡು ಪನ್ಪುನಂಚಿತನ ರೀತಿಡ್ ಭಾರತ ಮಾತೆಲ್ಲ ಅಪ್ಪ ನಮ್ಮ ಈ ಭೂಮಿ ತಾಯಿಲ ಅಪ್ಪ ನಮ್ಮನ್ನ ಪೆದ್ದಿನ ಅಪ್ಪ ಈ ಅಪ್ಪೆ ಪನ್ಪುನಂಚಿತ್ತಿನ ಜೀವನದ ಈ ಶಕ್ತಿನ ಪತ್ತೊಂದು ಪೋನಾಗ ಆನಿ ಹಬ್ಬಕ್ಕ ರಾಣಿ ಖಾಲಿ ಪೋರ್ಚುಗೀಸಿಯರು 300 ಜನ ಬತ್ತು ಪುನಗ ನಮ್ಮ ಭಾರತದ ಜನಸಂಖ್ಯೆ 20 ಕೋಟಿ ಇತ್ತುಂಡಲ್ಲ ಇತ್ತುಂಡು ಬಂದುಲೆ ಓಲು ತತ್ತುನಿ ಬಣ್ಣಗ ಒಂಜಿ ಭೇದ ಇತ್ತುಂಡು ನಮ್ಮಡ ಯಾನೇ ಪನ್ಪುನ ಹಾಮು ಒಂಜಿ ರಾಜ ಆಗಿತ್ತುಂಡು ಯಾನೇ ಬಿರ್ಸೆ ಬಂಡದು ಈ ಭೇದನು ತತ್ತನೆ ಭೇದ ಇತ್ತುನೆಟ್ ಆತ್ರ ಇನ್ನು 400 ವರ್ಷ ನಮ್ಮ ಬೊಕ್ಕರೆನ ಅಂಡರ್ಡ್ ಬದುಕೋಡಾಯಿನ ಅಂಚಿತ್ತನ ಪರಿಸ್ಥಿತಿ ಬತ್ತುಂಡು ಇನಿ ಕಾರಣಗ ನಮ್ಮ ಮೇರೆಲ್ಲ ಬುಡಿಯರ ಸಾಧ್ಯ ಇಜ್ಜಿ ದಯ ಪಂಡ ಜೀವ ಕೊರ್ತಾಂಡಲ್ಲ ಭಾರತ ಮಾತನ ಮರ್ಯಾದಿನ ಒರಿಪವ ಪನ್ಪುಣ ಅಂಚಿತ್ತನ ಜವನೇರೆ ಜಕ್ಕಟ್ಟು ಜವನೇರೆ ಇನಿ ಧಾರ್ಮಿಕ ಕ್ಷೇತ್ರ ತಯಾರಾದ ತುಲ್ಲೇರು ಎಂಚಿನ ಈ ಧಾರ್ಮಿಕ ಕ್ಷೇತ್ರದ ಬಂಡ ನಮ್ಮ ಅಪ್ಪನ ಮಾನವರಿಯವರ ಪಾಡಾದು ನಮ್ಮ ವಾ ಕಷ್ಟ ರಡಿಯುಲ್ಲ ಪನ್ಪುಣ ಅಂಚಿತ್ತಿನ ಚಿಂತನೆ ಸೊ ಇನಿಕ್ಕೆ ಧಾರ್ಮಿಕ ಕ್ಷೇತ್ರ ಬೋಡುಂದು ಬಣ್ಣಗ ಈ ಭೇದನು ತತ್ತದು ಅವು ಆ ಭೇದ ಒಪ್ಪಡು ಪೂರಾ ಭೇದನು ತತ್ತದು ಅಪ್ಪನ ಜೋಕುಲು ತುಳುನಾಡುದ ತುಳುವೇರು ಪನ್ಪುನಂಚಿತ್ತಿನ ಈ ಒಂಚಿ ಕಲೆ ಕಾರ್ಮಿಕ ದಿಂಜಿನ ಕ್ಷೇತ್ರಡು ನೊಡೆತು ಪೋಯಿನೆಟ್ ಆತ್ರ ಇನಿ ಒಂಜಿಲೆಪ್ಪುಗು ಶೇಖರಣ್ಣನ ಒಂಜಿಲೆಪ್ಪುಗು 1000 ಜನ ಹೋಕೋನುವೆರು ಸತೀಶ್ ಅಣ್ಣನ ಒಂಜಿಲೆಪ್ಪುಗು 1,00,000 ಜನ ಬರ್ಪೇರು ದಾಯ ಬರ್ಪೇರು ಬಣ್ಣಗ ಎನ್ನ ಪಲಯಲೆಪ್ಪುವೆ ಎನ್ನ ಮೆಗ್ಗೆಲೆಪ್ಪುವೆ ಪನ್ಪುಣ ಅಭಿಮಾನ ದಿಂಜಿದ್ದು ನಾವು ಆ ಭೇದನ ತತ್ತಿತ್ತು ನಟ ಹತ್ರ ಒಂದು ಬತ್ತಂಡು ಇನಿ ಭಾರಿ ಖುಷಿಯ ಒಂದುಂಡು ಈ ಪೊರ್ತುಡು ಈ ಪಾತೆರಡ ತುರ್ತು ಪುನಗ ಪಾತೆರನ ಸಮಯತ್ತು ಅಂಡ ವಿಶೇಷವಾದ ಎಂಕೆ ಗಣೇಶ್ ಕುಮಾರ್ ಕಾಪಿಕಾಡ್ ಆವಡ್ ಅತನಂಡ ನಮ್ಮ ಹರಿಪ್ರಸಾದ್ ಆವಡ್ ಮಲ್ಪ ಮಾತ ಬಂದುಲು ನಮ್ಮ ರಾಗ ಉಚ್ಚಿಲ ಆವಡ್ ಹಿರಿಯರ ಮಸ್ತ್ ಜನ ನಮ್ಮ ಪ್ರಶಾಂತ್ ಅಣ್ಣ ನಕಲ ಅವ್ರು ಮಸ್ತ್ ಜನ ಬತ್ತದು ಪಾತೆರ್ನ ತೂನಾಗ ನಂಗೆ ದಾದ ಆಪುಂಡು ಬಣ್ಣಗ ಅಪ್ಪ ಎಲ್ಲಡನೆ ಬತ್ತಲೆಕ್ಕ ಆಪುಂಡು ನಮ್ಮ ಅವು ಬೋಡೈನಿ ನಂಗೆ ದಾದ ಬೋಡು ಬಣ್ಣಗ ನಮ್ಮ ಮೆಗ್ದಿ ಪಲಿ ಪನ್ಪುನ ನೀಟು ಕೊನಕ್ಕ ಐತ ಒಟ್ಟಿಗೆ ಒಂಜಿ ಸಂದೇಶ ಜೋಕುಲ ವಾ ಕಾರಣಗುಲ ನಮ್ಮ ಏತ್ ಡಬಲ್ ಡಿಗ್ರಿ ಅವಾರ್ಡ್ ಏತು ಪ್ರಖ್ಯಾತ ಅವಾರ್ಡ್ ಏತು ಪನವು ಬರಡ್ ಮೂಲ ಸಂಸ್ಕೃತಿನ ಒಂಜಿ ಮರಪಡೆ ಇಲ್ಲದ ನಮ್ಮ ದೇವರನ್ನ ಕೋಣೆಡ್ ಕಾಂಡ ಇಲ್ಲಿ ಪಿದಾಡ್ನಾಗ ದೇವರಿಗೆ ಕೈ ಮುಗ್ಗಂದ ಪಿದೈ ಪೋವಡೆ ಆಯ್ತ ಒಟ್ಟಿಗೆ ಒಂಜಿ ಭಗವದ್ಗೀತೆಲ ಒಂಜಿ ರಾಮಾಯಣಲ್ಲ ಆ ದೇವರನ್ನ ಫೋಟೋತ ಒಟ್ಟಿಗೆ ದೀವೊಂದು ಪ್ರಾರ್ಥನೆ ಮಂತೊಂದು ಪೋಯ್ ಬಣ್ಣಗ ಪೋಂಡು ನಾಂಡ ನಮ್ಮ ಎಣ್ಣಿನ ಕೆಲಸಗೂ ಆ ದೇವರ ರಕ್ಷಣೆ ಕೊರ್ಪೇರು ಪನ್ಪುಣ ಪಾತೆರದ ಪಣೊಂದು ಎಂಕ್ ರಡ್ಡನ ಬಾರಿಗೆ ಅವಕಾಶ ಕೊರನ ಮಾತೆರೆಗಿಲ್ಲ ಈ ಊರುದ ಜನ ಮಂದೆಗೆ ಬೊಕ್ಕರ ಸೋಲೈತೆ ಸಂದವೊಂದನ್ನ ಪಾತೆರನ್ನು ಮುಗಿತಲು ಚುಕ್ಕಿದೀಪೆ ಜೈ ಹಿಂದ್ ಕರ್ನಾಟಕ. ನಿತ್ಯ ನಿರಂತರವಾಗಿ ಭಗವಂತನ ನಾಮಸ್ಮರಣೆಯನ್ನು ಮಾಡುತ್ತಾ ನಮ್ಮ ಜೀವನವನ್ನು ಸಾರ್ಥಕಪಡಿಸಬೇಕು ಎನ್ನುವಂಥದ್ದು ಇವರ ನುಡಿಮುತ್ತುಗಳ ತಾತ್ಪರ್ಯ. ಹೃದಯದಾಳದ ಕೃತಜ್ಞತೆಗಳು ಸನ್ಮಾನ್ಯ ಶ್ರೀ ರಾಮ್ ಪ್ರಸಾದ್ ಅವರಿಗೆ. ಮುಂದಿನ ಇವತ್ತಿನ ಕಾರ್ಯಕ್ರಮದ ಇನ್ನೋರ್ವ ಮುಖ್ಯ ಅತಿಥಿಯಾಗಿರುವಂತಹ ಸನ್ಮಾನ್ಯ ಶ್ರೀ ಪ್ರಸಾದ್ ಮಡ್ಯಾರ್, ಸಂಚಾಲಕರು ಶ್ರೀ ಶಾಸ್ತಾರ ಬಳಗ ಮಡ್ಯಾರ್ ಅವರ ಒಂದೆರಡು ನುಡಿಮುತ್ತುಗಳನ್ನು ಆಲಿಸೋಣ. ಸುರುಕಾದ ಒಂಜಿ ಪಾತ್ರ ಪಂಡ್ರೆ ಇಚ್ಛೆ ಬಡೆ ಪೆದಾದ ಅಂದ ಪಂಡ ಮುಲ್ತ ವ್ಯವಸ್ಥೆದ ರೀತಿ ಇಡಿ ಮೂಲು ಚಪ್ಪಲಿ ದೀಪುನಂಚಿನ ಒಂಜಿ ವ್ಯವಸ್ಥೆ ದಾದೊಂಡ ಅವು ಅತಿ ದೂರವಾದ ದೀತಿನಂಚಿನ ವ್ಯವಸ್ಥೆ ಅವು ದಾಯಾನ ಮೂಲು ಪಂಡ್ರೆ ಬಿದಾಡ್ದೆ ಅಂದ ಪಂಡ ಯಾನಿ ಎನ್ನ ಪನ್ಪುನೇನು ಆ ಚಪ್ಪಲ್ ದೀಪನಲ್ಲೇ ಬುಡ್ದು ಬರಡು ಪನ್ಪುನ ಆ ಒಂಜಿ ಸೂಚನೆ ಐತ ಪಿರಾವುಡುಂಡು ಪಂಡ್ರೆ ಯಾನು ಇಚ್ಛೆ ಪಡೆಪೆ ದಾಯ ಪಂಡ ಒಂದೊಂಜಿ ಧಾರ್ಮಿಕ ಕ್ಷೇತ್ರ ಮೂಲು ಅಪ್ಪೇನೆ ಮಾತಲ್ಲ ಯಾನು ಎನ್ನೇಡ್ದು ಪನ್ಪುನೇನು ಆ ಚಪ್ಪಲ್ ದೀಪನವಲ್ಲೇ ದೀದ ಬಲೆ ಮೂಲ ಐನ ಮಾತ ನೀನು ವ್ಯವಸ್ಥೆದ ರೀತಿಡ್ ಅಂಚನೆ ಅಪ್ಪನ ಈ ಉತ್ಸವದ ರೀತಿಡ್ ಐನು ದಾದ ಯೋಜಿತ ಯೋಜನೆದ ರೀತಿಡ್ ದಾದ ನಡಪೆರುಂಡ ಅವೇ ರೀತಿಡ್ ಮಾತಲ್ಲ ನಡಬಡಿ ಎನ್ನೇಡ್ದಾದ ಆಂಡು ಪನ್ಪುನಂಚಿನ ಅವೇ ರೀತಿ ಯಾನೇ ಮೂಲು ದುಂಬು ಪನ್ಪುನಂಚಿನ ನಿಖಿಲ ತೋಜಾಯರೆ ಬರೋಡ್ಚಿ ಪನ್ಪುನ ಸೂಚನೆನೇ ಆ ಚಪ್ಪಲ್ ದೀಪನ ವ್ಯವಸ್ಥೆ ಅಂದ ಪಂಡ್ರೆ ಯಾನು ಇಚ್ಛೆ ಪಡೆಪೆ
ಒಂದು ಪನ್ಪುನ ನಿಖಲು ವಾರೀತಿ ದೆತೊಣವರು ಬಂದು ನಿಂಗೆ ತೆರಿಯಂದು ಆಂಡ ಐತ ಉದ್ದೇಶ ಆತೆ ಐನು ಯಾನು ಪಂಡ್ರೆ ದಾಯ ಮುಲು ಪಂಡೆಂದ ಪಂಡದ ಆಂಡ ಹಿಂದೂ ಸಂಘಟನೆ ಸಮಾಜದ ಸಂಘಟಿತ ಸಂಘಟನೆ ಹಿಂದೂ ಸಂಘಟನೆ ಯಾವಡು ಮುಲು ಗಣ್ಯಾತಿ ಗಣ್ಯರು ಅತಿ ತಿರಿದಿನಕಲು ಮಸ್ತ್ ಪಾತೆರನ್ನು ಪಂಡಿರು ಐಟ್ ಎಕಡು ಅಣ್ಣೆರೊಂಜಿ ಪಾತೆರ ಪಂಡದು ಎಕಡು ನಿರ್ಗಮಿಸಿರಿ ಆರು ಪಂತಿನ ಆ ಒಂಜಿ ಇತಿಹಾಸದ ಐನು ನಮ್ಮ ಹಿಸ್ಟ್ರಿ ರಿಪೀಟ್ಸ್ ಅಂದು ಐನು ಕೂಡ ಕಂಟಿನ್ಯೂಷನ್ ಕೊರಿಯರು ದಾಯ ಪಂಡದಾಂಡ ಇನಿತ್ತ ಈ ಸಂಘಟಿತ ಸಮಾಜದ ಅಂತಿನ ಇಂಚಿನ ಈ ಸಮಾಜಡು ಅಂಚಿನ ಆ ಒಂಜಿ ಪಾತೆರದ ಅಗತ್ಯ ಉಂಡು ಇನಿ ಪಾತೆರ ಕೇಣ್ಣಕ್ಲು ಮಸ್ತ್ ಕಮ್ಮಿ ಪೆರೆ ಅವು ಅಂಡ ಇಂಚಿನ ಇನಿತ್ತ ಈ ಯುವ ಸಮಾಜಕ್ಕೆ ದಾದ ಬೋಡ ಅಣ್ಣೆರೈನು ವ್ಯವಸ್ಥಿತವಾದ ಏತ್ ಜನ ಕೆಬಿ ಕೊರಿಯರ ಏತ್ ಪಾತೆರ್ವ್ಯಾನ ಅಂದ ಪಂಡಿರ ಅಕ್ಲಿಗೆ ಐನು ಓಪು ಐನು ಮಾತ ನೆಗ್ಲೆಕ್ಟ್ ಮಲ್ತದೆ ಐನೊಂಜಿ ವ್ಯವಸ್ಥೆದ ರೀತಿಡಿ ಇನ್ನಿತ ಸಮಾಜಕ್ಕೆ ಇಂಚಿನ ಪಾತೆರ ಬೋಡ ಐನು ನಿಖಿಲ ದುಮ್ಮುದಿದ್ದಾರೆ ಐನು ಮಾತ ಹಿಂದೂ ಸಮಾಜ ಐನು ತೆರಿಯ ನೋಡು ದಾಯನ ಪಂಡ ಇನಿತ ದಿನಟು ಒಂಜಿ ಕೇಸರಿ ಶಾಲು ಪಾಡ್ರಲ್ಲ ಇನಿತ ಈ ಪ್ರಸ್ತುತ ಹಿಂದೂ ಸಮಾಜದ ಯುವ ಜನಾಂಗದಾದ ಉಂಡ ಎದುರು ಬಿರತು ಒಂದುಲ್ಲೇರು ಆಯನ ಧರ್ಮ ಆಯ್ಗೆ ಶ್ರೇಷ್ಠನೇ ಆಂಡಲ ಇನಿ ನಮ್ಮ ಹಿಂದೂ ಸಮಾಜದ ಚವನೆರಿ ಓಡೆ ತಿರ್ಗೊಂದುಲ್ಲೇರನ್ನ ಪಂಡದಾಂಡ ಆಯ್ಗೆ ಬೇಜಾರಾಪುಣ ಇಂಬ್ಯಾಗೆ ಬೇಜಾರಾಪುಣ ಯಾನೆ BJP ಆಯ ಕಾಂಗ್ರೆಸ್ ಆಯ್ಗೆ ಕಾಂಗ್ರೆಸ್ದಾಗಿ ಯಾನೆ ಕೇಸರಿ ಶಾಲ್ ಪಾಡ್ನ ಬೇಜಾರಾಪುಂಡು ಅಂಚಿನ ಪೂರ ವ್ಯವಸ್ಥೆಡು ಹಿಂದೂ ಸಮಾಜ ಪಿರವರಿ ಒಂದುಂಡು ಆಂಡ ಯಾನುಂಜಿ ನಿಕ್ಲೆ ಕರೆಕೊರೊಂದುಲ್ಲೆ ದಾದ ಅಂದ ಪಂಡ ಎಲ್ಲೆ ನಮ್ಮ ಹಿಂದೂ ಸಮಾಜದ ಹಿಂದೂ ಧಾರ್ಮಿಕ ಕ್ಷೇತ್ರಕ್ಕೆ ತೊಡಕುಂಟಾನಗ ನಮಕ್ ಬರ್ಪನು ಹಿಂದುಲು ಮಾತ್ರ ಅಂದ ಬಂದು ಪ್ರತಿಯೊರೇ ಹಿಂದುಲ್ನ ತರೆಟುಪಡು ಹಿಂದೂ ಸಮಾಜ ನಮ್ಮ ಉಲಾಯ್ದ ಭೇದ ಭಾವ ಭಿನ್ನತೆ ದಾದ ಉಂಡ ಐನು ಮಾತ ಬರಿಕದೀದು ನಮ್ಮ ಸಮಾಜದ ನಮ್ಮ ಧಾರ್ಮಿಕ ಕಾರ್ಯಕ್ರಮಡಿ ನಮ್ಮ 10 ಹಲವು ಸಂಘ ಸಂಸ್ಥೆ ಉಪ್ಪು 10 ಹಲವು ಜಾತಿಲುಪ್ಪು ಐನು ಮಾತ ಬರಿಕದೀದು ಯಾನೊಂಜಿ ಹಿಂದೂ ಪನಪನೇನ ನಮ್ಮ ಮನಸ್ಸರದೀದು ನಮ್ಮ ಧರ್ಮದ ನಮ್ಮ ಧಾರ್ಮಿಕ ಕ್ಷೇತ್ರದ ಅತನ ಧಾರ್ಮಿಕ ಕಾರ್ಯಕ್ರಮಡಿ ಪ್ರತಿಯೊರಿ ಹಿಂದುಲ ತೊಡಗಿಸಾವನಿಂಚಿನ ವ್ಯವಸ್ಥೆ ಅವಡು ಮೂಲಿತೆ ಅಪ್ಪೆ ಕುಡವರ ಪ್ರಾಣ ಪ್ರತಿಷ್ಠೆಯಾದ ಮೆರವೊಂದು ಉಪ್ಪುನಂಚಿನ ಈ ಸಂದರ್ಭ ನನ್ನ ಮೂಲು ಮಸ್ತ್ ಪಾತ್ರದ ಅವಶ್ಯಕತೆ ಇಜ್ಜಿ ನನ್ನ ಮೂಲು ದಾದ ಸಂಘಟನೆ ಅವಡ ದಾದ ವ್ಯವಸ್ಥೆ ಅವಡ ನನ್ನ ಬೋಡಾಯನೇನು ಅಪ್ಪೇನೆ ಮಲ್ತೊಂದು ಪೋಪಾಲು ನೇರ್ತು ದುಂಬಲ ಮಲ್ತದಲ್ಲಿ ನನಲ ಆಪುಂಡು ನನಲಾತ ಸಂಘಟನೆ ಮೂಲು ಸತ್ಸಂಗುಲು ಭಜನಾ ಕಾರ್ಯಕ್ರಮಗಳು ನಿತ್ಯ ನಿರಂತರ ನಡಪುಂಡು ಏರ್ನ ಮನಸ್ಸಿಗೆ ಇಂಚಿನೆಲ್ಲ ಬೇಜಾರೆಪ್ಪು ಐನ ಮಾತ ಅಪ್ಪೆನ ಪಾದಗೂ ಸಮರ್ಪಣೆ ಮಲ್ತದೆ ನನಲಾತ ಮೂಲು ಸಂಘಟನೆ ಬಲಪಡಿಸುವ ಅಂಚಿನ ಕೆಲಸ ಪ್ರತಿಯೊಂಜಿ ಹಿಂದುಲ ನೆತ್ತ ಪಿರವಡು ಒಂತದು ನನಲಾತ ಮೂಲು ಸಂಘಟನೆಯನ್ನು ಗಟ್ಟಿಗೊಳಿಸಲು ಪಂದು ನಿಖಿಲ್ಡ ಪ್ರಾರ್ಥನೆ ಮಲ್ತಂದು ಇನಿ ಒಂಜಿ ಈ ಸಭಾ ಕಾರ್ಯಕ್ರಮ ಅವಕಾಶ ಕೊನೆಗೆ ನಿಖಿಲಿಗೆ ಯಾನ ಆಭಾರಿ ಯಾವುದಿಲ್ಲ ಅಪ್ಪಗೆ ಕುಡೋರ ವಂದಿಸ ಒಂದು ಎನ್ನ ರೆಡ್ಡ ಪಾತೆಗೆ ಚುಕ್ಕಿದೀಪ ಧನ್ಯವಾದ ಮನಶ್ರೀ ಪ್ರಸಾದ್ ಮಡ್ಯಾರ್ ಅರಿಗೆ ಉಡಲ್ ದಿಂಜಿನ ಸುಲ್ಮಿನ ಸಂದಾಯಿತ ಮಲ್ತೊಂದು ಮಿತ ಚಾವಡಿಡು ಓಲುಗ ಆತನ ಚಿತ್ರನ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆ ತೊಕೋಟು ಒಂದಿತ ಕಾರ್ಯಾಧ್ಯಕ್ಷರು ಆಯ್ನ ಚಿತ್ರನ ಸನ್ಮಾನ್ಯ ಶ್ರೀ ಸತೀಶ್ ಕಲ್ಕೇರ ಅವ್ರನ್ನ ರಡ್ಡು ಪಾತೆರ ನಮ್ಮ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರ ಎಂಚಿನ ಶೇಖರಣೆ ಅರ್ನ ವಿಷಯ ಮಾತ್ರ ಪಂಡನಾಡ ಮಸ್ತು ಉಂಡು ಒಂಜಿ ಊರುಡುಲ ಒಂಜಿ ಬ್ರಹ್ಮಕಲಸ ಆವಡಂಡ ಒಂಜಿ ಹೊರೆಕಾಣಿಕೆಗೆ ಅರ್ನ ಆ ತರಕಾರಿ ಕೊರ್ಪುನ ಪ್ರತಿ ಓಲು ಬೋಡಲ್ಲಾರು ಒಂಜಿ ಕ್ಷೇತ್ರಡಾವಡು ಒಂಜಿ ಹೊರೆಕಾಣಿಕೆ ಆಯ್ತನ ಅರ್ನ ಒಂಜಿ ಟೆಂಪಡು ಒಂಜಿ ಕಾಯಿ ಕಜ್ಜಿಪ ಕೊರ್ಪುನ ಒಂಜಿ ರೂಢಿ ಆದ ಹೋತನು ಅಂಚಿನ ಒಂಜಿ ಮಹಾದಾನಿ ನಮ್ಮ ಈ ಮುಲ್ತ ಆಡಳಿತ ಮುಕ್ತೇಶ್ವರ ಆದುಲ್ಲೇರು ನಮ್ಮ ಎನ್ನ ಆತ್ಮೀಯರಲ್ಲ ಎಂಗ್ಲ ಬಿಲ್ಲ ವೇದಿಕೆದ ಗೌರವ ಸಲಹೆಗಾರಲಾದ ಪುನಜಿನ ಶೇಖರಣ್ಣಗ ಕುಡೋರ ಅಭಿನಂದನೆ ಮಂತೊಂದು ಈ ಸಾನ್ನಿಧ್ಯಡು ಎನ್ನ ಬೊಕ್ಕೊಂಜಿ ಮಿತ್ರರಲ್ಲರು ಮುಖ್ಯ ಅತಿಥಿಯ ನಮ್ಮ ಆಡಳಿತ ಮುಕ್ತೇಶ್ವರು ನಮ್ಮ ದಿನೇಶ್ ಅತ್ತವರ ಅಂಚನೆ ದಿನೇಶ್ ಕಲ್ಲಿಗೆ ಅಂಚನೆ ಗಣೇಶ್ ಕಾಪಿಗಾಡು ಮಲಮಲ್ಲ ಅಂಚನೆ ಈಶ್ವರನ್ನೇ ಎದುರುತ್ತಿನಂಚಿನ ನಮ್ಮ ಕಾಪಿಗಾಡ್ದ ಒಂಜಿ ಮುಕ್ತೇಶ್ವರಮ್ಮ ಮುಲ್ತ ಪ್ರಶಾಂತ್ ಕಾಪಿಗಾಡು ಅಂಚನೆ ಮಾತ ಹಿರಿಯಕಲ್ಲ ಹೈತೊಟ್ಟಿಗೆ ನಮ್ಮ ಈ ಬ್ರಹ್ಮಕಲಸದ ಒಂಜಿ ಮಲ್ಲ ಒಂಜಿ ಹೆಡ್ ಮಾಡಿ ನಮ್ಮ ಜಿಲ್ಲಾ ಅಧ್ಯಕ್ಷರು ಸತೀಶ್ ಕುಂಬಾಲನ್ ಆರು ಒಂಜಿ ಬೇಲೆ ಕೈಪಾಡಿಯಡ ಆರ್ನೊಂಜಿ ಮುಂದಾಲದು ಇತ್ತರ ಅನ್ನಡ ಏರು ಐಕು ದಾಲ ಮಂಡೆ ಚೀಚಿ ದೇಪಂಡ ಆರೊಂಜಿ ಮುಟ್ಟಿನ ಬೇಲೆ ಲಾಸ್ಟ್ ಬಟ್ಟಲ ಕೈ ಬಿಡು ಪೂಜೆಯರು ಅರ್ನೊಂಜಿ ಮುರಣೊಂಜಿ ನಮ್ಮ ಕೊಲ್ಯಡೊಂಜಿ ಶಾರದಾ ಮಂದಿರ ಉತ್ಸವ ಅಂಡು ಐತಲ ಒಂಜಿ ಬಿಲ್ಡಿಂಗ್ದ ಇಡೀ ಮುತುವರ್ಜಿನ 6 ವಯಸ್ಸದಿತ್ತೇರು ಭಾಳ ಯಶಸ್ವಿ ಆದ ಬಂದದ್ದು ಕೊಡ್ತೇರು ಹರೆಗೆ ನಮ್ಮ ಮಾತಾರನ ಬರೋದು ಕುಡೋರ ಜೋರದ ದಾಟಿದ ತಮ್ಮ ಕೊಡೋದು
ವಿನಂತಿ ಬಂದೊಂದು ಜಾಸ್ತಿ ಪಾತ್ರದಲ್ಲ ಬೋಪುಜಿ ದಯಪಂಡ ಪೊರ್ತು ಒರ್ಮರೆ ಆವಂದು ಬತ್ತಂಡು ನಮ್ಮ ಒಂಜಿ ಮೇರ್ನ ಆರ್ಕೆಸ್ಟ್ರಾ ಉಂಡು ನಮ್ಮ ಭಕ್ತಿ ಸುಧಾ ಅಂಚಾದು ಮಾತೆರಗಳ ಸೋಲ್ಮೇನು ಮಂತೊಂದು ಅವಕಾಶಗಾದು ವಂದಿಸೊಂದು ಎರಡು ಪಾತ್ರ ಮುಕ್ತಾಯ ಸರ್ಕೇರ ಎರಿಗೆ ದುಂಬಗ್ ಮಿತ ಚಾವಲ್ಡ್ ಓಲಗ ಆತನ ಚಿತ್ರ ಸನ್ಮಾನ ಶ್ರೀ ಪ್ರಶಾಂತ್ ಕಾಜವ ಅರ್ ರಡ್ಡು ನುಡಿ ಪುರ್ಪುನು ಬಾಮಿ ನೋಡು ಪಡೆದು ಭಿನ್ನೈತ ಮಾತಾಡ್ಬೆ ಧಾರ್ಮಿಕವಾದ ಸಾಮಾಜಿಕವಾದ ಬೆರಿತಾಂಗದ ಉಸುರು ಕೊರೊಂದು ಬೈದನಾರು ಅಂತ ಅಂತೂ ಎಡ್ಡೆ ಕಾರ್ಯಕ್ರಮ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಡು ಮಾತೆಲ್ಲ ವಿಚಾರ ತಿರ್ನಕ್ಲೆ ಅಂಚಾಂದ್ ಪಂಡಿತ ತಿರ್ತುಗೊಲ್ನಕ್ಲೆ ದಾಲ ಗೊತ್ತು ಜಿಂದತ್ ಒಟ್ಟುಡು ಸಭಾ ಕಾರ್ಯಕ್ರಮಡು ಒಂಜಾತಿ ಎಡ್ಡೆ ವಿಚಾರನ ತೆರಿಪಂಡ ಅಂಡ ಸಮಾಜಕ್ಕೆ ಎಡ್ಡೆ ಅಂದ್ ಸಮಾಜಕ್ಕೆ ಪಾತೆರೆಲ್ಲ ಗೊತ್ತುಂಡು ಮಲ್ಪೆರ್ಲ ಗೊತ್ತುಂಡು ಗೇನಜ್ಜನ ಜೋಕುಲು ಎಲ್ಲೆ 2-3 ವರ್ಷದ ಪ್ರಾಯದ ಜೋಕುಲು ಬುಂಡ ಬಾಕಿ ಪೂರಾ ಜೋಕುಲಿಗೆಲ್ಲ ಬಾತ ಬುದ್ಧಿ ತೆರ್ನಕ್ಲೆಗೆ ಗೊತ್ತಿತ್ತು ನಂಚಿನ ವಿಚಾರ ನಮ್ಮ ಮುಲ್ಪ ದಿಂಜ ವಿಚಾರ ಪಾತಿರುಜಿ ಎಣ್ಣಿಡ್ದು 1ನೇ ತಾರೀಕು ಹಿಡಿದು 8ನೇ ತಾರೀಕು ಮುಟ್ಟಿಕ ಬ್ರಹ್ಮಕಲಶ ಈ ಬ್ರಹ್ಮಕಲಶದ 2ನೇ ಅವಧಿಗೆ ಬ್ರಹ್ಮಕಲಶ ಒಂದುಂಡು ಎಂಕಲ್ಲ ಅಣ್ಣಗೆ 2ನೇ ವರ್ಷದ ಬ್ರಹ್ಮಕಲಶ ತಿಕ್ಕಣ ಬಣ್ಣದ ಬಾರಿ ಸಂತೋಷ ಪಡೊಂದಿಲ್ಲರು ಅಂಚದು ಪುನಃ ಎಂಕೆಲ್ಲ ಪೊಸಾತ್ತು ಬೈದಿನಕ್ಲೆಗೆಲ್ಲ ನನವರ ಎಂಕ್ಲೆಗೆಲ್ಲ ತಿಕ್ಕಾಡು ಬಂದ್ಬಿಟ್ಟು ಒಂಜಿ ಎಂಕಲ್ಲ ಮತ್ತೆ ದೇವರಡಿ ನಟ್ಟುನು ಅಂಚನೆ ವೇದಿಕೆಡು ಮರ್ಯಾತ್ ವೇದಿಕೆದ ಮುಂಭಾಗಡಿತ್ತಿನಕ್ಲೆ ಅಕ್ಕಲೆಗೆಲ್ಲ ಮಾತ ಪಿರೋರ ತಿಕ್ಕಡು ಈ ನನದ ಈ ಬ್ರಹ್ಮಕಲಶದ ವರ್ಷಾಚರಣೆ ಮಲ್ಪೆರುಂಡು ಆ ಪೊರ್ತುಗು ಮಾತೆರೆಗೆಲ್ಲ ಬರ್ರೆ ಅವಕಾಶ ತಿಕ್ಕಡು ಅಪ್ಪೆನ ಸಾನ್ನಿಧ್ಯ ಹೆಚ್ಚಾವಡು ಅಪ್ಪೆನ ಸಾನ್ನಿಧ್ಯ ಹೆಚ್ಚ ಅನಗ ಧರ್ಮ ಒಂಜಿ ರೀತಿ ಕೆಲವರಿಗೆ ಧರ್ಮದ ಜಿಜ್ಞಾಸೆ ಧರ್ಮ ಒರಿ ಉಂಡ ಇಜ್ಜ ಅಂದ ಅವು ಪೂರ ಧರ್ಮ ಅಜರಾಮರವಾದ ಒರಿ ಉಂಡು ನಮ್ಮ ಅಪ್ಪೆ ಮಾಡಿ ದುಂಬುಡ್ದೆ ಆ ಧರ್ಮ ಅಪ್ಪುಂಡು ಧರ್ಮ ಮುಗಿನಾಗ ಇಡೀ ಈ ಭೂಮಿಲ ಅಂತ್ಯ ಆಪುಂಡು ಅಂತ್ಯ ಆದಪ್ಪನಾಗ ಕೆಲವರಿಗೆ ಧರ್ಮದ ಮಿತ್ತ ಒಂಜಿ ಜಿಜ್ಞಾಸೆ ಧರ್ಮ ಏಪಲ ಇಂಚ ಸಮಾಜಕ್ಕೆ ಒಂಜಿ ಬಿರೆಲ್ ತೊಜ್ಪಾನಾಗ 4 ಬಿರೆಲ್ ನಂಗೆ ತೊಜ್ಪಾಂಡು ಏಪ ನಮ್ಮ ಸಮಲ್ಲನ ಪೂರ ಸಮಾಜಲ ಸರಿ ಇಪ್ಪುಂಡು ನಮ್ಮ ಏಪ ಸರಿ ಜನ ಆ ಸಮಾಜ ಪೂರ ಇರುದ್ದನೆ ಉಂಟು ಅಂಚಾದಪ್ಪನಾಗ ಸಮಾಜಡು ನಮ್ಮ ಬದುಕಿನಾಗ ಸಾರ್ವಜನಿಕ ಜೀವನ ನಮ್ಮ ಏಪ ಬದುಕೋನ ಸಾರ್ವಜನಿಕ ಜೀವನ ಬದುಕಿನಾಗ ಒಂಜಿ ಸ್ವಾಭಿಮಾನದ ಬದುಕನ್ನು ನಡಪೋಡು ಅವು ಮಲ್ಲ ಆದುಪ್ಪು ಎಲ್ಲಿ ಆದುಪ್ಪು ಇನಿ ಬ್ರಹ್ಮಕಲಶದ ಅಧ್ಯಕ್ಷರು ಉಮಾಮಹೇಶ್ವರಿಗೆ ಮುಟ್ಟದ ಜನ ಅಂತೋಜು ದಾ ಬಣ್ಣಗ ಈತು ಸೌಮ್ಯತೆ ಒಂಜಿ ಭಾವನೆ ಉಂತುದು ಈತು ಬೊರ್ತು ತೀರ್ಥಕೊಲ್ಲುದು ಇತ್ತೆ ಬತ್ತು ಮಿತ್ತು ಕುಲ್ಲೇರತ್ತೆ ಏಪಲ ಸಭಾ ವೇದಿಕೆ ಸಭಾ ಅಧ್ಯಕ್ಷರು ಏಪಲ ವೇದಿಕೆ ಕುಲ್ಲೇರು ನನ್ನವರೇ ಎಂಕಲ್ ಆತ್ಮೀಯ ಅಣ್ಣೆ ಸತೀಶ್ ಅಣ್ಣೆ ರಾಜಕೀಯ ಎಂಕಲ್ ಬಾರಿ ಆತ ಎದುರು ಇತ್ತಂಡಲ್ಲ ಸಾರ್ವಜನಿಕವಾದಿ ಎಂಕಲೆಲ್ಲ ತಕರಾರಿಜಿ ದಾಯಪಂಡವ್ರು ಈ ಸಾರ್ವಜನಿಕ ಜೀವನ ಎಂಚು ಒಪ್ಪೋಡು ಬಂಡದು ಸತೀಶ್ ಕುಂಪಲಡೆ ಕಲ್ಪೋಡು ಏಪ ಎಲ್ಲ ಅವು ಈ ಮತದಾರ ಬರ್ಪುಂಡತ್ತೆ ಅವು ಪೂರ ಆ ಪೊರ್ತುಗು ಐನು ಮುಲ್ಪ ನಮ್ಮ ಉಲ್ಲೇಖ ಮಲ್ಪೆರ್ಲ ಬಲ್ಲಿ ಸಾರ್ವಜನಿಕವಾದ ನಂಗೆ ಕಷ್ಟ ಬಣ್ಣಗ ಸತೀಶನ್ನಲ್ಲೇರು ಸತೀಶನ್ನ ಕಷ್ಟ ಬಣ್ಣವ ನಮ್ಮ ಉಲ್ಲ ಒಟ್ಟುಡು ಮುಲ್ತ ಪನೋಡು ದಂಡ ಈ ಮುಲ್ಪದ ಯಾಂತಿಯರಿನ ಮಟ್ಟಿಗೆ ಮೂಲ ಒವ್ವೇ ರಾಜ್ಯಕ್ಕೇದ ಅಣ್ಣೆ ಪಂಡೇರಿ ರಾಜ್ಯಕ್ಕೇದ ಚಪ್ಪಲ್ ಬಾರಿ ದೂರದಿದ್ವರು ಯಾಲ್ನ ಪ್ರತಿ ಜಾಗೆಡ್ಲ ಪನ್ಪೆ ಏಪ ರಾಜ್ಯಕ್ಕೆ ಮಲ್ಪನಾಗ ರಾಜ್ಯಕ್ಕೇದ ಪೊರ್ತುಡು ಮಲ್ಪಡತ್ತಂದೆ ಸಾರ್ವಜನಿಕ ದೇವಸ್ಥಾನದ ಮಧ್ಯಡು ಅತ್ತಂಡ ದೇವಸ್ಥಾನದ ಮಧ್ಯಡು ಅತ್ತಂಡ ಮಂದಿರದ ಮಧ್ಯಡು ರಾಜ್ಯಕ್ಕೆ ಮಲ್ಪನೆ ಸತಮುರಿಕೆ ಆಯ್ಕೆದಲ್ಲ ದೇವರು ಏಪಲ ಎಡ್ಡೆ ಕೊರ್ಪುಜರು ಸ್ವಾರ್ಥ ಬಿಡ್ದು ದೇವರ ಕೈತರೆ ಬತ್ತಂದ ಆರಿಗೆ ದೇವರು ನಮ್ಮ ಅಸ್ತು ಪನ್ಪೇರು ಮಾತೆಲ್ಲ ಗೊತ್ತುಂಡು ವಿಶ್ವಾಸ ಐತೆ ಈರೊಂಜಿ ಮಂದಿರ ನಡಪವರು ಎಂಕಲ್ನ ದಿಲ್ರಾಜ್ ಆಳ್ವೇರು ಇನಿ ಕ್ಷೇತ್ರದ ಕದ್ರಿ ದೇವಸ್ಥಾನದ ಮುಕ್ತೇಶ್ವರ ಅದುರ್ಲೇರು ದಿನಾಲ ಪೋದು ಕೈ ಮುಗಿಂಡಲ್ಲ ದೇವರ ಅಸ್ತು ಪನ್ಪುಜರನ್ನ ದೇವರ ಅಸ್ತು ಪನ್ಪುನಕ್ಲೆಗೆ ಮಾತ್ರ ಪನ್ನಗ ಈನಿ ಸಾರ ಜನ ಕೂಡ್ನಲ್ಲ ಕೊರ್ಪುನಿ 1-2 ಜನಕ್ಕೆ ಮಾತ್ರ ಅಪ್ಪೆ ಅಸ್ತು ಪನ್ಪಿನಿ ನಮ್ಮ ಕಷ್ಟನ ಮಾತ್ರ ದೂರ ಮಲ್ಪುಣಿ ಅತ್ತಂದೆ ನಮ್ಮನ್ನು ಆತು ಸುಲಭಡು ದೈವೋಲ್ ಮಾತ್ರ ಅಪ್ಪ ಇನಿಡ್ದು ಕಾಂಡೆಡ್ದು ಬೈಯಾಗಿ ಕೊರ್ಪುಂಡು ದೇವರ ನಕಲು ಏಪಲ ಇತ್ತೆಡ್ದು ಇತ್ತೆ ಕೊರ್ತನ ಇತಿಹಾಸ ನೆಜ್ಜಿ 100 ಸರ್ತಿ ಮುಂಡಬುರುಂಡ ದೇವಸ್ಥಾನ ಬೋದು ಮುಂಡಬುರುಂಡ ಆಯ್ಗ ಒಂಜಿ ಎತ್ತೋ ವರ್ಷದ್ದು ಬೊಕ್ಕ ತಿಕ್ಕು ಆಯನ ಮಗಕ್ಕ ತಿಕ್ಕೊತ್ತಂದೆ ಆಯ್ಗ ಮುಂಡಬೂರು ಬಿಟ್ಟಿಗೆ ತಿಕ್ಕೊಂಡು ಬಂದ್ಬಿಟ್ಟು ಏರ್ಲ ನೆನಪಡ್ತೀವಿ ದೇವರು ಏಪಲ ಕೊರ್ಪಿನ ಬಾರಿ ಉದ್ದ ಬುಡ್ಪೇರು ಅವರಿನ ಬಲ್ಲ ಮಸ್ತ್ ಉದ್ದ ಬುಡ್ದು ಹೊರ ಒಯ್ತಂದಂಡ ಪಿರಗಿರಿ ಉಜ್ಜಿ ದೈವ ಅಂಚತ್ತು ದೈವ ಅಪ್ಪಗ ಅಸ್ತು ಬಂದ್ಬಿಟ್ಟು
ಪಿರರ ಪತ್ತೊಂಡು ಪಿರರ ಬುಡ್ಪುಂಡು ಓರ್ ಮುಂಡು ಬುರ್ಂಡ ಬುಡ್ಪುಂಡು ದೇವರ ಅಂಚತ್ತು ವಿಶ್ವಾಸನ್ನ ಗೊತ್ತುಂಡು ಮಾತೆರೆಲ್ಲ ಗೊತ್ತಿದ್ದು ಧಾರ್ಮಿಕ ಪುರ ಗೊತ್ತಿತ್ತಿನಾಗಲೇ ವಿಚಾರಪ್ಪು ಅಂಚೆ ಅದಪ್ಪನಾಗ ಯಾನ್ ಹೆಚ್ಚೆ ಪಾತ್ರೆ ಪೋಪುಜಿ ಎಲ್ಲಂಜಿ ನಡಪನ ಬ್ರಹ್ಮಕಲಶ ಪೊರ್ಲುಡು ಐಕ್ಯ ಮಾತ್ರ ನಡಪಡು ಯಾನ ಮುರಾಣಿದ ಪೂರ್ವ ತಯಾರಿ ಮೀಟಿಂಗಿಗೆ ಬತ್ತಿತ್ತೆ ಶೇಖರಣೆ ನಮ್ಮ ಮಾತೆರೆಲ್ಲ ಎತ್ತೇರು ಎಂಕೆಲ್ಲ ಶಾಸಕರು ಮಾತೆರೆಲ್ಲ ಎಪ್ಪಿಡಾದು ಮಾತಾ ಧರ್ಮದಕ್ಲೇನೆ ಮಾತಾ ರಾಜಕೀಯ ಪಕ್ಷದಕ್ಲೇನೆ ಏರೇರು ಮನಸ್ಸು ಇಚ್ಛಾಶಕ್ತಿ ಇತ್ತಿನಾಗ್ಲೂ ಪೂರ ಕೊಡ್ದಿತ್ತಾರೆ ಮಾತೆಲ್ಲ ಅವು ಕರೆಕ್ಟ್ ಆದ ನಡಪೋಡು ಪನ್ಪನ ಒಂಜಿ ನೆತ್ತ ಮಿತ್ತ ಅಭಿಮಾನದಿದು ಏಪ ಒಂಜಿ ವ್ಯಕ್ತಿ ಏರೆಗೆ ಸ್ಥಾನಮಾನ ಏಪ ತಿಕ್ಕೊಂಡ ಅವು ಬೇತು ವಿಚಾರ ಏಪ ಮಾತೆರೆಲ್ಲ ಸಮಾನ ತಕ್ಕಡಿ ದೊತ್ತೊಂದು ಬೊಪ್ಪನಂಚಿನ ವ್ಯಕ್ತಿಲು ಬೋಡು ಇನಿ ಮುಸ್ಲಿಂ ಆದ ಇತ್ತಿಂಡಲ್ಲ ಸಮಾಜದ ಕಟ್ಟ ಕಡೆತ ಪೂರ ದೈವ ದೇವಸ್ಥಾನಗ ಓಲೋಲು ಒವ್ವೊವು ಸಂದರ್ಭಡು ಬೋಡ ಆ ಸಂದರ್ಭಕ್ಕೆ ಪ್ರಾಮಾಣಿಕವಾದ ಪ್ರಯತ್ನ ಮಲ್ಪನಂಚಿನ ವ್ಯಕ್ತಿ ಇತ್ತೇರಂದ ಸನ್ಮಾನ್ಯ ಕಾದರ್ ಯಾನೊಂಜಿ ಪಕ್ಷದಾರದ ಅಂತ ಪನ್ಪುಜಿ ಒಂದು ನಿಷ್ಕಲ್ಮಶ ಮನಸ್ಸಿತ್ತಿನಂಜಿ ವ್ಯಕ್ತಿ ಓಧರ್ಮ ಇನೇ ಎಂಕಲ ಮಂಜಿನಾಡಿ ಕರಿನ ಸತ್ಯ ಸಜ್ಜಿಸಣ್ಣ ಗೊತ್ತುಂಡು ಆ ತೇರು ಪೋಪಿನಂಚಿನ ಒಂಜಿ ತೇರು ವೈಪಿನಂಚಿನ ಮರ ತೇರು ಸಮರ್ಪಣೆ ಮಲ್ತೇರು ಕಟ್ಟ ಕಡೆತ ಎನ್ಮ ದಿನ 10 ದಿನ ಉಪ್ಪುನಾಗ ಆಕಲಕ್ಕೆ ಲೆತ್ತೇರು ಅಪ್ಪಗನೆ ದೈಕ ಕೂಡ್ಲೆ ಲೆತ್ತದು ಆ ತೇರು ಪೋಪಿನಂಚಿನ ತೇರು ವೈಪಿನಂಚಿನ ನೆಕ್ ಕಾಂಕ್ರೀಟೀಕರಣ ಮಲ್ತು ಕೊರ್ಪನಂಚ ಇಂಚಿನ ಮಾತ ಒಂದು ದಾಯ ಪನ್ಪೆ ಪಣ್ಣಾಗ ಸಮಾಜ ಕಟ್ಟುನಂಚಿನ ಇಚ್ಛಾಶಕ್ತಿ ಇತ್ತಂಡ ದೇವ್ರ ಮಾತೆರೆಲ್ಲ ಅಸ್ತು ಪನ್ಪೇರು ಅಂಚೆ ಅದಪ್ಪನಾಗ ಮೂಲ ಇತ್ತಿನ ಈ ಪರಿಸರ ಇತ್ತಿನಕ್ಲ ಪೂರ ಹಿಂದೂ ಮುಸ್ಲಿಂ ತಮ್ಮ ಧರ್ಮಗೂ ಏತ್ ನಮ್ಮ ಗೌರವ ಕೊರ್ದು ನಮ್ಮ ಧರ್ಮದೊಟ್ಟಿಗೆ ಬಾಕಿ ಜಾತಿಯಾಗಲಿ ನಮ್ಮ ಧರ್ಮದ ಮೂಲ ತತ್ವ ಅಂಚೆ ಅದಪ್ಪನಾಗ ನಮ್ಮ ಧರ್ಮಗೂ ಏಪಲ ಚ್ಯುತಿ ಬಣ್ಣಗ ಹಿಂದೂ ಸಮಾಜ ಇತ್ತಿನಾಗ ಹೋಗಿ ಕಾಂಗ್ರೆಸ್ ಪಡು BJP ಪಡು ಆ ಹಿಂದೂ ಧರ್ಮಗೂ ಸಂಕಟ ಬಣ್ಣಗ ಸತೀಶಣ್ಣ ನಮ್ಮ ಮಾತೆರೆಲ್ಲ ಒಟ್ಟಿಗೆ ಅಪ್ಪ ಅವು ಸಾರ್ವಜನಿಕವಾದ ಮಾತೆರೆಲ್ಲ ಗೊತ್ತಿತ್ತಿನೋ ವಿಚಾರ ಅಮ್ಮೇನ್ ಬಂದ್ಬಿಡ ಅಮ್ಮೇಂದೆಲ್ಲಿ ಪಡುತ್ತಂದೆ ಮುಜಂದೇನ ಆಮೇಲೆ ಪೆರಾಪಣ ದಿಲ್ರಾಜ್ ಅಲ್ವರೆ ఆయన పొప్ప ఏతే బంగాడు పడు ఏతే మళ్ళీ పొప్పని ಒಂಜಿ ಪೊಪ್ಪ ಆಪಣಿ ಒಂಜಿ ಅಮ್ಮ ಆಪಣಿ ಅಂಚ ಅದುಪನಾಗ ಪೊಪ್ಪ ಅಮ್ಮ ಪನ್ಪನ ಅಂಚ ಸಮಾಜ ನಂಗೆ ಧರ್ಮ ಗೊತ್ತುಂಡು ಧರ್ಮಡು ಏರೇರಿ ಏಪೇಪ ಪುಟ್ಟದೇರು ಪನ್ಪನ ಏರೆಲ್ಲ ಗೊತ್ತುಜ್ಜಿ ಇನಿ ಧರ್ಮಡು ಯಾನ್ ಸೆಟ್ರಾದ ಪುಟ್ಟದಿತ್ತಂಡ ಇನಿ ಅವಿ ಎಂಗೆಲ್ಲ ದಿಲ್ರಾಜ್ ಅವ್ರ ಶೆಟ್ರಿ ಬಕ್ಕ ಎಂಗೆಲ್ಲ ವಿಶ್ವಾಸ ದಾಸರ ಗಾಣಿಗ ಸಮಾಜ ಪುಟ್ಟಿದ್ದಾರೆ ಇಂದು ಮಾತ ನಮ್ಮ ಮಲ್ತಿನತ್ತು ನಮ್ಮ ಅಪ್ಪೆ ಮಾಡಿದ ಬೈದನ್ನ ನಮ್ಮ ಕೊಂಚ ಪುರಾಪ ಆತು ಬುಂಡ ನಂಗೆ ಮಾತ ದೇವರು ಎಡ್ಡೆ ಕೊರಡು ನಮ್ಮ ಈ ಬ್ರಹ್ಮಕಲಶ ಮಲ್ಪುಣಿ ಮಾತ ಎಡ್ಡೆಗೋಸ್ಕರ ಈ ಊರುಡು ಸಾನ್ನಿಧ್ಯ ಬಲವಾದ ಗಟ್ಟಿಯಾದ ಉಪ್ಪಡು ಒವ್ವೇ ಒಂಜಿ ನಿಶ್ಚಿಂತೆದ್ದೆ ಬದುಕುನಂಚಿನ ಅವಕಾಶ ಮಲ್ತ್ಕೊಂಡು ಅಪ್ಪೆ ಉಮಾಮಹೇಶ್ವರ ನಮ್ಮ ಮಾತ ಪ್ರಾರ್ಥನೆ ಮಲ್ತೊಂದು ಹೆಂಗೆ ಕೊಂಚ ಅವಕಾಶಕ್ಕೆ ನಿಖಿಲ ಅಭಿನಂದನೆ ಬಗ್ಗೆ ಧನ್ಯವಾದ. ನಮ್ಮ ಧರ್ಮದ ಬಗ್ಗೆ ಅಭಿಮಾನ ಉಪ್ಪಣ ಒಟ್ಟಿಗೆ ಬೇತೆ ಧರ್ಮದ ಬಗ್ಗೆ ಗೌರವ ಓಡು ಪಂಪನ ಪಾತೆರದ ತೇರ್ಲು ಸುಲ್ಮೇನು ಸಂದೈತ ಮಲ್ತೊಲ್ವ ಸನ್ಮಾನ್ಯ ಶ್ರೀ ಪ್ರಶಾಂತ್ ಕಾಚವ ಇರಿಗೆ ದುಂಬಗ ಇನ್ನಿತ ಕಾರ್ಯಕ್ರಮದ ಮಿತ್ತರ್ ಚಾವಡಿಡು ಓಲಗ ಆತನಂಚಿನ ಮಾತ ಬೆನ್ನರಿಗೆ ಸುಲ್ಮೇನ ಸಂದೈತ ಮಲ್ಪರೆ ಬರುವಳಿರೆ ದಯಾನಂದ್ ತುಕ್ಕೋಟ್ ಪ್ರಜ್ಞೆ ಅವಧಿದ ಬ್ರಹ್ಮಕಲಶೋತ್ಸವದ 4ನೇ ದಿನದ ಸಭಾ ವೇದಿಕೆದ ಅಧ್ಯಕ್ಷರಾದ ಇನಿ ನಂಗೆ ಮಾತ್ರಗಳೊಂಜಿ ಸಂದೇಶ ಕೊರ್ದು ಪೋಯಿನಂಚಿನ ಅಗ್ರಜ ಬಿಲ್ಡರ್ಸ್ದ ಸಂದೇಶ್ ಶೆಟ್ಟಿ ಅವರಿಗೆ ನಮ್ಮ ಮಾತೆರ್ನ ಪರವಾದ ಧನ್ಯವಾದ. ಅವೇ ರೀತಿ ಇನ್ನಿತ ಕಾರ್ಯಕ್ರಮದ ದೀಪ ಪ್ರಜ್ವಲನೆ ಮಂತದ ಕಾರ್ಯಕ್ರಮಗೊಂಜಿ ಪೊರ್ಲು ಕೊರ್ನಂಚಿನ ಪ್ರವೀಣ್ ಸುವರ್ಣ ಬಗಂಬಿಲ ವಿಘ್ನೇಶ್ವರ ಟ್ರಾನ್ಸ್ಪೋರ್ಟ್ದ ಆಡಳಿತ ನಿರ್ದೇಶಕರಾಯಿನ ಅರೆಗಳ ಮಾತೆರ ಬರೋ ಧನ್ಯವಾದ ಕೊರೊಂದು. ಅವೇ ರೀತಿ ದೇವಸ್ಥಾನದ ಆಡಳಿತ ಮುಕ್ತೇಸರಾದ ಇತ್ತಿನಂಚಿನ ಜಯಶೇಖರ ಅರೆಗಳ ಧನ್ಯವಾದ. ಅವೇ ರೀತಿ ವೇದಿಕೆಗಳು ಮಾತೆರೆಗಳ ಒಂದೇ ಪಾತ್ರ ಧನ್ಯವಾದ ಕೊರೊಂದು ಇನ್ನಿತ ಸಭಾ ಕಾರ್ಯಕ್ರಮ ಮುಕ್ತಾಯ ಮಲ್ಪ ದುಂಬಗಾದ ಸಾಂಸ್ಕೃತಿಕ ಕಾರ್ಯ ನಡಪರುಂಡು. ಪೊಂಡೊಪ್ಪನಾಗ ವಿಶೇಷವಾಯಿನಂಚಿನ ಬೆರಿತಾಂಗದ ಉಸಿರು ಕೊರೊಂದು ವೈದ್ಯನಂಚಿನ ಮೇರು ವ್ಯಕ್ತಿತ್ವ ಅಶಕ್ತರನ ಬಾಳ್ಗೆ ಒಂಜಿ ಹೊಸ ಬುಡ್ಬದ ದೀಟಿಕೆ ಆದ ಉಪ್ಪನಂಚಿನ ಪ್ರವೀಣ್ ಶೆಟ್ಟಿ ಪಿಲಾರು ಮೇಗಿನ ಮನೆ ಅರು ನಿತ್ಯ ನಿರಂತರವಾದ ನಮ್ಮ ಊರುಡು ಉವೆ ಒಂಜಿ ಕಾರ್ಯಕ್ರಮನಾಗ ವಿಶೇಷವಾಯಿನಂಚ ಸಹಯೋಗ ಸಹಕಾರ ಕೊರೊಂದು ವೈದ್ಯನಾರು ಅರ್ನ ಮಾತೃಶ್ರೀ ಇದನ್ನಂಡ ವೇದಿಕೆಗೆ ಬರೋಡು ಬಂದು ವಿನಯ ಮಾತೃಶ್ರೀ ಮೀನಾಕ್ಷಿ ಸೀತಾರಾಮ್ ವೇದಿಕೆಗೆ ಬರೋಡು ಬಂದಕ್ಕೇನಲ್ವ ಆಡಳಿತ ಮುಕ್ತೇಸರಾಯನ ಶೇಖರ್ ಅನ್ನ ಕರ ಕಮಲಡು
ಶಾಲು ಬುಕ್ಕ ನೆಂಪುದ ಕಾಣಿಕೆನ ಒಪ್ಪಿಯಾದ ಆರಿನ ಗೌರವ ಮಲ್ಪ ಹೊರ ಜೋರಾಯನ ತಾಟಿದ ಹೊರಟು ಅಭಿನಂದನೆ ಕುರ್ಕ ನಮ್ಮ ಊರದ ಪ್ರತಿ ಒಂಜಿ ಕಜ್ಜಗಳು ವಿಶೇಷವಾದ ಬೆರಿತಾಂಗದ ಉಸುರು ಕೊರೊಂದು ಬೈದ ನಕ್ಷತ್ರ ಪ್ರವೀಣ್ ಶೆಟ್ಟಿ ಪಿಲಾರ್ ಮೇಗಿನ ಮನೆ ಅರ್ನ ಮಾತೃಶ್ರೀ ಮೀನಾಕ್ಷಿ ಸೀತಾರಾಮ್ ಅರಿಗೆ